ನಮಸ್ತೆ. ಮಾತುಲುವೆರ್ನ ಈ ಸಿರಿ ಸಿಂಗಾರದ ಚಾವಡಿಡ್ ಇನಿ ನಮ್ಮ ಮಾತ ಒಟ್ಟಿಗೆ ಸೇರೋಣ. ನಿಕ್ಲೆನ್ ಮಾತರೆನ್ಲ ಇನಿ ನಡಪುನ ತುಳುನಾಡ ಐಸಿರ 2021 ಪನ್ಪಿನ ಈ ಪೊರ್ಲುದ ಲೇಸ್ಗ್ ಅರ್ತಿಡ್ ಪಿರ್ತಿಡ್ ಮೋಕೆ ಡೇಟ್ಕಂದುಲ್ಲ ಬಂದುಲೆ ಮೂಡಾಯ್ದ ಬರಿ ಉಂಟಿ ಗುಡ್ಡೆಡೆ ತರ ಪಡ್ಡಾಯ್ದ ಬರಿ ಕಡಲ ಬರ ಅವಿಟ್ ನಟ್ಟು ಮೊಲ್ಲ ಅಂತಾರ ಅವೇ ತನ್ನಾಡು ವಿಸ್ತಾರ ಮಲೆಕಲ್ಲ ನಟ್ಟು ಪರುಪುಂಡು ನೆನಪೇ ರಸುರಿ ನಿರಂತರ ಪೂ ಕಾಯ್ ಪಂಡ್ ಪಚ್ಚ ಪಚಿರ ಕಂಡ ಬಯಲ್ದೈಸಿರ ಏತು ಪೊರ್ಲು ತುಲಪ್ಪೆ ಸಿಂಗಾರ ಉಂಡು ಸಿರಿ ಸೀಮೆ ಪೊನ್ಮಾಲೆಡ ಪೊಂಬಾಲೆ ಬಾಲೆ ಕರಿ ಪೋಯಿನ பெரியரெಡ್ ನಮ್ ಕೋರಿಡು ಬೈದಿ ನಾಡು ನಮ್ಮ ತುಳುನಾಡು. ಇಂಚಿನ ತುಳುನಾಡು ಅವು ಏತೋ ತುಳಿಯರು ಜನ್ಮಭೂಮಿ ಬುಡ್ದು ಕರ್ಮಭೂಮಿ ಆಯಿನ ಒಮಾನುಗು ತನ್ನ ಇಲ್ಲದಕ್ಕುలను ಪೊರ್ಲು ತೂತು ಅಕುಲ ಬಂಜಿದ ಬಡವನು ಕಲಿಯೋಡು ಪಂದು ಬೈದೆರು. ಅಂಚ ಬೈದಿನ ತುಳುವೆರ್ ತುಳು ಅಪ್ಪೆ ಕಲ್ಪಾಯಿನ ಸಂಸ್ಕೃತಿ ಕಲೆ ಆಚಾರ ವಿಚಾರಲೆನ್ ತನ್ನೊಟ್ಟಿಗೆ ಕನತದ್ದು ಇನಿ ಈ ಒಮಾನ್ದ ಪುಣ್ಯ ಭೂಮಿಡ್ ಆ ಕಲಾ ಚಾತುರ್ಪನ ತೊಜಪಾವೊಂದುಲ್ಲೆರ್. ಇನಿ ಕೊರೋನಾ ಪನ್ಪಿನ ಮಹಾಮಾರಿ ರೋಗ ಲೋಕೊಡುಪ್ಪುನ ಮಾತೆರೆನ ಜೀವನನು ಕಷ್ಟೊಡ್ ಪಾಡಂಡು. ಕಲೆನೆ ನಂಬುದು ಬದುಕುನ ಕಲಾವಿದೆರ್ ಬಾರಿ ಬಂಗೋಡ್ ಬೂರಿಯೆರ್. ಅಂಚಿನ ಕಲಾವಿದೆರೆನ್ ಕಿಂಚಿತ್ ಸಹಾಯ ಮಲ್ಪರೆ ಮಲ್ದಿನ ಈ ಲೇಸ್ಗ್ ಬೈದಿನ ಒಮಾನದ ಬೊಕ್ಕ ಪರ ಊರುದ ಮಾತ ತುಳು ಅಪ್ಪೆ ಜೋಕ್ಲೆನ್ ಬಿನ್ನೆರೆನ್ ಅಂಚಿನೆ ಮಾತ ಕಲಾ ಪೋಷಕರಿನ್ ಈ ಕೂಟೊಗು ಎದುಕೊನೊಡು ಪಂದ್ ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ್ ತುಳುವೆರ್ ತುಳು ಯಜ್ಞದ ಗುರ್ಕಾರೆರಾಯಿನ ಶ್ರೀಯುತ ರಮಾನಂದ ಶೆಟ್ಟಿಡ ಬಿನ್ನಾಪು ಮಲ್ತೊಂದು ಈ ಚಾವಡಿನ ಯಾನ್ ಅನ್ವಿತ ರಮಾನಂದ ಶೆಟ್ಟಿ, ಯಾನ್ ಮೃಕಾ ಸುಧೀರ್ ಶೆಟ್ಟಿ, ಯಾನ್ ಅನ್ವಿ ಅರುಣ್ ಪೂಜಾರಿ ಅರೆಗ್ ಬುಡ್ದು ಕೊರೊಂದುಲ್ಲ. ಜೈ ತುಲಪ್ಪೆ, ಜೈ ತುಳುನಾಡು. ಸೊಲ್ಮೆಲು ಸೊಲ್ಮೆಲು ಸೊಲ್ಮೆಲು. ಸುರುಕಾದೆ ಈ ತುಳುನಾಡದ ಈ ತುಳು ಅಪ್ಪೆ ಜೋಕ್ಲೆಗ್ ಮಾಮಲ್ಲ ಸೊಲ್ಮೆಲು ಕೊರಡು. ಒಂದಲೇ ನಿಕುಲು ಈ ಜೋಕ್ಲೇನ ವಿನಾಪ ಮಲ್ತದೆ ಈನೆ ಈ ಮಿತ್ತ ಚಾವಡಿಗೆ ಲೆತ್ತೇರು ಮಿತ್ತ ಚಾವಡಿಗೆ ಬರಡಾನೆ ದಾಯಗ ಪಂಡ ಲೇಸಿನ ದುಂಬುಕೊನಡು ಜಬದಾರಿಗದ ಕೆಲಸನು ದುಂಬುಕೊನಡು ಪನ್ಪಿನಂಜಿ ಚಿತ್ತೊರದಿ ಒಂದು ಲೇಸಿನ ದುಂಬುಕೊನದಲ್ಲೇ ಸುರುಕಾದೆ ಈ ಮೂಜಿ ಜೋಕ್ಲೆಗಿಲ್ಲ ಅಕ್ಲ ಬಾಯ್ಡೆ ಪತ್ತಿನಂಚಿನ ಆ ತುಳು ಅಪ್ಪನ ಪೊರ್ಲುದ ಪಾತೆರದಕು ಸುರುಕಾದ ಅಕ್ಲೆಗ್ ಸೊಲ್ಮೇಲು ಸಂದ ಒಂದು ಲೇಸಿನ ದುಂಬುಕೊನದ ಮಿತ್ತ ಚಾವಡಿಗೆ ಬರೋದಲ್ಲೇ ಜೋಕುಲು ದಯ ಮಲ್ತದೆ ನಿಕಲ ಚೀಟಿಡು ಕುಲೊಂದು ನನ್ನ ದುಂಬುಕು ಬರ್ಪಿನ ಪೊರ್ಲುನ ಲೇಸಿನ ತೂವೋಡು ಪಂಡದ ಮನವರಿಕೆ ಮಲ್ತೊಂದು ಮಿತ್ತ ಚಾವಡಿಗೆ ಪಜ್ಜದೀದು ಲೇಸಿನ ದುಂಬುಕೊನರೆ ಕೂಡ್ದಿತ್ತಿನ ಪೂರ ಮಾತಾ ಬಿನ್ನೆರಡ ಹಿರಿಯರಡ ಕಿರಿಯರಡ ಸರ್ವೆರಡಲ ಯಾನೆ ಕೇನೊಂದು ಲೇಸಿನ ಶುರು ಮಲ್ತೊಂದುಲ್ಲೆ. ಒಂದುಲೆ ಬಡಕಾಯಿ ಬಾರ್ಕೂರುಡು ಬಡಕಾಯಿ ಬಾರ್ಕೂರುಡ್ದು ತೆಂಕಾಯಿ ಚಂದ್ರಗಿರಿ ಮುಟ್ಟ ಗೂಡಾಯಿಡು ತುಂಡ ಪೂರ ಘಟ್ಟದ ಸಾಲೆ ಪಟಾಯಿಗೆ ತುಂಡ ಕಣ್ಣಿಗೆ ಎತ್ತಂತಿನಚ್ಚಿನ ಗಡಿಕೊರ್ಪಿ ಕಡಲೆ ಬಲಿ ಚಕ್ರವರ್ತಿ ಆಳ್ವಿಕೆ ಮಲ್ತಿನ ನಾಡಿಗೆ ನಮ್ಮ ಪರಶುರಾಮರ್ನ ಕುಡಲಿದ ಪೆಟ್ಟಿದ ಶಕ್ತಿದ ಮನ್ನದ ನಾಡಿಗೆ ಅವು ನಮ್ಮ ತುಳುವ ತುಳುವ ನಾಡೆ. ಪಚ್ಚೆ ತುತ್ತೈತದ ಸಿರಿ ಸಿಂಗಾರಡು ಮೆನ್ಕೊಂದು ಉಪ್ಪನ ನಾಡು ಬಂದು ಕೇಂದ್ರಡ ಐಕೆ ಪತ್ತಪ್ಪೆ ತುಳುವೆರ ಜೋಕ್ಲೇನೆ ಜಾತಿ ಮತ ಭೇದ ಪನ್ಪಿನೇನು ಬುಡ್ದು ಒಂಜಪ್ಪೆ ಬಾಲೆಲೆಕ್ಕ ತನ್ನ ಮೋಕ್ಷದ ಬಿತ್ತೊಳ್ಳು ಕಾತೊಂದು ಬೈದಿನ ತುಳುವಪ್ಪೆನ ನಾಡೆ ಅವು ನಮ್ಮ ತುಳುನಾಡೆ. ನಾಗ ನಡೆತ ಸರ್ಪ ಜಡತ ಪಂಚಮನ್ನದ ಪಂಚೋಡಿ ಮನ್ನಡೆ ಕಮ್ಮೆನದ ನಾಡಿಗೆ ನಮ್ಮ ಈ ತುಳುನಾಡೆ. ಮುಂಡ ಉರಿತದ ಗಂಧ ಪಾರಾದೆ ಪೇರ ನೀರ್ದ ಲೆಕ್ಕ ಬೆರಪಾದ ಬೊಯ್ಯದ ಉದೇನು ಮಾಯೋಡು ತುಂಬೊಂದು ಪುತ್ತ ಬುದೇನು ಸಂಸಾರ ಕೊರಂದು ನಮ್ಮ ನಕ್ಲಿಗೆ ಇಮ್ಮನ್ ಕೊರಂದು ರಾಣಿ ಕಾಲೋಡು ತನ್ನ ಉಂಗುಷ್ಟ ಊರುದು ನಂಬಿ ಬಕ್ಕರೇನು ನಂದನ ಬಿತ್ತದ ಲೆಕ್ಕ ಕಾಪುದೇದು ಕಾಪ್ತೊಂದು ವೈದಿನ ಮಾತಾ ಸತ್ಯಲೇನೆ ಈ ಪೊರ್ತಗು ನೆನವರಿಕೆ ಮಲ್ತೊಂದು ಮೂಡಾಯಿಡು ಪಡ್ಡಾಯಿಡು ತೆನ್ಕಾಯಾಡು ಬಡಕಾಯಾಡು ನಾಲು ದಿಕ್ಕಲ್ಡ ನೆಲೆ ಆಯಿಂಚಿನ ಮಾತಾ ಧರ್ಮ ದೇವರೇನೆ ಇಷ್ಟಾರ್ಥ ದೇವರೇನೆ ಮನವರಿಕೆ ಮಲ್ತೊಂದು ಸಂಪಿಗೆದಾತು ಪೊರ್ಲು ಅರಿವಿನ ದಾತಿ ಊರುಂಟು ಪಿಂಗಾರಡು ಸಿರಿ ಸಿಂಗಾರ ಆಯಿನಂಚಿನ ಶ್ರೀಗಂಧದ ಕಮ್ಮೆನ ಕೊರ್ಪಿನ ನಮ್ಮ ತುಳು ಅಪ್ಪೆ ಜೋಕ್ಲಿಗೆ ಎನ್ನ ಒಡಲದಿಂಜಿನ ಸೊಲ್ಮೆಲು. ಒಂದ್ರೆ ಪಂಜದ ಬಡವು ಮಾನವನೇ ಲೋಕಗ್ ಒಡೆಗಾಂಡಲ ಕೊನದು ಬೆನ್ಪಾವನು ಅಂಚಿನ ಪಂಜದ ಬಡವನು ದಿಂಜಾರ ಬೋಡಾದಿ ಜನ್ಮಭೂಮಿನ ಬಿಡುದು ಈ ಓಮಾಂದ ಪುಣ್ಯ ಭೂಮಿಗೆ ವೈದಿನ ಮಾತಾ ತುಳುವಪ್ಪೆ ಜೋಗ್ಲಿಗೆ ಸುರುಕಾದೆ ಸೋಲೈತ್ರಿ ಒಂಜಿ ಸೊಲ್ಮೇಲೆ ಸಂದಾವೊಂದು ಇನಿತ ಈ ತುಳು ಭಾಷೆನ ಒರಿಪಾಡು, ತುಳು ಸಂಸ್ಕೃತಿನ ಒರಿಪಾಡು, ಆತೇತೆ ತುಳು ಭಾಷೆನೆ ಲೋಕರ್ಮ ಪಸೆರೋಡು ಪನ್ಪಿನ ಒಂಜಿ ಒಂಜಿ ಚಿತ್ತೋಡು ಮಲ್ಪುನಂಚಿನ ಈ ಪೊರ್ಲಕಂಡದ ಲೇಸಿ ತುಳುನಾಡ ಐಸಿರ 2021 ಬಂದೆ ಬಂದಲೇ ಕಲಾವಿದರನ ಬೆರಿಬೊಟ್ಟುದು ಆಶೀರ್ವಾದ ಮಲ್ಪರೆ ಬೈದಿನ ಮಾತಾ ತುಳುವಪ್ಪೆ ಜೋಗ್ಲೇನು ಈ ಸಿರಿಸಿಂಗಾರದ ಚಾವಡಿಡೆ ಆರ್ತಿಡೆ ಪಿರ್ತಿದೆ ಪಾಮೈತದೆ ಪತ್ತು ವಿರಲೆ ನಿಕ್ಲೆಗೆ ಒಂಜಿ ಮಲ್ತೆ ನಿಕ್ಲೆಗೆ ಕೈ ಮುಗಿಯಂದು ಈ ಲೇಸಿಗೆ ಭಾರತೀಯ ಸಾಮಾಜಿಕ ವೇದಿಕೆ ಓಮಾನ್ ತುಳುವೆರೆ ತುಳು ಎಗ್ಗೆದ ಮಾತಾ ಕಾರ್ಯಕಾರಿ ಸಮಿತಿಯನ್ನ ಸಮಿತಿದ ಪದುಕೆರೆನ ಪರವಾದೆ ಯಾನೆ ನಿಗ್ಲಿನ ಮಾತೆರನ್ನ ಮೋಕೆಡೆ ಈ ಪೊರ್ಲಗದ ಲೇಸಿಗೆ ಎತ್ಕೊಂಡೊಂದಿಲ್ಲ ಬಂದಲೆ ಬಂದ್ರೆ ಲೇಸನೆ ಸುರುಮಲ್ಪರೆ ಪೋಂದುಲ್ಲೆ. ಇನಿ ಭಾರತೀಯ ಸಾಮಾಜಿಕ ವೇದಿಕೆ ಓಮಾನ್ ತುಳುವೇರೆ ತುಳು ಎಗ್ಗೆ ಮಲ್ಪುನಂಚಿನ ತುಳುನಾಡ ಐಸಿರ 2021 ಪನ್ಪಿನ ಈ ಪುಗಾರ್ತದ ಲೇಸು. ಈ ಲೇಸು ನಮ್ಮ ಭಾರತೀಯ ಸ್ವಾತಂತ್ರ್ಯ ದಿನದ ಪರವಾದೆ ಮಲ್ಪುನಂಚಿನ ಒಂಜಿ ಪೊರ್ಲುದ ಲೇಸೆ 75 ವರ್ಷದ ಸಂದನಂಚಿನ ಈ ಪೊರ್ಲುಡು ನಮ್ಮ ಭಾರತ ಮಾತಿನ ಒಟ್ಟುಗು ತುಳು ಅಪ್ಪನ ಸೇವೆ ಮಲ್ಪಡು ಐತ ಪರವಾದ ಒಂಜಿ ಪೊರ್ಲುದ ಲೇಸಿನ ಮಲ್ಪಡು ಪನ್ಪಿನ ಮನವರಿಕೆ ಮಲ್ತೊಂದು ಜೈದಿನ ಈ ಪೊರ್ಲುದ ಲೇಸೆ ಇನಿ ನಿಕ್ಲ ಎದುರು ಬರ್ಪಿನಂಚಿನ ತುಳುನಾಡ ಐಸಿರ 2021 ಮರಣಿ ನಿಕ್ಲೆಗೆ ಎಂಗುಲು ಈತ್ ಪೂರ ಲೆಪ್ಪು ಕೊರ್ರಾಗ ಐಟೆ ಯಾನ್ ಪಂದಿತ್ತೆ ದಾದ ಪಂಡ ಈ ಲೇಸು ಐಸಿರದ ಪಾಪನ ಒಂದೇನೆ ಎಲ್ಲಂಜಿ ತುಯ್ಯಾಡ ನಿಕ್ಲೆಗೆ ಐತ ವಿಷಯ ಗೊತ್ತಾವು. ಪಾಪನ ಪಂಡ ಜೋಕುಲೆನ ಬಾಯ್ದ ಬರ್ಪಿನಂಚಿನ ಪೊರ್ಲ ಕಂಠದ ತುಲತ ತುಳು ಪಾತೆರನೆ ಪಾಪನದ ಒಂಜಿ ಪಾಂಡ ಅವೇ ಬಜ್ಜಿದ ಬಡವಗು ಓಮಂದು ಊರುಗು ಬರ್ತದೆ. ಇನಿ ತುಳು ಯಜ್ಞದ ಸದಸ್ಯರಾದಿ ಪೊರ್ಲ ಕಂಠದ ಭಾರತ ಮಾತೆಗೆ ಸಂದವನಂಚಿನ ಒಂಜಿ ಪೊರ್ಲುದ ಗೀತೆನೆ ಪಾನಾರ ವೈದ್ಯರೇ ಪದ ಅವು ನಮ್ಮ ತುಳುವಪ್ಪೆ ಜೋಕುಲು ಐದು ಬೊಕ್ಕ ಡ್ಯಾಸಲ್ ಸ್ಟುಡಿಯೋ ಮುಲ್ಕಿ ರಜತ್ ಮೇರ್ನ ಸಂಪೂರ್ಣ ನಿರ್ದೇಶನಡು ಭಾರಿ ಒಂಜಿ ಪೊರ್ಲುದ ನೃತ್ಯನು ಎಂಗುಲು ತಯಾರು ಮಲ್ದ. ಇನಿ ಆ ನೃತ್ಯ ನಿಖಲ ಎದುರು ಬರ್ರಂಡು ನಮ್ಮ ತುಳುನಾಡ ಸಂಸ್ಕೃತಿನೇ ಭಿನ್ನವ ನಿಖಲ ಎದುರು ಕಾಣಾರಲ್ಲ ಅವೇನೆ ನಿಖಲ ಎದುರು ವರ್ಣನೆ ಮಾಡ್ತಾರೆ ಇತ್ತೆ ನಿಖಲ ಮಾತ್ರ ಅನುವಾದಿಕೆ ಅನ್ನೋದು ಸುರುಕಾದೆ ಇನಿತ ಅತಿಥಿಲೇನೆ ಚಾವಡಿಗೆ ಇಪ್ಪುನಂಚಿನ ಸಂದರ್ಭ ಅಂದ್ರೆ ಇನಿ ಈ ಪೊರ್ಲುದ ಲೇಸಿಗೆ ನಮಕ್ ಮಾಮಲ್ಲ ಭಿನ್ನರಾದೆ ಅಂಚನೆ ಇನಿತ ಈ ಉದಿಪನೆಗೆ ಬೈದಿನಾರೆ ಬೈದಿನ ಮೇರೆ ಶ್ರೀ ಕರ್ನಲ್ ಅಗರಿ ಜಗಜೀವನ ಭಂಡಾರಿ ಮೇರನೆ ನಿಖಲ ಮಾತಿನ ಪರವಾದೆ ವೇದಿಕೆಗೆ ಲೆಪ್ಪೋಡು ಪಂಡದೆ ಏನೊಂದು ಆರ್ನ ಒಂಜಿ ಪರಿಚಯ ನಿಕ್ಲಿಗೆ ಮಲ್ತುಕೊರೊಂದುಲ್ಲೆ. ಕರ್ನಲ್ ಅಗರಿ ಜಗಜೀವನ ಭಂಡಾರಿ ಇವರು ಕರ್ನಾಟಕದ ಕರಾವಳಿಯ ಪುತ್ತೂರಿನಲ್ಲಿ ನವೆಂಬರ್ 15, 1947ರಂದು ಮಣ್ಣಿನ ಮಗನಾಗಿ ಹುಟ್ಟಿದರು. ಇವರ ತಂದೆ ದಿವಂಗತ ಅಗರಿ ಲಕ್ಕಪ್ಪ ಭಂಡಾರಿ ಮತ್ತು ತಾಯಿ ದಿವಂಗತ ಬೆಳ್ಳಿಪಾಡಿ ಲೀಲಾವತಿ ಎಲ್ ಭಂಡಾರಿ. ಪುತ್ತೂರು ಕ್ಷೇತ್ರದ ಪ್ರತಿಷ್ಠಿತ ಕಾಲೇಜು ವಿವೇಕಾನಂದ ಕಾಲೇಜಿನಲ್ಲಿ ಡಿಗ್ರಿ ಪದವಿಯನ್ನು ಪಡೆದರು. ಮುಂದಿನ ಉಚ್ಚ ಶಿಕ್ಷಣವನ್ನು ಕಮ್ಯುನಿಕೇಶನ್ ಇಂಜಿನಿಯರಿಂಗ್ ಇದನ್ನು college of military engineering Poona ಮತ್ತು military college of communication engineering MCTE Madhya Pradesh ಇದರಿಂದ ಪಡೆದರು. 1.5 ವರ್ಷಗಳ ಅವಿರತ ಅಭ್ಯಾಸವನ್ನು ಇಂಡಿಯನ್ ಮಿಲಿಟರಿ ಅಕಾಡೆಮಿ ದೆಹರಾದೂನ್ ಇದರಲ್ಲಿ ಮುಗಿಸಿ ಮುಂದೆ ದಿನಾಂಕ 20-12-1970ರಂದು ಭಾರತೀಯ ಸೇನೆಯಲ್ಲಿ ಉಚ್ಚ ಶ್ರೇಣಿಯಲ್ಲಿ ಭಾರತ ಎಂಬ ರಕ್ಷೆಯ ಪವಿತ್ರ ಪರಾಕ್ರಮದ ದಾರಿಯಲ್ಲಿ ಧುಮುಕಿದರು. ದೇಶ ಸೇವೆಯ ಚುಕ್ಕಾಣಿಯನ್ನು ಹಿಡಿಯುವ ಆತುರದಿಲ್ಲ ಭಂಡಾರಿಯವರು 1971ರ ಇಂಡಿಯಾ ಪಾಕಿಸ್ತಾನ ಯುದ್ಧದಲ್ಲಿ ಮಹತ್ತರ ಪಾತ್ರ ವಹಿಸಿದರು. ಜಾಗತಿಕ ಭೂಪಟದಲ್ಲಿ ಬಾಂಗ್ಲಾದೇಶವನ್ನು ಹುಟ್ಟುಹಾಕಿದ ಭಾರತ ಸರ್ಕಾರದ ಕ್ರಾಂತಿಕಾರ ನಿರ್ಧಾರಕ್ಕೆ ಅಂದಿನ ಭಾರತೀಯ ಸೈನ್ಯ ಮಾಡಿದ ಯುದ್ಧ, ಶ್ರಮ ಹಾಗೂ ತ್ಯಾಗಗಳು ಅವಿಸ್ಮರಣೀಯ. ಕರ್ನಲ್ ಭಂಡಾರಿಯವರು ಮುಂದೆ ಮೊತ್ತ ಮೊದಲ ಬ್ಲ್ಯಾಕ್ ಕ್ಯಾಟ್ ಕಮಾಂಡೋಸ್ ನಲ್ಲಿ ತಮ್ಮ ಸೇವೆಯನ್ನು ಅರ್ಪಿಸಿದರು. ಅದೇ ಕ್ಷೇತ್ರದಲ್ಲಿ ಪರಿಣತಿಯನ್ನು ಪಡೆದು ಮುಂದಕ್ಕೆ ಈ ನ್ಯಾಷನಲ್ ಸೆಕ್ಯೂರಿಟಿ ಗಾರ್ಡ್ NSG ಇದರ ಇನ್ಸ್ಟ್ರಕ್ಟರ್ ಆಗಿ ನೇಮಕರಾದರು. ಅವರ ಕಾರ್ಯ ಚತುರತೆಯ ಶೈಲಿಯನ್ನು ಗುರುತಿಸಿದ ಮೇಲಾಧಿಕಾರಿಗಳು ಅವರನ್ನು IPS officers, services officers ಹಾಗೂ ಇತರ ಉಚ್ಚ ಶ್ರೇಣಿಯ ಅಧಿಕಾರಿಗಳಿಗೆ ಉಪನ್ಯಾಸಕರಾಗಿ ಕಾರ್ಯವನ್ನು ನಿರ್ವಹಿಸಲು ನೇಮಿಸಿದರು. ಅದೇ ರೀತಿ ಕೆಲವು ವರ್ಷ ಸಂಪೂರ್ಣ ಗುಜರಾತ್ ಮತ್ತು ರಾಜಸ್ಥಾನದ ಮಿಲಿಟರಿಯ ಕಮ್ಯುನಿಕೇಶನ್ ವಿಭಾಗದ ಸಂಪೂರ್ಣ ಮೇಲುಸ್ತುವಾರಿಯಾಗಿದ್ದರು. ಈ ಮೇಲಿನ ಅವಧಿಯಲ್ಲಿ ಕರ್ನಲ್ ಎಜೆ ಭಂಡಾರಿಯವರು ತಮ್ಮ ಕಾರ್ಯಕ್ಷಮತೆಯ ಫಲವಾಗಿ ಅವರ ಮೇಲ್ವಿಚಾರಣೆಯಲ್ಲಿದ್ದ ಕಮ್ಯುನಿಕೇಶನ್ ವಿಭಾಗವು ಇಡೀ ದೇಶವ್ಯಾಪಿ ಭಾರತೀಯ ಭೂಸೇನೆ ಕ್ಷೇತ್ರದಲ್ಲಿರುವ ಎಲ್ಲಕ್ಕಿಂತಲೂ ಅತ್ಯಂತ ಉತ್ತಮ ಕಾರ್ಯಶೈಲಿಯ ವಿಭಾಗವೆಂಬುದಾಗಿ ಪರಿಗಣಿಸಲ್ಪಟ್ಟಿರುವುದು ಅವರ ಮಿಲಿಟರಿ ಜೀವನದ ಉತ್ತುಂಗ ಶಿಖರದ ಖ್ಯಾತಿಗೆ ದೊರೆತ ಜಯ. ಕರ್ನಲ್ ಭಂಡಾರಿಯವರು ರಾಜಸ್ಥಾನ, ಗುಜರಾತ್, ಪಂಜಾಬ್, ಜಮ್ಮು ಕಾಶ್ಮೀರ್, ಮಧ್ಯಪ್ರದೇಶ್, ವೆಸ್ಟ್ ಬಂಗಾಲ್, ಉತ್ತರ ಪ್ರದೇಶ್ ಹಾಗೂ ಗೋವಾದಲ್ಲಿ ಸೇವೆ ಮಾಡುವ ಅವಕಾಶ ಪಡೆದಿದ್ದರು. ಇದೇ ದಕ್ಷತೆಯ ಭಂಡಾರಿಯವರು ಮುಂದೆ ನಿರ್ವಹಿಸಿದ ಮಹತ್ತರ ಹುದ್ದೆ ಡೈರೆಕ್ಟರ್ ಆಫ್ ಉತ್ತರ ಪ್ರದೇಶದ ರಾಜ್ಯದ ಸೇನಾ ಸೇವೆಗಳ ಆಯ್ಕೆಯ ವಿಭಾಗ. ಈ ಜವಾಬ್ದಾರಿತ ಹುದ್ದೆಯನ್ನು ನಿರ್ವಹಿಸುವಾಗ ಅವರೊಂದು ಕ್ರಾಂತಿಕಾರಕ ಹಾಗೂ ದಿಟ್ಟ ಹೆಜ್ಜೆಯನ್ನು ನಿರ್ದಾಕ್ಷಿಣ್ಯವಾಗಿ ಪ್ರಯೋಗಿಸಿ ಆ ಭೂಸೇನೆಯ ಆಯ್ಕೆ ವಿಭಾಗಕ್ಕೆ ಅಂಟಿಕೊಂಡಿದ್ದ ಸ್ವಾರ್ಥ ಹಾಗೂ ಪಟ್ಟಭದ್ರ ಹಿತಾಸಕ್ತಿಗಳ ಅಗೋಚರ ಕಮಂಡು ಭಾವಗಳ ತೆಕ್ಕೆಯಿಂದ ವಿಮುಕ್ತಿಗೊಳಿಸಿ ದೇಶವೇ ಕೊಂಡಾಡುವ ದಕ್ಷತೆ ಹಾಗೂ ಪ್ರಾಮಾಣಿಕತೆಗೆ ಸಾಕ್ಷಿಯಾದರು. ಆದರೆ ಆ ಅವಧಿಯಲ್ಲಿ ಅವರು ಅತ್ಯಂತ ಭಯಾನಕ ರೀತಿಯಲ್ಲಿ ಅವರ ವೈಯಕ್ತಿಕವಾಗಿ ಅಲ್ಲದೆ ಕುಟುಂಬಕ್ಕೆ ಕೂಡ ಒತ್ತಡ ಹಾಗೂ ಭಯದ ಕಿರುಕುಳ ಅನುಭವಿಸಬೇಕಾಯಿತು. ಇದು ಕೂಡ ಮಿಲಿಟರಿ ಜೀವನದ ಕಷ್ಟಕ್ಕೆ ಒಂದು ಸಾಕ್ಷಿಯಾಯಿತು. ಇಂತಹ ಯಾವುದೇ ಒತ್ತಡಗಳಿಗೆ ಮಣಿಯದೆ ಭಂಡಾರಿಯವರು ಮುಂದೆ ಪಶ್ಚಿಮ ಬಂಗಾಳದಲ್ಲಿ ಮಿಲಿಟರಿ ಪೊಲೀಸ್ ವಿಭಾಗದ ಕಮಾಂಡರ್ ಮಾಡಿದರು. ಈ ಸಂದರ್ಭದಲ್ಲಿ ಅವರು ಭಾರತ ಚೈನಾ ಗಡಿಭಾಗದ ಸೂಕ್ಷ್ಮ ಪ್ರದೇಶವಾದ ಮಂಜಿನ ಗಡ್ಡೆಗಳ ಅಗರ ಹಿಂದೆ ಬಂಧಿತವಾದ ಬಹು ಎತ್ತರದ ನಾಥುಲಾ ಪಾಸ್ ಎಂಬ ಶಿಖರದಲ್ಲಿ ತಮ್ಮ ಸೇವೆಯನ್ನು ಮಾಡಿದರು. ಭೂಸೇನೆಯ ನಿರಂತರ ಸೇವೆಯನ್ನು ಅವಿರತವಾಗಿ ಮುಂದುವರಿಸಿದ ಕರ್ನಲ್ ಭಂಡಾರಿಯವರು ತಮ್ಮ ಸೇವೆಯ ಕೊನೆಯ ಅವಧಿಯಲ್ಲಿ ಡೆಪ್ಯೂಟಿ ಕಮಾಂಡೆಂಟ್ ತಮ್ಮ ಕಮಾಂಡೆಂಟ್ ಆಫ್ ಟ್ರೈನಿಂಗ್ ಕೇಂದ್ರದ ಗೋವಾ ಈ ಕ್ಷೇತ್ರದಲ್ಲಿ ಉತ್ತಮ ಸೇವೆಯನ್ನು ಸಲ್ಲಿಸಿದರು. 31 ವರ್ಷಗಳ ಸುದೀರ್ಘ ಸೇವೆಯನ್ನು ದೇಶಕ್ಕಾಗಿ ಅರ್ಪಿಸಿದ ವೀರಯೋಧ ಶ್ರೀ ಕರ್ನಲ್ ಭಂಡಾರಿಯವರು ಸೇನಾ ಸೇವೆಯ ನಂತರ ಅಂತರಾಳದ ರಾಷ್ಟ್ರ ಪ್ರೇಮದ ಜೊತೆ ಜ್ಯೋತಿಯ ಬೆಳಕನ್ನು ಸಾಮಾಜಿಕ ಕ್ಷೇತ್ರಗಳಿಗೆ ಪಸರಿಸಿ ವಿವಿಧ ಸಂಘ ಸಂಸ್ಥೆಗಳಲ್ಲಿ ಜವಾಬ್ದಾರಿಯುತ ಸ್ಥಾನಗಳನ್ನು ಅಲಂಕರಿಸಿ ತಮ್ಮನ್ನು ಸಮಾಜಮುಖಿ ಸೇವೆಯಲ್ಲಿ ವಿಶೇಷವಾಗಿ ತೊಡಗಿಸಿಕೊಂಡಿದ್ದಾರೆ. ಅವರ ಇತ್ತೀಚಿನ ಕಾರ್ಯಕ್ಷೇತ್ರಗಳು president of MSRS Nagar welfare association Bangalore, director of MSRS credit Sauhardha Sahakari limited, general secretary of FINS ದೇಶ ಮತ್ತು ಆಂತರಿಕ ಭದ್ರತಾ ವೇದಿಕೆ, ನಿವೃತ್ತಿ ಸೈನಿಕರ ಕಾರ್ಯಕಾರಿ ವೇದಿಕೆ. ಸನ್ಮಾನ್ಯ ಕರ್ನಲ್ ಭಂಡಾರಿ ಅವರು ಧೈರ್ಯದ, ಸಾಹಸದ, ಕೆಚ್ಚಿನ ಶೌರ್ಯದ ಕಥೆಗಳು ಒಂದೆಡೆಯಾದರೆ ಅವರ ನಿರಂತರ ಅವ್ಯಾಹತ ಸಮಾಜಮುಖಿ ಕಾರ್ಯಗಳಿಂದ ಟಿವಿ ಮಾಧ್ಯಮಗಳ ನಿಕಟ ಸಂಪರ್ಕದಿಂದ ತಮ್ಮ ರಾಷ್ಟ್ರೀಯತೆ ಭಾವನೆಗಳು ಜನಗಳಿಗೆ ವಿಸ್ತರಿಸಿ ಸಮಸ್ತ ಜನಹಾಮುಗಳಲ್ಲಿ ಭೇದ ಭಾವವಿಲ್ಲದೆ ತಾವು ತಮ್ಮ ದೇಶದ ಎಂಬ ಅವರ ಕಾರ್ಯ ನಮ್ಮ ದೇಶ ಎಂಬ ಅವರ ಕಾರ್ಯಕಲ್ಪಕ್ಕೆ ಸ್ಪಂದಿಸಿದ national press council of India ಇವರು ಇತ್ತೀಚೆಗೆ ಅಂದರೆ 2018ರಲ್ಲಿ ಮದರ್ ತೆರೆಸಾ ನ್ಯಾಷನಲ್ ಅವಾರ್ಡ್ ಅನ್ನು ತಮ್ಮೆಲ್ಲರೂ ಈ ವೀರ ಯೋಧರಿಗೆ ಕೊಟ್ಟು ಗೌರವಿಸಿದರು. ಇಂತಹ ಒಂದು ಮಹಾನ್ ಕರ್ನಲ್ ಎ ಜೆ ಭಂಡಾರಿಯವರು ಇವತ್ತು ನಮ್ಮ ಜೊತೆಗಿದ್ದಾರೆ. ಅರೇನೆ ನಿಗ್ಲಿನ ಮಾತಿನ ಪರವಾದೆ ಭಾರತೀಯ ಸಾಮಾಜಿಕ ವೇದಿಕೆ ಓಮಾನ್ ತುಳುವೇರ್ ತುಳುವೆಕ್ಕಿದ ಪರೆಯಾದೆ ಓಮಾಂಡುಪ್ಪನ ಸಮಸ್ತ ತುಳುವಪ್ಪೆ ಜೋಕುಲ ಪರವಾದೆ ಲೋಕಡುಪ್ಪನ ಮಾತಾ ತುಳುವಪ್ಪೆ ಜೋಕುಲ ಪರವಾದೆ ಅರೆಣ್ಣೆ ಈ ಪೊರ್ಲುದ ವೇದಿಕೆಗೆ ಸ್ವಾಗತ ಮಾಡ್ತಂದಿಲ್ಲ. ಅಂದ್ರೆ ನಮ್ಮೊಟ್ಟಿಗೂ ನಾನೋರಿ ಬಿಂಡೇರುಳ್ಳೇರೆ ಶ್ರೀಯುತ ಉಮೇಶ್ ಸಾಲ್ಯಾನ್. ಉಮೇಶ್ ಸಾಲ್ಯಾನ್ರೆ ಒಂಜಿ ಬಾರಿ ಮಲ್ಲ ರಂಗ ಕಲಾವಿದರೆ, ನಾಟಕ ನಿರ್ದೇಶಕರೇ, ಅದೇ ಕೇರಳ ತುಳು ಅಕಾಡೆಮಿದ ಗುರುಕಾರ್ಯರಾದ ಕಲಾವಿದನ ಉನ್ನತಿಗೆ ಬೋಡಾದ ಸದಾ ಕಾಲ ಬೆನ್ಪುನಾರು. ಕಾಸರಗೋಡು ಸುಮಾರು 35 ವರ್ಷದಿಂಚು ಉಲ್ಲೇರು. ಆತೇತೆ ತುಳು ನಾಟಕ, ಕನ್ನಡ ನಾಟಕ, ಸಿನಿಮಾ ಸೀರಿಯಲ್ ನಟೆರ್ಲ ಆತ ಮೇರೆ ಬೇಲೆ ಮಲ್ದೇರು. 3 ವರ್ಷ ಕರ್ನಾಟಕ ನಾಟಕ ಅಕಾಡೆಮಿದ ಸದಸ್ಯರಾದ, 5 ವರ್ಷ ಕೇರಳ ತುಳು ಅಕಾಡೆಮಿದ ಸದಸ್ಯರಾದ, 3 ವರ್ಷ ಕೇರಳ ತುಳು ಅಕಾಡೆಮಿದ ಗುರ್ಕರಾದ ಇತ್ತೆ ಬೇರೆ ಮಲ್ತೊಂದುಲ್ಲೇರು. ಮೇರೆ ಸವಾಕ್ ಪಂಡ ಸ್ಟೇಜ್ ಆರ್ಟಿಸ್ಟ್ ವರ್ಕರ್ಸ್ ಅಸೋಸಿಯೇಷನ್ ಪನ್ಪಿನ ಒಂಜಿ ನಿಗಮದ ಗುರುಕಾರ್ಯರಾದ ಬೇಲೆ ಮಲ್ತೊಂದುಲ್ಲೇರು. ಮೇರೇನೆ ಇನಿ ನಿಖಲ ಮಾತೆರ್ನ ಪರವಾದೆ ಭಾರತೀಯ ಸಾಮಾಜಿಕ ವೇದಿಕೆ ಉಮಾನ್ ತುಳುವೇರು ತುಳು ಎಕ್ಕಿದ ಪರವಾದೆ ಆತೇತೆ ಮಾತಾ ತುಳುವಪ್ಪೆನ ಜೋಕುಲವಾದೆ ಅರೆನೆ ಮೋಕೆಡೆ ಈ ವೇದಿಕೆಗೆ ಲೆತ್ತೊಂದುಲ್ಲೆ. ಉಮೇಶ್ ಸಾಲ್ಯಾಂದ್ರಿಗೆ ಕೈ ಮುಗಿದು ಚಾವಡಿಗೆ ಪ್ರೀತಿಡೆ ಎತ್ಕೊಳ್ಳೋದಿಲ್ಲ. ನಮಸ್ತೆ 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 ಭೂಷಣ್ಣ. ನಮಸ್ತೆ ನಮಸ್ತೆ ಭೂಷಣ್ಣ. ನಮಸ್ತೆ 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 ಅಣ್ಣ. ನಮಸ್ತೆ ನಮಸ್ತೆ ಭೂಷಣ್ಣ. ನೋಡಿ ನಮ್ಮೊಟ್ಟಿಗೆ ಕುಡರಿ ಮುಖ್ಯ ಅತಿಥಿಯಾದುಲ್ಲೇರಿ. ಮೇರೆ ನಮಕ್ಕೆ ಅತಿಥಿ ಪನ್ಪಿನೇರ್ದಿಲ್ಲ ಜಾಸ್ತಿ, ನಮಕ್ಕೆ ಹಿರಿಯರಾದ ಮೂಜನೆ ಬಿನ್ನೇರಾದ ಇನಿ ಎಂಗ್ಲನ ಓಮಾಂಡೆ ಭಾರತೀಯ ಸಾಮಾಜಿಕ ವೇದಿಕೆದ ಗುರುಕಾರ್ಯರಾದೆ ಕರಿನ 40 ವರ್ಷದಿಂಚಿ ಓಮಾಂಡೆ ವೃತ್ತಿ ಜೀವನಡು ಒರಿ ಫಿಸಿಷಿಯನ್ ಆದ ಬೇಲೆ ಮಲ್ತೊಂದಿತ್ತೇಳಲ್ಲ. ಭಾರತೀಯ ಸಾಮಾಜಿಕ ವೇದಿಕೆದ ಮುಖ್ಯಸ್ಥರಾದ 40 ವರ್ಷದಿಂಚಿ ಬೇಲೆ ಮಲ್ಪನಾರೆ ನಮ್ಮ ಆತ್ಮೀಯರೇ, ನಮ್ಮ ಮಾರ್ಗದರ್ಶಕರೇ ಡಾಕ್ಟರ್ ಸತೀಶ್ ನಂಬಿಯರ್ ಸರ್. ಮೇರೆನ ಭಾರತೀಯ ಸಾಮಾಜಿಕ ವೇದಿಕೆ ಉಮಾನ್ ತುಳುವೇರು ತುಳು ಎಕ್ಕಿದ ಪರವಾದೆ ಮಾತಾ ಸೇರ್ದಿನ ಬಿನ್ನೆರ್ನ ಪರವಾದೆ ಅರೇನೆ ಪ್ರೀತಿಡೆ ಯಾನೆ ಈ ವೇದಿಕೆಗೆ ಎತ್ಕೊಂಡೊಂದಿಲ್ಲ. ಆ ರೀತಿ ದಾದನ ಒಂಜಿ ನೆಟ್ವರ್ಕ್ ವಿಷಯ ಡಿಸ್ಕನೆಕ್ಟ್ ಆರಿ ಬತ್ತಿತ್ತೀರಿ, ಇದು ಕೂಡ ಜಾಯ್ನ್ ಆವೊಂದುಲ್ಲೇರಿಗೆ ಕಾಲ್ ಮಲ್ತೀರಿತ್ತೆ ಜಾಯ್ನ್ ಆವೊಂದುಲ್ಲೇರು ಅಂಡಲ ನಮ್ಮ ಲೇಸನ್ ದುಮ್ಮುಕೊನಲ್ಲಿ ಯಾನಿತ್ತೆ ಜಾಯ್ನ್ ಆಪೆ ಟ್ರೈ ಮಲ್ತೊಂದುಲ್ಲೆ ಅಂಡೇರು. ಅಂಚನೆ ಇನಿತ ಲೇಸಿನ 3 ಜನ ಬಿನ್ನೇರನ್ನು ನಮ್ಮ ವೇದಿಕೆಗೆ ಲೆತ್ತಾಂಡೆ ಇತ್ತೆ ಇನಿತ ಈ ಪೊರ್ಲ ಲೇಸಿನ ತುಂಬಿಕೊಂಡರೆ ಉಲ್ಲೇರು ನಮ್ಮನೆ ಆತ್ಮೀಯರಾಯನ ನಮಕ್ಕೆ ನಮ್ಮೊಟ್ಟಿಗೆ ಸದಾಕಾಲ ನಮಕ್ಕೆ ಕೆಲವು ತುಳುತ್ತ ಲೇಸಿನ ಮಲ್ದಿನಂಚಿನ ನಮ್ಮವರಾಯನ ಇನ್ನದ ಲೇಸಿನ ದುಮ್ಮುಗೊಂಬಿನಂಚಿನ ನಿತೇಶ್ ಪೂಜಾರಿ ಮಾರ್ನಾಡ್ ಮೇರಿನ ಮಾತಿರನ್ನ ಮೇರಲಂಚನೆ ನಿಖಲ ಪರವಾದ ಇತ್ತೆ ಲೆತ್ತೊಂದುಲ್ಲ ಈ ವೇದಿಕೆಗೆ. ಇನ್ನದ ಲೇಸಿನ ಆರೆ ನಿರೂಪಕರಾದೆ ಲೇಸಿನ ದುಮ್ಮುಕೊನವರಲ್ಲೇರೆ ಮೂಡುಬಿದಿರಿದ ಮಾರ್ನಾಡ ಪನ್ಪಿನ ಊರುಡು ಬೆತ್ತರದ ಊರುಡು ಒಂಜಿ ಅಡ್ಮಿನಿಸ್ಟ್ರೇಟಿವ್ ಆಫೀಸರ್ ಆದ ಬೇಲೆ ಮಲ್ತೊಂದು ಊರುಡು ಮೆರಣ ಮಾತಿನ ಮಾಂತ್ರಿಕ ಪನ್ಪಿನ ಪುಗಾರ್ತೆಡು ಲೆತ್ತೊಂದು ಜನಕುಲ ಬಾಯ್ಡು ಕೊಂಡಾಟದ ಒರಿ ನಿರೂಪಕೆ ನಿತೇಶ್ ಪೂಜಾರಿ ಮಾರ್ನಾಡ್ ಮೇರೆ ದುಬೈ, ಕುವೈಟ್, ಬೇರಿನ ಇಂಚಿನ ಊರು ಮಾತಪೋದು ಸುಮಾರು ನಿರೂಪಕರ್ನ ಬೇಲೆ ಮಲ್ದೇರು. ಆದ್ಯತೆ ಒಮಾನಡೆ ಬೊಕ್ಕ ಕತಾರ್ಡೆ ಐನಂಚಿನ ಈ ವರ್ಚುವಲ್ ವೇದಿಕೆಡ್ಲ ಆರೆ ಅಖಲೊಟ್ಟಿಗೂ ಆ ವೇದಿಕೆನ ಪಟ್ಟೊಂದೇರು. ಅವು ಎತ್ತಂದೆ ಊರು ಸುಮಾರು 1500 ಜಾಸ್ತಿ ಲೇಸು ಮಲ್ತದೆ ಪುಗಾರ್ತಿನ ಪಡೆಯಿನಂಚಿನ ಮುಂಬೈ, ಪುಣೆ, ಕರ್ನಾಟಕ ಆದ್ಯತೆ ನಮ್ಮ ಭಾರತ ದೇಶದ ಕೆಲವು ಮಾತ ಕಡೆಗೆ ಪೋದು ಲೇಸಿನ ಸುಧಾರಿಕೆ ಮಲ್ದಿನಂಚಿನ ನಿತೇಶ್ ಪೂಜಾರಿ ಮಾರ್ನಾಡ ನಮ್ಮಟ್ಟುಲ್ಲೇರೆ ಅರೆಲ್ಲ ನಿಖಲ ಪರವಾಗಿದ್ದೆ ಮಲ್ಲ ಕೈ ಚಪ್ಪಾಲದೊಟ್ಟು ಈ ವೇದಿಕೆಗೆ ಲೆತ್ತೊಂದುಲ್ಲೆ ಓಕೆ ಲೆತ್ತೊಂದುಲ್ಲೆ ಬಂದ್ರೆ ಬಿನ್ನೇರೇನೆ ಚಾವಡಿಗೆ ಲೆತ್ತಾಂಡೆ ಇತ್ತೆ ನಮ್ಮ ಲೇಸಿನ ತುಮಕ ಕೊನೆ ಚುರುಕಾದೆ ಈ ಸ್ವಾತಂತ್ರ್ಯ ದಿನಾಚರಣದ ಈ ಪೊರ್ಲದ ಲೇಸಿನ ಇತ್ತೆ ಉದಿಪನೆ ಮಲ್ತದೆ ಉದಿಪನೆ ಮಲ್ಪರಲೇರು ನಮಕ್ ಇನೇರು ಇನಿ ಬಿನ್ನೆರಾದ ಬೊಕ್ಕ ಉದಿಪನದ ಬಿನ್ನೆರಾದ ಬೈದಿನ ಕರ್ನಲ್ ಎ ಭಂಡಾರಿ ಅದೇ ದೀಪ ಪೊತ್ತಾದ ಈ ಲೇಸಿನ ಉದಿಪನೆ ಮಲ್ಪಡೋದು ಪಂಡದೆ ಅರಡಲ ಅರಣ ಒಟ್ಟುಗು ಅರಣ ಶ್ರೀಮತಿ ಯಶೋಧ ಭಂಡಾರಿಲ ಉಲ್ಲೇರು ಇರುವೆರಡೆಲ ಯಾನ್ ಭಿನ್ನಾಪು ಮಲ್ತೊಂದು ಲೇಸಿದ ಉದಿಪನೆ ಪೋಂದುಲ್ಲೆ ಗಳಿಗೆ ಲೇಸಿದ ಉದಿಪನೆ ಮಲ್ತೊಂದುಲ್ಲೇರು. ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ್ ತುಳುವೆರು ಮಲ್ಪುನಂಚಿನ ತುಳುನಾಡ ಐಸಿರ ಪನ್ಪಿನ ಈ ಪೊರ್ಲುದ ಲೇಸಿದ ಉದಿಪನೇನೆ ಕರ್ನಲ್ ಎ ಜೆ ಭಂಡಾರಿ ಅಗರಿ ಜಗಜೀವನ ಭಂಡಾರ್ಲು ಬಾರಿ ಪೊರ್ಲುಡು ಮಲ್ತು ಕೊರಿ ಲೇಸಿದ ಉದಿಪನೆ ಆಂಡ್ ಇತ್ತೆ ಉದಿಪನೆ ಮಲ್ತಿನಂಚಿನ ಮಾಮಲ್ಲ ಪಿನ್ನೆರೈನ ಕರ್ನಲ್ ಎ ಜೆ ಭಂಡಾರ್ಲಡ ರಡ್ಡು ಪಾತಿರ ಪಾತಿರಡು ಉದಿಪನದ ಲೆಕ್ಕದ ರಡ್ಡು ಪಾತಿರ ಪಾತಿರಡು ಪಂಡಿದೆ ಮಾತಾ ತುಳು ಕೂಟದ ಚಾಕಿರಿದಕ್ಲ ಪರವಾದೆ ಸರ್ವ ತುಳು ಅಪ್ಪೆ ಜೋಕ್ಲ ಪರವಾದ ಯಾನಿಕೇನೊಂದುಲ್ಲೆ. ಮಾತಾ ತುಳು ಬಾಂಧವರಿಗೆ ಎನ್ನ ಉಡಲ್ದ ಸೊಲ್ಮೆಲು ನಿಕಲ್ ಬಾರಿ ಒಂಜಿ ಎಫರ್ಟ್ ಪಾಡ್ದು ಈ ಒಂಜಿ ಲೇಸ್ನು ನಡಪವನುಲ್ಲಾರು ನಿಕ್ಲೆಗ್ ಎನ್ನ ಮಸ್ತದ ಸೊಲ್ಮೆಲು. ಬೊಕ್ಕ ನಮ ಇತ್ತೆ ನಮ್ಮ 75ನೇ ವರ್ಷದ ಸ್ವಾತಂತ್ರ್ಯ ದಿನಾಚರಣೆ ನಮ್ಮ ಮಲ್ಪುನ ದಾವರ ಐನ ಬಗ್ಗೆ ನಮ್ಮ ಈ ಲೇಸ್ ತೆತ್ತಿನ ದಾವರ ಯಾನ್ ಮಾತಾಡಲ್ಲ ಕಲಕಲಿಡು ರಿಕ್ವೆಸ್ಟ್ ಮಲ್ಪುವೆ ಕಲಕಲಿಡು ರಿಕ್ವೆಸ್ಟ್ ಮಲ್ಪುವೆ ನಮ್ಮ ಒಂಜಿ ನಿಮಿಷ ಉಂತುದು ನಮ್ಮ ಈ ದೇಶಕ್ಕೂ ಬೋಡದು ಕೋಟಿಗಟ್ಟಲೆ ಜನಕ್ಕುಲು ತನ್ನ ಜೀವ ಕೊಡ್ತೇರು. ಐದು ಬೊಕ್ಕ ಈ ನಮ್ಮ ಸ್ವಾತಂತ್ರ್ಯ ರಕ್ಷಣೆ ಮಲ್ಪೇರೆ ನಮ್ಮ ದೇಶನು ಕಾಪುನ ಮಾತ ಸೋಲ್ಜರ್ ನಕ್ಲಿಗಾವಡು ಬೆತ್ತ ನಕ್ಲಿಗಾಡು ಅಕ್ಲ ಮಾತ ಆತ್ಮಗೂ ಶಾಂತಿ ಕೊರಿಯರೆ ಒಂಜಿ ನಿಮಿಷ ನಮ್ಮ ಉಂತದು ಅಕ್ಲೆಗ್ ಸೊಲ್ಮೆಲೆ ಸಂದಾಗ ಅಂದ್ ಏನು ಕಲಕಲಿಡು ಕೇಳೋಣ ಬೇ. ಆಯ್ತಾ ಆಯ್ತಾ ಐದು ದುಬ್ಬು ಇತ್ತೆ ನಮ್ಮ ರಾಷ್ಟ್ರಗೀತೆ ನಮ್ಮ ಪಾಡರಲ್ಲ ದಯಮಲ್ತು ಮಾತೆಲ್ಲ ಒಂಜಿಗಳಿಗೆ ಉಂತುದು ರಾಷ್ಟ್ರಗೀತೆ ಇತ್ತೆ ಪಾಡೊಂದಿಲ್ಲ ರಾಷ್ಟ್ರಗೀತೆಗೆ ನಮನ ಸಲ್ಲಿಸುವುದಿಲ್ಲ. ಜನಗಣ ಮನಾಧಿನಾಯಕ ಜಯ ಹೇ ಭಾರತ ಭಾಗ್ಯ ವಿಧಾತ ಪಂಜಾಬ ಸಿಂಧು ಗುಜರಾತ ಮರಾಠ ದ್ರಾವಿಡ ಉತ್ಕಲ ಬಂಗಾ ವಿಂಧ್ಯ ಹಿಮಾಚಲ ಯಮುನಾ ಗಂಗಾ ಉಚ್ಚಲ ಜಲಧಿ ತರಂಗಾ ತವ ಶುಭ ನಾಮೇ ಜಾಗೆ तव शुभ आशीष मागे गाहे तव जय गाथा जनगण मंगलदायक जय हे भारत भाग्य विधाता जय हे जय हे जय हे जय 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 हे. ನಾ ಒಂಜಿ ಒಂಜಿ ನಿಮಿಷಗೂ ನಮ್ಮ ಉಂತುದು ಮಾತ ಮಾಟೇರ್ಸ್ಗಳಿಗೆ ಒಂಜಿ ನಮ್ಮ ನಮನ ಸಂದಾಗ. ಮಾತೆರ್ಗಲ ಎನ್ನ ಪಿರ ಕೂಡಲ್ದ ಸೊಲ್ಮೆಲು ಸುರುಕು ಎನ್ನ ಮಾತ ನಮ್ಮ ತುಳುನಾಡು ಐಸಿರಿದ ಮಾತ ಪಾರ್ಟಿಸಿಪೆಂಟ್ಗಳ ನಾ ಮಸ್ತ್ ಮಸ್ತ್ ಸೊಲ್ಮೆಲೆ ಸಂದಾವದುಲ್ಲೆ ಇಕ್ಲು ಬಾರಿ ತೊಂದೆದು ಕಂದು ಮಲ್ತದ ಎಫರ್ಟ್ ಪಾಡುದು ಈ ಒಂಜಿ ಲೇಸನ್ನು ಮಲ್ತದುಲ್ಲರು ನಿಕ್ಲೆ ನೆಟ್ಟು ಮಾತ ಇನ್ವಾಲ್ವ್ ಆಯ್ನ ಯಾನ್ ಎನ್ನ ಸೊಲ್ಮೆನು ಸಂದವದುಲ್ಲೆ. ಬೊಕ್ಕ ಎಂಕ್ ಒಂಜಿ ನಿಕ್ಲ ಮಾತ ಪ್ರೀತಿಯ ಒಂಜಿ ಪಾತೆರ ಒಂಜಿ ಚಾನ್ಸ್ ಕೊರ್ನೇಕ್ ಐಕ್ಲ ಯಾನ್ ನಿಕ್ಲೆಗ್ ಮಾತ ಚಿರಋಣಿಯಾದುಲ್ಲೆ ಸೊಲ್ಮೆಲು ಸೊಲ್ಮೆಲು. ಬೊಕ್ಕ ಇನಿತ್ತ ಈ ಲೇಸ್ಗ್ ಬತ್ತನ ಬೆನ್ನೆರೆಗ್ಲ ಬೆನ್ನೆರಾಯನ ಡಾಕ್ಟರ್ ಸತೀಶ್ ನಂಬ್ಯಾರ್ ಅರೆಗ್ಲ ಬೊಕ್ಕ ಬೊಕ್ಕುಂಜಿ ಬೆನ್ನೇರು ಉಮೇಶ್ ಸಾಲಿಯಾನ್ಲ ಬೊಕ್ಕುಂಜಿ ಬೆನ್ನೆರೆಗ್ಲ ಮಾತೆಗ್ಲ ಎನ್ನ ಸೊಲ್ಮೆನೆಲ್ಲ ಸಂದಾವನುಲ್ಲೆ. ಲೇಸ್ಗ್ ಬೋಡಾದ ಬಾರಿ ಕೆಲಸ ಮಲ್ತನ ನಮ್ಮ ರಮಾನಂದ ಶೆಟ್ಟಿರೆಗ್ಲ ಯಾನ್ ಸುಮಾರು ಮಸ್ತ್ ಮಸ್ತ್ ಸೊಲ್ಮೆಲೆ ಸೊಲ್ಮೆಲೆ ಸಂದವನುಲ್ಲೆ. ನಮ್ಮ ಈ ಇಂಡಿಪೆಂಡೆನ್ಸ್ ಡೇ ಇತ್ತೆ 75 ವರ್ಷ ಆಂಡ್. ಇತ್ತೆ ಜನರಲಿ ಜನಕುಲೆಗ್ ದೆತ್ತ ಏತ್ ಮತ ನೆಕ್ ಎಫರ್ಟ್ ಆತಂಡ್ ಇಂದು ಮಾತ ಜನಕುಲೆಗ್ ಗೊತ್ತು. ಇತ್ತೆ ಒಂಜಿ ಪಂಡ ಇಂದು ಒಂಜಿ ರಜೆ ರಜೆ ಎಂದೇ ಸೆಲೆಬ್ರೇಟ್ ಮಲ್ಪೆರೆ ತಂದೆ ಜನಕುಲು ಮತ ಹೆಚ್ಚು ಗೊತ್ತಿದ್ದೆ. ಅಂಚಾದ್ ಇಂಚ ಮಾತ ನಮ್ಮ ಒಂಜೊಂಜಿ ಲೇಸ್ ಮಲ್ತದ ಜನಕುಲೆಗ್ ತಿಳಿಸವು ಮಸ್ತ್ ಎಡ್ಡೆ ಅಂದ್ ಯಾನ ಕಲಕಲಿ. ಯಾನ್ ಎತ್ತ ಬಗ್ಗೆ ಬಾಕಿ ಪಾತಿರ ತುಂಬ ಒಂಜಿ ಎಲ್ಲಿ ಇನ್ಸಿಡೆನ್ಸ್ ಯಾನ್ ಪನ್ಪ ಎಂಕಲ್ನ 71 ವಾರ್ದ ಇತ್ತೆ ವಾರ್ ಪಂಡ ನಂಕ್ ಲಡಾಯಿ ಯುದ್ಧ ಪಂಡ ನಂಕ್ ಪುಸ್ತಕ ತೂಡತ್ತಂದೆ ಆಕ್ಚುಲ್ ಆದ ನಾವು ಕಷ್ಟ. ಅಂಡ ನಮ್ಮ ಇಂಡಿಯನ್ ಆರ್ಮಿ ಸಾಧಾರಣ ಯುದ್ಧ ಹತ್ತನಲ್ಲ ಬೊಕ್ಕೊಂಜಿ ತರತ್ತ ನಮ್ಮ ನೆಕ್ಸಲೈಟ್ ಈ ಟೆರರಿಸ್ಟ್ ಎಗೇನ್ಸ್ಟ್ ಅವು ಒಂದೊಂದು ಒಂಜಿ ಯುದ್ಧ ಆ ಒಂದೇ ಉಂಡು ನಮ್ಮ ಮಕ್ಳು ಮಾತ ಸೀಸನ್ ಆತೇರು. 71 ಲಡಾಯ್ದ ಯಾನ್ ಒಂಜಿ ಎಂಕ್ 70 ಕಮಿಷನ್ ತಿಕ್ಕದು ಎನ್ನ ಯಂಗ್ ಆಫೀಸರ್ಸ್ ಕೋರ್ಸ್ ಬೊಕ್ಕ ಇಂಡಿಯನ್ ಮಿಲಿಟರಿ ಅಕಾಡೆಮಿ 1.5 ವರ್ಷದ ಟ್ರೈನಿಂಗ್ ಮಾತ ಆದ್ ಒಂಜಿ ಆಜ್ ತಿಂಗಳು ಎಂಕಲ್ನ ಯಂಗ್ ಆಫೀಸರ್ಸ್ ಕೋರ್ಸ್ ಮಾತ ಆದ್ ಎಂಕಲ್ನ ಪೋಸ್ಟಿಂಗ್ ಎಂಕ್ ಸೀದಾ ಒಂಜಿ ರಾಜಸ್ಥಾನದ ಜೋಧ್ಪುರ್ಗ್ ಬರ್ತಂಡೆ ಪೋಸ್ಟಿಂಗ್ ಆಂಡ್. ಪೋಸ್ಟಿಂಗ್ ಆದ್ ಬತ್ತದ ಯಾನ್ ಬತ್ತದ ರಿಪೋರ್ಟ್ ಮಲ್ಪನಾಗ ಅಲ್ಪ ಯೂನಿಟ್ ಸಾಧಾರಣ ಪೂರ ಪೋತಿರು ಒಂತೆ ಪಿರವದ ನಮ್ಮ ಯೂನಿಟ್ ಕಾಪು ನಕ್ಲ ತಂದೆ ಬೇತಿರ್ಲಜ್ಜಿ ಏನನ್ನ ರಿಸೀವ್ ಮಲ್ತನ ಒಂಜಿ ಆಫೀಸರ್ ಇಲ್ಲ ಬೊಕ್ಕ ಸೇವದಾರ್ ಬತ್ತ ಪಂಡೆ ಸರ್ ಇರೇಗ್ ಎಂಕಲ್ ಮಾತ ಮಾತೆರ್ಲ ಯೂನಿಟ್ ಎದುರು ಪೋತೇರು ಮಾತೆಲ್ಲ ನೆಕ್ ತನೋಟ ಅಂಚೆ ಪೋತೇರು ಇರೇಗ್ಲ ಗಾಡಿ ಮಾತ ಬುಡ್ದು ಪೋತೇರು ಎಲ್ಲ ಬುಲ್ಪುಗು ನಮ್ಮ ಇರೇಗ್ ಯಾನ್ ವಾರ್ ಎಕ್ವಿಪ್ಮೆಂಟ್ ಮಾತ ಕೊಡಂತ ಕೊರ್ಪೆ ನಮ್ಮ ಪೋಯರ ಉಂಡು ಬುಲ್ಪುಗು ಒಂದು. ಸೊ ಯಾನಿ ಆನಿ ಆದ್ ಮನದಾನಿ ಬುಲ್ಪು ಬಿದಾಡ ಸಾಧಾರಣ 1500 ಕಿಲೋಮೀಟರ್ ಅವು ಎಂಕ್ಲು ಡ್ರೈವ್ ಮಲ್ತ್ ಪೋಯ ಪೋದು ಯೂನಿಟ್ ರಿಪೋರ್ಟ್ ಆಂಡ್ ಬೊಕ್ಕ ಆಫ್ಕೋರ್ಸ್ ಎಂಕ್ಲು ಮತ್ತ ತಯಾರಿ ರೆಡಿ ಆದಿ ಅಲ್ಪ ಇತ್ತಂಡು. ನಮಾದ ಯುದ್ಧ ಆಯರ ಬಲ್ಲಿ ಬಂಡದು ನಮ್ಮ ಮಾತ ಇನ್ಸ್ಟ್ರಕ್ಷನ್ ಇತ್ತಂಡು ಏಪ ಅಕಲ್ ಬರ್ಪೇರ ಅಪಗ ನಮ್ಮ ಮಲ್ಪುನ ನಮ್ಮ ದುಂಬು ಪೋಡು ಉಂದು. ಬೊಕ್ಕ ಆಯ್ತು ಒಂಜಿ ಇನ್ಸಿಡೆನ್ಸ್ ಈ ಯುದ್ಧ ಆದನಾಗ 3 ಡಿಸೆಂಬರ್ ಅಕಲ್ ಪೂರ ನಮ್ಮ ವೆಸ್ಟರ್ನ್ ಫ್ರಂಟ್ ನಮ್ಮ ಏರ್ಪೋರ್ಟ್ ಮಾತ ಬಾಂಬ್ ಪಾಡಿಯರು ಅವು ಆಯ ಪೆಟ್ಟಿಗೆ ನಮ್ಮ ಶುರು ಆತ ಉಲಾಯ್ ಪೋಯರ ಶುರು ಮಲ್ತ. ಈ ಲಡೈಡ್ ಒಂಜಿ ಎಲ್ಲಿ ಇನ್ಸಿಡೆನ್ಸ್ ಪನ್ಪ ನಾವು ಎಂಕ್ಲ ಒಂಜಿ ಆಪರೇಷನ್ that ಆಯ್ನದ ಬೊಕ್ಕ ಎಂಕ್ಲೆ ಒಂಜಿ ಎಂಕ್ಲ್ನ ಯೂನಿಟ್ ಒಂಜಿ ಒಂಜಿ ಪ್ರಿಸನರ್ ಪತ್ತಿಯರು ಪಾಕಿಸ್ತಾನ ಪ್ರಿಸನರ್ ಯಾನೊಂಜಿ ಪನ್ಪುರೆ ನಮ್ಮ ಒಂಜಿ ಹಿಂದೂ ದೇಶದ ಎಂಚ ನಮ್ಮ ಟ್ರೀಟ್ ಮಲ್ಪುವ ಅಂದ್ ఆయన ಪತ್ತನಗ ನಡ್ಗೊಂದುತ್ತಿ ನಡ್ಗೊಂದು ಬತ್ತದ ఆయన ಕೊಂಡ ತುಕ್ಕುಲಾಂಡ್ ಕುಲ್ಲದ ಅನಗ ಪೂರ ನುಲ್ಲಿ ಅಂಡ ಕಣ್ಣುಗೆ ಬಾ ಕಟ್ಟುದುಂಡು ಅವು ಅಕ್ಲು ನಮ್ಮೊಂಜಿ ಪ್ರಿಸನರ್ ಅಂಡ ఆయన ಪೂರ ಆಡ ಎಂಚೆಂಚಿನ ವ್ಯಾಲ್ಯೂಬಲ್ ಉಂಡು ఆయన ಮಾತ್ರ ನೋಟ್ ಮಲ್ತದು ರಿಪೋರ್ಟ್ ಮಲ್ಪುಡು ಕೊರಿಯರ್ ಉಂಡು ఆయన ಬೇತಿನ ಕಟ್ಟು ಮಲ್ತದು ಇನ್ನು ಮಾತ ಆಯ್ ಪೆಟ್ಟಿಗೆ ಒರಿ ಒರಿ ಬತ್ತದ ಒಂಜಿ ಪೂರಿ ತಿನ್ಪವುನೆ ಅವು ತಿನ್ಪವುನೆ ಆಯ್ ಒಂಜಿ ಗೆಸ್ಟ್ ಲೆಕ್ಕ ವಿ I P ಲೆಕ್ಕನೆ ఆయన ಆಯ್ಕೊಂದು ಆತನ ఆయన ಪೂರ ಬೊಕ್ಕ ಪಾಚಿರ ಶುರು ಮಲ್ತಿ. ಇದು ಸರಿ ಎಂಕ್ಲೆಗ್ ಪಂತೇರು ನಿಕ್ಲು ಇಂಡಿಯನ್ ಆರ್ಮಿಗೆ ಕೈಕ್ ತಿಕ್ಕುನೆದ್ದು ನಿಕ್ಲು ಸೈಪುನ ಎಡ್ಡೆ ಅಕ್ಲು ಕಚ್ಚ ಕಚ್ಚ ನಿಕ್ಲು ತಿನ್ಬೇರು ಇತ್ತೆ ತುನಗ ನಿಕ್ಲು ನಾವು ಟ್ರೀಟ್ಮೆಂಟ್ ನಿಕ್ಲು ಎಂಕ್ ಬಾರಿ ಪೊರ್ಲುಡೆ ಟ್ರೀಟ್ ಮಲ್ತೊಂದು ಉಲ್ಲಾರು ಅಂಚ ಇಂಚ ಪಂಡೇರು ಪೂರ. ಅಂಡ್ ಅನ್ಫಾರ್ಚುನೇಟ್ಲಿ ಮನದೇನೆ ಎಂಕಲ್ ಒಂಜಿ ಗಾಡಿ ಇಡುವಂತೆ ಆಫೀಸರ್ ನಕ್ಲು ಮತ್ತೆ ಸೀಸ್ ಫೈರ್ ಆಯ್ನದ ಬೊಕ್ಕಂದು ಯುದ್ಧ ಆಯ್ರ ಬಲ್ಲಿ ಐದು ಬೊಕ್ಕ ಪೂರ ಅಂದು ಪೋಯಿನ ಅಕ್ಲೇನ್ ಪಾಕಿಸ್ತಾನದ ಪತ್ತದ ಅಕ್ಲೇನ್ ಗಿಫ್ಟ್ ಇಂಡಿಯಾ ಪಂಡದ ಪೂರ ಕೆರ್ದು ಕಡಪುಡಿಯರು ಅವು ಬೇತ ಸಂಗತಿ. ಯಾನ್ ಒಂಜಿ ಪನ್ಪುನ ನಂಕುದರಂಡ ನಮ್ಮವು ನಮ್ಮದು ಸುರುದ್ದೆ ಹಿಂದೂಸ್ತಾನ ಹಿಂದೂ ಮಾತ ಇಡೀ ವರ್ಲ್ಡ್ ಒಂಜಿ ಇಲ್ಲು ಮಾತ ಮೆಗ್ಗಿ ಪಲಾಲಕೊನಿ ಮಾತ ಒಂಜಿ ನಮ್ಮ ಕಲ್ಪವನೆಲ್ಲ ಈ ಸರ್ತಿ ಕರುಣಾ ಅನಗಲ ನಿಕ್ಲೆ ಮಾತು ಗೊತ್ತು ಸಾಧಾರಣ ಒಂಜಿ 25 ಕಂಟ್ರೀಸ್ಗೆ ನಮ್ಮ ಮೆಡಿಸಿನ್ ಕಡ್ಪುಡುದ ನಮ್ಮ ನಮ್ಮನಿಂದ ಅತ್ತು ನಂಗೆ ಮಾತಿರೆಲ್ಲ ನಮ್ಮ ತೂಪುಡು ಅವೇ ಇತ್ತೆ ನಂಗೆ ಇಡೀ ನಮ್ಮ ವರ್ಲ್ಡ್ ಇತ್ತ ಮುರಾನಿ ತೋತ್ಬಿಡು ಚೀಫ್ ಜಸ್ಟಿಸ್ ಒಂಜಿ ಸೆಲೆಕ್ಟ್ ಮಲ್ಪುನಾಗ 194 184 ಜನ ನಂಗೆ ಓಟ್ ಕೊಡ್ತೀರಿ. ಅಂದ್ರೆ ಏತ್ ಪ್ರೀತಿ ಏತ್ ಒಂಜಿ ನಂಬಿಕೆ ನಮ್ಮ ಮಿತ್ತು ಉಂಡೊಂದು ಐಟು ಗೊತ್ತಾಪುಂಡು. ಎನಿವೆ ಇಂದು ನಂಗೆ ಒಂಜಿ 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 ವಿಷಯ ಇತ್ತೆ ಅಫ್ಘಾನಿಸ್ತಾನ ಆಪನೆ ನಂಗೆ ತುಯರಾಪುಜಿ ಬಾರಿ ವಾ ತರೊಟ್ಟು ಅಕ್ಲು ಪೊನ್ನಿನ ಅಕ್ಲಿಗೆ ಜಾತಿ ಭೇದ ಇಜ್ಜಿ ನಮ್ಮ ಅಕ್ಲಿನ ಮುಸ್ಲಿಂ ಮುಸ್ಲಿಮರೆಂಡಿ ಜರಕಿರೊಂದು ಅಫ್ಘಾನ್ ದಾಕ್ಲ ಅಫ್ಘಾನ್ ದಾಕ್ಲಿನೇ ಕಿರೊಂದು ಅಫ್ಘಾನ್ದಾನೆ ಜೋಕ್ಲಿನ್ 12 ವರ್ಷದ 45 ವರ್ಷದ ಪೊಣ್ಣುಲೆನ್ ಪೊಂಜನಕ್ಲೆನ್ ಪೂರ ದೆತ್ ಬಲಾತ್ಕಾರ ದೆತ್ತೊಂದು ಪೋದು ಮದಿಮೆ ಒಂದು ಮಲ್ಪ ಒಂದು ಐನ ತೂದು ಪ್ರಯೋಜನ ಅಜ್ಜಿ. ಇನಿ ಕೋಡೆ ಬಾಂಬುಲ ಒಂಜಿ ಪಾಡ್ ಸಾಧಾರಣ 75 ಜನ ಸತ್ತೇರು. ಅಮೆರಿಕದಾಕ್ಲು ಒಂಜಿ 13 ಜನ, ಬಾಕಿ ಪೂರ ಅಫ್ಘಾನ್ ದಾಖಲೆ ತುಲೆ ಅವಲ ಒಂಜಿನಕ್ಕು ದುಂಬಾ ತುಂಡ ನಮ್ಮಲ್ಲ ಒಂಜಿ 150 ಜನ ಪೋತುವೇರು. ಹಿತ್ ಸಿಕ್ ಮೆಕ್ಲು ಮಾತ ಬರ್ಪುನಕ್ಲು ತೀರ್ದುವೇರು. ನು ಮಾತ ಅನತ್ತ ಪಂಡ ಭಯಂಕರ ದೆಕ್ ಅವೆ ಒಂಜಿ ಮಾತೆಗಳು ಒಂಜಿ ಬುದ್ಧಿ ಕಲ್ಪವನು ಪಂಡ ಈ ಟೆರರಿಸ್ಟ್ ನಕ್ಲೇನು ಏರ್ಲ ಸಾಂಕೇರ್ ಏರ್ ಸಾಂಕೇರ್ನಲ್ಲ ಅಕ್ಲೇಗ್ ತುಚ್ಚು ನಾವು ಅಕ್ಲೇಗ್ ಏರ್ ಸಾಂಕೇರ್ ಏರ್ ಎಂಚಿನಂಜಿ ಅಕ್ಲೇಗ್ ಅಕ್ಲೊಂತ ಬಲ ಆಯ್ಪೆಟ್ಟಿಗೆ ಅಡೆ ತುಚ್ಚೇರ್ನೆ ಸುರು ಮಲ್ಪುವೇರು. ಅಂಚಾದ ಮಾತಿರ್ಲೆಗಲ ಇಡೀ ಲೋಕಗೆ ಒಂಜಿ ದುಶ್ಮನ್ ಮಾತಿರ್ಲ ಇತ್ತೆ ಮಾತಿರ್ಲ ಕೂಡುದೊಂಜಿ ಸಾರ್ಟ್ ಔಟ್ ಮಲ್ಪೊಡು ಒಂದು ಅಮೆರಿಕದಕ್ಲು ಭಾರಿ ಏಸಿಗೆ ತರೊಟ್ಟು ಬಲಿತೇರು ಬಲಿತೇರಂದೇ ಪನುಲಿ ಅಕ್ಲೊಂಜಿ ಆರ್ಮಿ ನಂಬರ್ 1 ಭಾರಿ ಡ್ಯಾರಿಂಗ್ ದವು ಅಕ್ಲೇನು ಬಲಿಪುಲೆಕ ಮಲ್ತೇರು ಅಕ್ಲ ಆರ್ಮಿ ಬಲಿತಿನ ಅತ್ತ ಮೆಕ್ಲ ಆರ್ಡರ್ that ಅವಲ ಅಕ್ಲೆಗ್ ಬೋಡಾಯಿನ ವೆಪನ್ ಹೆಲಿಕಾಪ್ಟರ್ ಅಟ್ಯಾಕ್ ಹೆಲಿಕಾಪ್ಟರ್ ಅವಡು ಮಾತ ಇಂದುಲ ಕೊರ್ದು ಬತ್ತೀರು ಆಡೆಗೆ ಬತ್ತುಂಡ್ಲ ತೊಂದರೆ ಇಜ್ಜಾಂಡ್ ಇಂದು ಇತ್ತೆ ಅಕ್ಲೆಗ್ ಫುಲ್ ಸಪೋರ್ಟ್ ಇತ್ತೆ ಅಕ್ಲೆಗ್ ಇಡೀ ಸ್ವಾತಂತ್ರ್ಯ ತಿಕ್ಕದಂಡು ಇಂದು ಮಲ್ಲ ಇಟ್ಟು ಸತೊಂಜಿ 13 ಟೆರರಿಸ್ಟ್ ಗ್ರೂಪ್ ದ ಗೊತ್ತುಂಡು ಬಾಕಿದವು ನಂಗೆ ಗೊತ್ತಿಜ್ಜು ಪೂರ ಸೇರಿದೆ ಒಟ್ಟಿಗೆ. ಇನ್ನೊಂಜಿ ಬಾರಿ ನನ್ನ ಇಡೀ ವರ್ಲ್ಡ್ ಡೇಂಜರ್ ಆಯ್ರ ಉಂಡು. ಇಂದು ಒಂಜಿ ಬೊಕ್ಕ ಈ ನಮ್ಮ ಸ್ವಾತಂತ್ರ್ಯದ ಬಗ್ಗೆ ಪಾತ್ರ ಪಂಡವಿ ಜನಕ್ಲೆಗ್ ನಮ್ಮ ಜೋಕ್ಲೆಗ್ ಮೆಕ್ಲೆಗ್ ಮಾತ ಗೊತ್ತಿದ್ದಿ ಏತ್ ಕಷ್ಟ ಬತ್ತಿರು ಏತ್ ಶಿಕ್ಷೆ ಅನುಭವಿಸಿರು. ನಂಗೆ ತೋಜು ನಾವು ಗಾಂಧಿ ಫ್ಯಾಮಿಲಿ ಒಂಜಿ ರಡ್ಡು ಅಕ್ಲು ಮೆಕ್ಲು ನತ್ತಂದೆ ಆಕ್ಚುಯಲ್ ಸೈತ್ ನಕ್ಲು ಭಯಂಕರ ಉಲ್ಲೆ ಐಟ್ಲ ಪಾಪದ ಅಕ್ಲು ಅಕ್ಲಿಗೆ ಬೇತೆ ಗತಿಜ್ಜಂದೆ ಈ ನಮ್ಮ ಲಡಾಯಿಗೆ ಸೇರ್ನಕ್ಲೇನು ಪೂರ ಪತ್ತದ ಕೊಡೋದು ಕಾಲಪಾನಿ ಪಂಡದ ಅಂಡಮಾನ್ ನಿಕೋಬಾರ್ಗೆ ಸೀದಾ ಕೊಂಡು ಕಟ್ಟು ಅಕ್ಲ ಇಲ್ಲಲಿಗಲೇ ಗೊತ್ತು ಇಜ್ಜಿ. ಅಲ್ಪ ನಮ್ಮ ಏನು ಅಂಡಮಾನ್ ನಿಕೋಬಾರ್ಗೆ ಪೋಂಡ ಮುಲ್ಪದಕ್ಲು ಮಾತ ಬುಡ್ದು ನಂಗೆ ಇಂಡಿಪೆಂಡೆನ್ಸ್ ಸಿಕ್ಕಂದ ಬೊಕ್ಕ ಆ ದುಮ್ಮು ನೆಕ್ ಲಡಾಯಿ ಆದ ಅಕ್ಲ ಫ್ಯಾಮಿಲಿ ತೀರ್ನಕ್ಲ ಫ್ಯಾಮಿಲಿ ಅಕ್ಲೆಲ್ಲ ಮಾತ ನಮ್ಮ ಆತ್ ಎಫೋರ್ಟ್ ಪಾಡ್ದ ಅಕ್ಲೇನು ಲುಕ್ ಆಫ್ಟರ್ ಮಲ್ಪೆರ್ಲ ಪೋತುಜ್ಜಿ. ಅವದ ಇಂಚಿಪ ಒಂಜಿ ರಿಪೋರ್ಟ್ ಬತ್ತನು ಇಂಡಿಯನ್ ನ್ಯಾಷನಲ್ ಆರ್ಮಿದ ಒಂಜಿ ಕ್ಯಾಪ್ಟನ್ ಲೇಡಿ ಆರು ಪೂ ಮಾರೊಂದುಲ್ಲೇರಿಗೆ ರಸ್ತೆ ವೆಸ್ಟ್ ಬಂಗಾಲ್ಡ್ ಆರ್ನ ಜೀವನ ದೆಪ್ಪೇರೆ ತುಲೆ ಒಂಜಿ ಗಾಂಧಿ ದಾಖಲಿನ ಅಹಿಂಸಾವಾದ ಅಂಡ್ ಸುಭಾಷ್ ಚಂದ್ರ ಬೋಸ್ನ ಇಂಡಿಯನ್ ನ್ಯಾಷನಲ್ ಆರ್ಮಿದ ಉಗ್ರ ದೆಟ್ಟು ತಾಕತ್ತು ಅಕ್ಲಿನ ಗಿಡಪೋಡುಂದಾಂಡ್ ಈ ರಡ್ಡುಲ ಮಾತೆರಲ ಉದ್ದೇಶ ಒಂಜಿ ನಂಕ್ ಭಾರತಗೂ ಸ್ವಾತಂತ್ರ್ಯ ತಿಪ್ಪುನವು. ಬೊಕ್ಕ ಮಾತ ಪನ್ಪೇರು ನಂಕ್ ಗಾಂಧಿ ದೇವನಿ ನಮ್ಮ ಅಹಿಂಸಾ ನೆಟ್ಟು ತಿಕ್ಕಣಿಂದು ಅಂಡ ಇತ್ತೆ ಮಾತ ಕೆಲವೊಂದು ರಿಪೋರ್ಟು ಕೆಲ ಮಾತ ಬ್ರಿಟಿಷರ್ನ ಕೆಲದ ಲೆಟರ್ ಇಡು ಮಾತ ತೂನಾಗ ಅವು ಆಕ್ಚುಲ್ ಐಕ್ಕಿಂದತ್ತು ಅಕ್ಲೆಗ್ ನೀವು ತೋಯ್ಪದ್ನತ್ತಂದೆ ನಮ್ಮ ಆರ್ಮಿದಕ್ಲು ಅವರ ಆರ್ಮಿದ ಒಂದು ರಿವೋಲ್ಟ್ ಮಲ್ತೇರು ಅಪಗ ಅಪಗ ಅವಲವಲ ಅವನಿತ್ತಂಡು ಬೊಕ್ಕ ಇಂಡಿಯನ್ ನ್ಯಾಷನಲ್ ಆರ್ಮಿದಲ್ಲ ಸ್ಟ್ರೆಂತ್ ಅಕ್ಲು ನಮ್ಮ ಬ್ರಿಟಿಷರ್ನ ದುಶ್ಮನ್ ಅಕ್ಲಿನ ಪತ್ತೊಂದು ಜಪಾನ್ ಮಾತ ಬತ್ತೊಂದು ದೇನು ಆಕ್ಯುಪೈ ಮಲ್ಪೆರೆ ಬತ್ತೀರು. ಬೊಕ್ಕ ಅಕ್ಲೆ ಗೊತ್ತಾಂಡ ಇನಿಯತನ ಎಲ್ಲೆ ಮಾತೆರ್ಲ ಲಕ್ಕೇರ್ನ ಎಂಕ್ಲೆಗ್ ಮುಲ್ಪ ಉಂಚೇರ ಸಾಧ್ಯಜ್ಜಿ ಪಂಡದು ಅಕ್ಲು ಬುಡಿದು ಪೋಯಿರು. ಒಂಜೇ ನೆಕ್ಕತ್ತು ಅಹಿಂಸವಾದ ಅಂಡ ಅಕ್ಲು ಕೊರೊಂದು ಪತ್ತೊಂದು ಪೆಟ್ಟು ಕೊರೊಂದು ಅಕ್ಲು ಎಂಜಾಯ್ ಮಲ್ತೊಂದುಲ ಇತ್ತದು ತೋಜೋಡು ಅಂಡ ಮಾತಲ ಎಫೆಕ್ಟ್ ಆತನ ಅಕ್ಲೆಗ್ ಸತ್ಯಾಗ್ರಹ ಅಂಚಾದ್ ನಂಗೆ ತಿಕ್ಕದ. ಎಂಕ್ ಅಂಡಮಾನ್ ನಿಕೋಬಾರ್ಗ್ ಪೋಪುನಂಜಿ ಚಾನ್ಸ್ ಇತ್ತಂಡು ಅಡೆ ಪೋತು ತೂನಾಗ ಹಾಕಲ್ ನಾವು ಅಲ್ಪ ಸುರೂಕು ನಮ್ಮ ಮುಲ್ಪದ ಪತ್ತನಾಗ ಕೊನೆನಕ್ಲೇನು ಏರ್ ಏರ್ ದೆಕ್ ನಮ್ಮ ಇಂಡಿಪೆಂಡೆನ್ಸ್ ಸ್ಟ್ರಗ್ಲ್ ಸೇರ್ದಿರ ಅಕ್ಲಿನ್ ಜಸ್ಟ್ ಪತ್ತುನೇ ಕಡಪುಂಡು ಅಡೆ ಕಾಲಪಾನಿ ಅಡೆ ಪೋಯಿನಕ್ಲು ವಾಪಸ್ ಬರೋದು ಇಜ್ಜಾಂಡು ಕಾಲಪಾನಿ ಬನೋ ಇತ್ತೇರು ಮಸ್ತ್ ಜನ ಮೀಂದದ ಬರಿಯರ್ ಸುಮ್ಮಂತೇರು ಅಂಚಿ ಇಂಚಿ ಮಾತ ಸೈತ್ಯ ಜನಕ್ಲು ತೀರಿಯರು. ಸುರುಕು ಅಕ್ಲಿನ್ ಕೊನೆನಕ್ಲೇನು ಮಾತ ನಾಲ್ನಲ್ಲ ಐನೈದು ಜನನು ಒಂಜೊಂಜಿ ಸಂಕಲೆ ಪಾಡ್ದು ಅಕ್ಲ ಕಾರ್ಗ್ ಮಾತಿರ್ಲ ನಾಲ್ನಲ್ಲ ಐನೈದು ಜನಕ್ಕೂ ಕೂಡ್ಸದು ಸಂಕಲೆ ಪಾಡ್ದು ಗುಡ್ಡೆಗೆ ಬಿಡೋದಿತ್ತೀರು ಅಲ್ಪ ಸುಮಾರು ಜಂಗಲ್ದ ನುಂಡು ಅಲ್ಪ ಈ ಉಪ್ಪುದ ನೀರ್ದವರ ಈ ಸರಪೊಲಿ ರಸ್ಟ್ ಆದ್ ಕಾರ್ಗ್ ಉರ್ದು ಉದ್ದು ಗ್ಯಾಂಗ್ರೀನ್ ಆದ್ ಏರ್ ಸೈತೇರ ఆయన ಕಾರ್ ಕಟ್ತದ ಆ ಸಂಕಲ ದೆತ್ತದು ಸುದಕ್ಕೆ ದಕ್ಕೊಂಡಿತ್ತು. ಇಂತೇನೆ ಭಾರಿ ಕಷ್ಟ ಇತ್ತೀರು. ಐದು ಬೊಕ್ಕ ಅಲ್ಪ ಸೆಲ್ಯುಲರ್ ಜೈಲ್ ಪಂಡದು ಕನ್ಸ್ಟ್ರಕ್ಟ್ ಮಲ್ತೇರು ಅವ್ರು ಸುಮಾರು ವರ್ಷ ಕರ್ತೇರ್ನ ಅವಲ ನಮ್ಮ ಪ್ರಿಸ್ನರ್ಸ್ ದಕ್ಲಿದಾನೆ ಸೆಲ್ಯುಲರ್ ಪಂಡ ಸ್ಟಾರ್ ದಲಕ 7 ವಿಂಗ್ಸ್ ಉಂಡೈಕ್ ಮಾತ ವಿಂಗ್ಸ್ ಒಂಜೆ ಒಂಜೆ ತಪಿರ ಒಂಜಿ ಒಂಜೆ ತಪಿರ ಒಂಜಿ ಒರೇ ಕೊರಿ ತೋಜ್ಜಿ ನೆಟ್ ಅಲ್ಪ ಪ್ರಿಸನರ್ಸ್ ನಕ್ಲೇನು ಅಕ್ಲೇನು ಅಕ್ಲನ ಚಿತ್ರಹಿಂಸದ ಮಾತ ಬಾರಿ ಶೋಕುಡು ತೋಯ್ಪದೇರು ಇಟ್ಟು ಮಾತ ಮಾಡೆಲ್ ಮಲ್ತೇರು ಎಂಚ ನಮ್ಮ ತಾರಾಯದ ಚೆಪ್ಪುದೇನು ಅದನ್ನೇನು ತಿರ್ಗದೈಟ್ ಎಣ್ಣೆ ದೆಪ್ಪವು ನಾವಾಡು ಪೆಟ್ಟು ಪತ್ತೊಂದು ಅಕ್ಲನ ಚಿತ್ರಹಿಂಸೆ ಪಂಡ ಅಕ್ಲಿಗೆ ಏತ್ ಅಂಚೆ ಪೋಯಿನ ಅಕ್ಲು ವಾಪಸ್ ಬತ್ತಿಜೇರು ಇಲ್ಲ. ನಮ್ಮ ವೀರ ಸರ್ವಕರ್ ಆರ್ನ ಸರ್ವಕರ್ನೆಲ್ಲ ರೂಮ್ ತೋಯ್ ಉಂಡು ಅಲ್ಪ ಆರ್ನ ಮೆಗ್ಗಿಲ ಅಲ್ಪ ಇತ್ತೇರು ಅಂಡ್ ಅಕ್ಲೆ ಪಾತ್ರೆ ಮತ್ತೆ ಒಡಿಯಾಗ ಗೊತ್ತಿಜ್ಜಿ ಬಾರಿ ಆ ಕಷ್ಟಡು ಮತ್ತ ನಂಗೆ ತೂಂಡ ಏತ್ ಜನಕ್ಲು ಏತ್ ಸ್ಯಾಕ್ರಿಫೈಸ್ ಮಲ್ತದ್ದು ನಂಗೆ ಈ ಇಂಡಿಪೆಂಡೆನ್ಸ್ ಕೊರಿಯರು ಅಂಚೆ ಅದು ಐನು ನಮ್ಮ ಮಾತೇರ್ಲ ಒಂಜೆ ಅದು ಒಟ್ಟಿಗೆ ಆದ ನಮ್ಮ ಐನು ದೀಡೋ ನೋಡು ಇಂದೇನು ಎಡ್ಡೆ ಮಲ್ಪುಡು ನಮ್ಮೆದ್ದು ಬೊಕ್ಕಲ ನಮ್ಮೆದ್ದು ಇಂಡಿಪೆಂಡೆನ್ಸ್ ತೆಕ್ಕನಾರ ಒಂದು ಕಂಟ್ರಿಲ್ ಇತ್ತೆ ಮಸ್ತ್ ಅಡ್ವಾನ್ಸ್ ಆಯ ಇತ್ತೆ ಇವನ್ ಚೈನಾಲ ಬೊಕ್ಕ ನಮ್ಮೆದ್ದು ಬೊಕ್ಕ ಆಯ್ನವು ನಮ್ಮ ನಮ್ಮ ಉಲಾಯ್ಡೆ ಸುಮಾರು ತೊಂದರೆ ಮಲ್ಪನಕ್ಲು ಉಳ್ಳೇರು ನಮ್ಮ 10 ಸ್ಟೆಪ್ ಎದುರು ಪೋಣದಂಡ ಒಂಜಿ 2-3 ಸ್ಟೆಪ್ ಪಿರ ಬೋರ್ಡ್ ಪತ್ತನೆ ಮೊಟ್ಟೆಗೆ ಪೂರಾ ಎಗೇನ್ಸ್ಟ್ ಒಂಜಿ ದೇಶ ಪಂಡದ ನಮ್ಮ ಒಂಜಿ ಜಪಾನ್ದಲ್ಲಿ ಒಂಜಿ ದೇಶ ಪಂಡದ ನಮ್ಮೆಟ್ ಒಂಜಿ ಪ್ರೀತಿ ಕಮ್ಮಿ ಇತ್ತ ತುನಗ ಆಕ್ಚುಲಿ ಹೆಂಗ್ ತುನಗ ಎನ್ ಆರ್ I ದಕ್ಲೆಗ್ ಬಾರಿ ಪ್ರೀತಿ ಉಂಟು ಆತ ಪ್ರೀತಿ ನಮ್ಮ ಮುಲ್ಪದಕ್ಲೆಗ್ ಜಾನ್ವರ ತುನಗ ಆಪುಣೆಂಕ್ ನಮ್ಮ ಮುಲ್ಪಲ ಆವಡ್ ಅಮೆರಿಕ ಆವಡ್ ಓಲ್ ಆವಡ್ ಇತ್ತ ಸ್ವಾತಂತ್ರ್ಯ ದಿನ ಮಾತ ಸೆಲೆಬ್ರೇಟ್ ಮಾಡ್ತಾರೆ ತುಯ ಬಾರಿ ಬೊಕ್ಕ ಅಂದುವೆ ಅತ್ ನಿಖಲ್ ಮಾತ ನಿಖಲ್ ತುನಲ್ಲ ನಮ್ಮ ಕಲ್ಚರ್ಲ ವೆಲ್ ಮಾತ ಜಾಸ್ತಿ ಪ್ರೊಟೆಕ್ಷನ್ ಪಂಡ ನಮ್ಮ ಪಿದೆ ಪೋಯಿನಕ್ಲು ನಮ್ಮ ಕಲ್ಚರ್ ಬಾರಿ ಶೋಕ್ ಕೊಲ ನಮ್ಮ ಮುಲ್ಪದೆದ್ದಿಲ್ಲ. ಅಂಚಾದ ಇಂದು ನಮ್ಮ ಹೊರ ಹೊರ ಜೋಕ್ಲೆಗ್ ಮೆಕ್ಲೆಗ್ ನಮ್ಮ ಇನ್ನೊಂಜಿ ತಿಳುವರಿಕೆ ಮಲ್ಪುನವು ಬಾರಿ ಅಡ್ಡೆ ಇಜಿನಕ್ಲೆ ಗೊತ್ತಾಪುಜಿ ಇಂದು ಆಕ್ಚುಲಿ ನಂಗೆ ಸ್ವಾತಂತ್ರ್ಯ ಇಂಚ ತಿಕ್ಕದಂಡು ಏತ್ ಕಷ್ಟುಡು ತಿಕ್ಕದಂಡು ಏತ್ ಜನತ್ತ ಸ್ಯಾಕ್ರಿಫೈಸ್ ಆತನಂದು ಪಂಡದು. ಬೊಕ್ಕ ಇತ್ತೆ ಈ ನೆಕ್ಲಾತೆ ಕೆಲವು ನಮ್ಮಂತೆ ಆರ್ಮಿದಾವಡು ಇತ್ತೆ ಮಾತು ಸುಮಾರು ಚೇಂಜಸ್ ಆದ್ರೆ ಪಾಲಿಸಿಲ ಆತೆ ದುಂಬು ಪಾಕಿಸ್ತಾನ ನಕ್ಲು ನಂಗೆ ಹಾಕೊಂದೇ ಇತ್ತನೆ ಬರ್ತಂದ್ರೆ ನಮ್ಮ ಒಂಜಿ ಬಾರಿ ರಿಜಿಡ್ ಇತ್ತ ಲೈನ್ ಆಫ್ ಕಂಟ್ರೋಲ್ ಕ್ರಾಸ್ ಆಯಿರ ಬಲ್ಲಿಂದು ಅವು ನಂಗೆ ಅನ್ಫಾರ್ಚುನೇಟ್ ಎಂಕ್ಲ ಪೊನ್ನ ಮಾತ ನಂಗೆ ಎದುರುಡು ಜನಕುలను ಕೂಡ್ಸಬೀರು ಟೆರರಿಸ್ಟ್ ಮಲ್ಪುವೀರು ಅಕ್ಲು ಉಲಾಯ್ ಬತ್ತನಾಗ ತಿಕ್ಕುಜೀರು ಐಕ್ ಬಡದು ಇತ್ತೆ ರಡ್ ಸತ್ತಿನ ಅಡೆಗೆ ಸರ್ಜಿಕಲ್ ಸ್ಟ್ರೈಕ್ ಅವು ಮಲ್ತಾರೆ ರೂಲ್ಸ್ ರಡ್ ಜನಕ್ಲ ಒಂಜಿ ನಿಕ್ಲು ಬ್ರೇಕ್ ಮಲ್ತಾನೆ ಎಂಕ್ಲ ಬ್ರೇಕ್ ಮಲ್ಪು ಬಂದು ಅಂಚೆ ಅದು ಇತ್ತ ಒಂತನ್ನುಂಡು ಆಂಡಲ ನಮ್ಮ ಸಹಿಷ್ಣುತೆ ನಮ್ಮ ಜಾಸ್ತಿ ನಮ್ಮ ಐನಾತ ಟಾಯ್ಲೆಟ್ ಮಲ್ಪುವ ಚೈನಾಗ್ಲ ಆತಿ ಇಂದುಲ ಪಾಕಿಸ್ತಾನದಲ್ಲ ಆತಿ ನಮ್ಮ ಮುಲ್ಪದ ಪ್ರೈಮ್ ಮಿನಿಸ್ಟರ್ ಪೋಯಿರು ಮದಿಮೆಗ್ ಪೋಯಿರು ಐಕ್ ಪೋಯಿರು ಆ ಇನ್ವೈಟ್ ಇಜ್ಜನ್ನೆಲ್ಲ ಪೋಯಿರು ಮಾತ ತರೋಟ್ಲ ನಮ್ಮ ಒಂಜಿ ಅಕ್ಲಿನ ಎಡ್ಡೆ ಮಲ್ಪೊಡುಂದೆ ಆತನ ತಂದೆ ಅಂಡ್ ಅಕ್ಲು ಅನ್ಫಾರ್ಚುನೇಟ್ಲಿ ಅಕ್ಲಿ ಬರ್ಪುಜಿ ಇಜ್ಜೆ ಲಡಾಯಿ ಮಲ್ತೊಂದಿ ಪಾಪ ಅಕ್ಲಿಗೆ ತಿನಿಯರ್ಲಜ್ಜಿ ಜನಕುಲು ಮಾತ ಎಡ್ಡೆ ಅಕ್ಲೆ ಮಾತ ಪ್ರೀತಿಲ ಉಂಡು ಬಾರ್ಡರ್ಲ ಆತಿ ಒರೇ ಕೊರೆನ ಬಾರಿ ನುಪ್ಪುಂಡು ಈ ಪೊಲಿಟಿಕಲ್ ನೆಟ್ ಮಾತ್ರ ನುವತ್ತಂದೆ ಚೈನಾದಲ್ಲ ತೂಲಿ ಚೈನಾದ ಜಿಪಿಂಗ್ ಬಂದಾಗ ఆయన ಅಹಮದಾಬಾದ್ಲೆ ತೊಂದು ಪೋಂಡು ಜೂಲಡು ಕುಲ್ಲಾಂಡು ಪತ್ತಂಡು ಐದು ಬೊಕ್ಕ ಚೆನ್ನೈಗುನುಂಡು ಅಲ್ಪಲ ತಿರ್ಗಾಂಡು ಮುಲ್ಪದ ಪ್ರೈಮ್ ಮಿನಿಸ್ಟರ್ ಖುದ್ದು ಚಾ ಮಲ್ತದ ಬರ್ಪಾಯರು ಮತ್ತ ಬಾರಿ ಟ್ರೀಟ್ಮೆಂಟ್ ಮಲ್ತದೆ ನಮ್ಮ ಒಂಜಿ ನಮ್ಮ ಏರಿಲ್ಲ ನಮ್ಮ ವಾ ದೇಶಕ್ಲ ಕೈಪಾಡು ನಮ್ಮ ಎಂಕ್ರೋಚ್ಮೆಂಟ್ ಮಲ್ಪುಜ ನಮ್ಮ ದೇಶನ ವಿಸ್ತಾರ ಮಲ್ಪುನ ನಂಗೆ ಕೇರ್ಲಗಿಜ್ಜಿ ಮಾತೆರ್ಲ ಎಡ್ಡೆ ಆವಡುಂದೇ ನಮ್ಮ ಮಲ್ತೊಂದುಲ್ಲ ಅಂಡ್ ಅನ್ಫಾರ್ಚುನೇಟ್ಲಿ ಕೆಲವು ದೇಶಗಳು ಚೈನಾದ ನಮ್ಮಂದ ಅಕ್ಲನ ಪೂರಾ ಬಾರ್ಡರ್ ದೇಶದ ಅಕ್ಲಿಗೆಲ್ಲ ತೊಂದರೆ ಬಂತುಂಡು ಇತ್ತೆ ಅಲ್ಪ ಸೌತ್ ಚೈನಾದ ಅಲ್ಪಲ ಬಾರಿ ಉಂಡು ಮಾತಲ ಗ್ರ್ಯಾಬ್ ಮಲ್ಪೆರ ಕುಂದುಳ್ಳಿರು ಇತ್ತೆ ಮಾತ ತಿಕ್ಕಿಟ್ಲ ಲೋನ್ ಕೊರೊಂದು ಬಕ್ ಅಲ್ಟಿಮೇಟ್ಲಿ ಅಕ್ಲನ ದೇಶದ ಕಂಟ್ರೋಲ್ ತೊಂಬೇರು ಸುಮಾರು ತಿಕ್ಕಿಡ ಅಂಡ್ ನಮ್ಮ ಏರ್ ದೇಶಗಳ ಇತ್ತೆ ನಮ್ಮ ಅಫ್ಘಾನಗ್ ಬಾರಿ ಹೆಲ್ಪ್ ಮಲ್ತ ಅಕ್ಲಿಗ ಒಂಜಿ ಅಣೆಕಟ್ಟು ಕಟ್ಟದೋರಿಯ ಪಾರ್ಲಿಮೆಂಟ್ ಹೌಸ್ ಮಲ್ತ ಒವ್ಲ ನಮ್ಮ ಮಲ್ಪುನವು ಇನ್ ರಿಟರ್ನ್ ಕೇಮ್ ದತ್ ಅಕ್ಲಿನ ಎಡ್ಡೆ ಅವಡು ಅಕ್ಲ ಖುಷಿ ಬೋಡು ಪತ್ತೋಡು ಮಲ್ತನೆ ತಂದೆ ನಮ್ಮ ಇನ್ ರಿಟರ್ನ್ ಅದು ವಾ ಅಗ್ರಿಮೆಂಟ್ ಮಲ್ತದ್ಲ ಬತ್ತಿತ್ತು ಅಂಚಾದೆ ನಮ್ಮ ಇತ್ತನ ಮಾತಲ್ಲ ಮುಸ್ಲಿಂ ಕಂಟ್ರೀಸ್ ಅವಡು ಮಾತಿರ್ಲ ಮಾತಿರ್ಲ ಬಾರಿ ವ್ಯಾಲ್ಯೂ ಕೊರ್ಪೇರು ಪ್ರೀತಿ ಕೊತ್ತೊಯ್ಪಬೇರು ಬೊಕ್ಕ ಓಡಿ ಪೋಂಡಲ ಇಂಡಿಯನ್ಸ್ ಪೋದು ಎಂಕ್ಲಿ ಇಂಡಿಯನ್ಸ್ ಪಂಡ ಸ್ಪೆಷಲಿ ಇತ್ತೆ ಒಂತೆ ವರ್ಷದ್ದು ದುಮ್ಮನ ಆತ ಇದ್ದ ನಮ್ಮ ಇಂಡಿಯಾದಕ್ಲು ಮೀನು ಪುಂದತ್ ಉಚ್ಚು ಪತ್ತು ನಕ್ಲು ಅವು ನಿತ್ತುಂಡು ಇತ್ತೆ ನಮ್ಮ ತರಕ್ಕೆ ಗೊತ್ತಾತಂಡು ಮಾತಾಡಿಗಳ ಬೊಕ್ಕ ನಮ್ಮ ಬಾರಿ ಹೆಲ್ಪ್ ನಮ್ಮ ಆಟಿಟ್ಯೂಡ್ ಹೆಲ್ಪ್ಫುಲ್ ಮಾತ ತುಂಬು ಇಜ್ಜಾಂದನ ಮಾತ ರಾಂಗ್ ಇಂಪ್ರೆಷನ್ ರಾಂಗ್ ಇನ್ಫಾರ್ಮೇಶನ್ ಮಾತ ಕೊರ್ದು ನಮ್ಮನ್ನ ಒಂಜಿ ನೆಟ್ ತೋನಿತ್ತೇರು ಇತ್ತೆ ಅಂಚತ್ತು ಓಡಿಗಲ ಪೋಂಡಲ ನಮ್ಮ ಇಂಡಿಯನ್ಸ್ ಪಂಡ ಅಕ್ಲಿಗೆ ಬಾರಿ ರೆಸ್ಪೆಕ್ಟ್ ಕೊಡ್ತೀರಿ ಮಾತ ಪೋಯಿನಕ್ಲು ಪನ್ಪೇರು ಎಂಕ್ಲಿಗೆ ಒಂಜಿ ವೆಸ್ಟರ್ನ್ ಸೈಡ್ ಆವಡು ಈಸ್ಟರ್ನ್ ಸೈಡ್ ಆವಡು ಓಡೆ ಪೋಂಡಲ ಎಂಕ್ಲೆ ಬಾರಿ ಮುಂದೆ ಕೊರ್ಪೇರು ಹೌದಾ ಅಫ್ಘಾನ್ ಬತ್ತನಕ್ಲ ಪನ್ಪೇರು ಎಂಕ್ಲೆ ಓಡೆ ಪೋನಾಲ ಎಂಕ್ಲೆ ಅಲ್ಪ ಗೇಟ್ ಇಡ್ನಿ ಚಕ್ಕ ನಾಯಂಕ್ಲೆ ಇಂಡಿಯನ್ಸ್ ಪಂಡ ಎಂಕ್ಲ ಪಾಸ್ಪೋರ್ಟ್ಲ ತೋಂದುಜ್ಜಾಂಡು ಒವ್ಲಜ್ಜಿ ಇತ್ತೆಲ್ಲ ಬಾರಿ ನೆಟ್ ಅಕ್ಲೆ ಲೋಕಲ್ಸ್ ಬಾರಿ ಹೆಲ್ಪ್ ಮಲ್ತದ ಅಕ್ಲೆ ಕಡಪುಡ್ದೇರು. ಅಂಚಾದ ನಮ್ಮ ಎಡ್ಡೆತನ ಏಪಲ ಪೇ ಮಲ್ಪು ಈ ಟೆರರಿಸಮ್ ಉಂದು ಇಂದಕ್ಕೆ ಏಪಲ ಉಂದು ಇಜ್ಜಿ ಐಕ್ ಗೆಲುವು ಇಜ್ಜಿ ಅವು ತನ್ನಾಸೆಗೆ ಎಂಡಾಪುಂಡು ಇತ್ತೆ ಅಲ್ಪಲ ಆತೆ ತನ್ನ ಏತನೆಟ ಇಂಚ ಉಂಡು ಇಜ್ಜಿ ಇತ್ತೆ ಗಲಾಟೆ ಮಲ್ತದಿತ್ತೆ ಈ ಆ ತರೊಟ್ಟು ಈ ಅಮೆರಿಕ ಒಂಜಿ ಬುಡ್ದು ಬತ್ತನ್ನು ಬಂಡ ಇಂದು ಇಂಡಿಯಾಗತ್ತು ಅಫ್ಘಾನ್ಗತ್ತು ಇಡೀ ವರ್ಲ್ಡ್ಗೆ ಒಂಜಿ ತೊಂದರೆ ಪಾಡ್ದು ಬಿಡ್ತೀರಿ. ಈ ತಾಲಿಬಾನ್ ಭಾರಿ ಸ್ಟ್ರಾಂಗ್ ಫೋರ್ಸ್ ಮಲ್ತು ಬಿಟ್ಟಿರಿ. ಇತ್ತೆ ಒಂದು ಐಕ್ ಎಗೇನ್ಸ್ಟ್ ಮತ್ತ ಮಲ್ತು ನುಲ್ಲೇರು ಆಂಡಲ ಇತ್ತೆ ಮೆಕ್ಲಿಗೆ ಈತ ಮತ ತಾಕತ್ ಕೊರ್ದು ಬತ್ತೇರು ವೆಪನ್ಸ್ ಏತ್ ನಾರ್ಮಲಿ ಇಂಚ ನಮ್ಮ ಬರ್ಪುಂಡು ಅಂಡ ಐನ ಅಟ್ಲೀಸ್ಟ್ ಪೊತ್ತದ ಪಾಡದ ಬತ್ತನ್ನೆಲ್ಲ ಯಾರ್ದು ಅಂದ ಇಂದು ದಾಯ್ತ ಮೆಕ್ಲಿನ ತಾಲಿಬಾನ್ ಜೊತೆ ಪಾತಿರ ಕೆಲವು ಬರ್ಪುಂಡು ಇಂಚಿನ ಕಂಡೀಷನ್ ಪಂಡದು ಅಂಡ ಈತ್ ವರ್ಷ ಇಂಚ ಆದ್ ಅವಲ ಅಫ್ಘಾನ್ ಸೋಲ್ಜರ್ ನಕಲು ಇತ್ತ ಸೋಲ್ಜರ್ ನಕಲು ಹತ್ಯಾರು ಪಾಡನೆ ಪಂಡ ಒಂಜಿ ಬಾರಿ ಇನ್ಸಲ್ಟ್ ಕೆಲ ಕೇಸ್ ಆಯನ ಲೈಫ್ ಒಂಜಿ ಬಜ್ಜಿ ನೆತ್ತವು ದೊಂಬು ನಮ್ಮ 71 ವಾರ್ಡ್ ಇಂಡೋ ಪಾಕ್ ವಾರ ಅನಗ ನಮ್ಮ 93,000 ಚಿಲ್ಲರೆ ಪ್ರಿಸನರ್ಸ್ ಪತ್ತದ ಅಕ್ಲಿನ ಭಾರಿ ಪೊರ್ಲುಡು ತೂದು ಅಕ್ಲಕ್ಲಿನ ಸ್ಟೇಟಸ್ the ಪ್ರಕಾರ ತೂದು ನಮ್ಮ ಕಡಪುಡ್ದ ಆಂಡ ಪಾಕಿಸ್ತಾನದ ಅಕ್ಲು ಪೊರ್ಲುಡೆ ಫೈಟ್ ಎಡ್ಡೆ ಮಲ್ತದೆ ಅಕ್ಲ ಒಂಜಿ 80,000 ಅಕ್ಲ ತೀರ್ದೆ ಸೈತದೇರು ನಮ್ಮಲ್ಲ ಒಂಜಿ 3,000 ಕ್ಯಾಶುಯಾಲಿಟಿ ಆತಂಡು ಅವತ್ತಂದೆ ನಮ್ಮಕಲ್ನ ರೆಕಮೆಂಡೇಶನ್ ನಮ್ಮ ರಾಜಸ್ಥಾನಡು ಅಕಲ್ನ ಟ್ಯಾಂಕ್ the ಒರಿ ಟ್ಯಾಂಕ್ ಟ್ಯಾಂಕರ್ the tank ಬುಡ್ನ ಆಫೀಸರ್ ఆయన ಡ್ಯಾರಿಂಗ್ ನೇನು ನಮ್ಮಲ ಇಂಡಿಯಾದ ಪ್ರೇಸ್ ಮಲ್ತದ ಕಡಪುಡ್ದ ಅಡಿಗೆ ಪಾಕಿಸ್ತಾನಗು ಆ ನೆಟ್ ಆಗ ಮಲ್ಲ ಅಕಲ್ನ ಪಾಕಿಸ್ತಾನದ ಮಲ್ಲ ಅವಾರ್ಡ್ ಕೊಡ್ತೇವೆ ದಾಪಂಡ ಒಂಜಿ ఆయన ಕ್ಷತ್ರಿಯನು ఆయన ಒಂಜಿ ఆయన ಬ್ರೇವರಿ ఆయన ನೆನ್ ಆಸ್ ಎ ಸೋಲ್ಜರ್ ನಮ್ಮ ರೆಕಗ್ನೈಸ್ ಮಲ್ಪು ಬೊಕ್ಕ ಆಸ್ ಎ ಸೋಲ್ಜರ್ ತೆಂಕ್ಲ ಅಕ್ಲಿನ ಪತ್ತನಲ್ಲ ನಮ್ಮ ಅಕ್ಲಿನ ಚಿತ್ರಹಿಂಸೆ ಮಲ್ಪು ದಾಪಂಡ ಆಯ ఆయన ದೇಶಕ್ಕೂ ಫೈಟ್ ಮಲ್ಪು ನಂಗೆ ಪರ್ಸನಲಿ ಎಂದಕ್ಕೆ ಮಲ್ಪುನ ಆಗ್ತದೆ ಆ ತರೊಟ್ಟು ನಮ್ಮ ತೂಪ ಯಾವ್ದು ನಮ್ಮ ಒಂಚೂರು ಟೈಮ್ ಎಲ್ಲ ಒಂಚೂರು ರಿಸ್ಟ್ರಿಕ್ಷನ್ ಮಲ್ತೇರು ಅಂಚಾದ್ ಯಾನ್ ನನ್ನ ಹೆಚ್ಚಿಗೆ ಪಾತೆರುಜಿ ಯಾನ್ ಪಿರ ನಿಕ್ಲಿಗೆ ಮಾತ್ರ ಇಲ್ಲ ನಿಕ್ಲಿಗೆ ಒಂಜಿ ಚಾನ್ಸ್ ಕೊಟ್ಟು ಪಾತೆರೆ ಕೊರ್ ಟೈಮ್ ಕೊರ್ ನಿಕ್ಲಿಗೆಲ್ಲ ಬೊಕ್ಕ ಮಾತ ಬೆನ್ನೆರೆಗಿಲ್ಲ ಬೊಕ್ಕ ಈ ಕನ್ನಡದ ತುಳುನಾಡ ಐಸಿರಿದಾಕಿಲ್ಲ ಬೊಕ್ಕ ರಮಣನ್ ಶೆಟ್ಟರಿಗಿಲ್ಲ ಮಾತೆಗಿಲ್ಲ ಯಾನ್ ಪಿರಲ ಪಿರಲ ಉಡಾಲ್ದ ಸಲ್ಮೇಲೆ ಸಂದಾವನುಲ್ಲೆ. ಜೈ ಹಿಂದ್. ಜೈ ಹಿಂದ್. ಜೈ ಹಿಂದ್. ಬಾರಿ ಒಂಜಿ ಪೊರ್ಲುದ ಪಾತಿರಡು ಪಂಡೇರು ತನಕ್ ಸೇವೆದ ತಮ್ಮ ಸಮಯಡು ತಿಕ್ಕಿನಂಚಿನ ಅನುಭವ ಆ ಸೇವಾ ಕ್ಷೇತ್ರಡು ಭಾರತ ಮಾತನ ರಕ್ಷಣೆ ಮಲ್ಪುಡುಂದಾಂಡ ಗಡಿ ಪ್ರದೇಶ ಆವಾದ ಯುದ್ಧ ಭೂಮಿ ಆವಡೆ ಒಲ್ಪತ್ತಿನಲ ನಮಕ್ಕೆ ಏತ್ ಕಷ್ಟ ಉಂಡು ಆಂಡ ಆ ಕಷ್ಟನು ಪೂರ ಎದುರಿಸುವ ಒಂದು ಅಪ್ಪೆನ ಭಾರತ ಮಾತನ ರಕ್ಷಣೆ ಒಂಜಿ ಧ್ಯೇಯ ಪನ್ಪಿನ ರಕ್ಷಣೆ ಮಲ್ತೊಂದು ಇನಿ ನನ್ನ ದುಂಬುದ ಜೋಗ್ಲೆಗ್ ನಮಕ್ಕೆ ಸ್ವಾತಂತ್ರ್ಯ ಇಂಚ ತಿಕ್ಕದೇನೆ ಆ ಸ್ವಾತಂತ್ರ್ಯ ಭಾರತ ದೇಶ ತಿಕ್ಕದೆ ಇನಿ ಮಾತೆಲ್ಲ ನಮ್ಮ ರಾತ್ರದ ಒಂಜಿ ಪೊರ್ತು ಪೊರ್ಲುಡು ದಾಲಾ ಒಂಜಿ ಆಲೋಚನೆ ದಾಂತೆ ಸುಖತ್ತ ನಿದ್ರೆಡೆ ಜೆಪ್ಪು ಅಂದಾಂಡ ಆಯ್ಕೆ ಪ್ರಧಾನವಾದ ಪಾತ್ರ ಎಂಡಡ ಅಕಲು ನಮ್ಮ ಭಾರತೀಯ ಸೇನೆದ ಆ ಭಾರತೀಯ ಸೇನೆದ ಸೈನಿಕರು ಅಂಚಿನ ಒಂಜಿ ಸೈನಿಕರಿಗೆ ಮಲ್ಲ ಒಂಜಿ ಸಲಾಮನು ಪನೊಂದು ನಮ್ಮ ಜೋಗ್ಲಿಗೆ ನಮಕ್ಕೆ ಭಾರತ ಮಾತಿನ ಬಗ್ಗೆ ಒಂಜಿ ಕೊರ್ಲುದ ಅಭಿಮಾನ ಕೊರಡು ಅಕ್ಲೆಗೆ ಸ್ವಾತಂತ್ರ್ಯ ತಿಗಿನ ಬಗ್ಗೆ ಎಡ್ಡೆ ಮಲ್ತ ತಿರಿಪಾದು ಕೊರಡು ಪನ್ಪಿನ ಒಂಜಿ ಕೊರ್ಲುದ ಪಾತಿರ ಪನ್ಯ ನಮ್ಮ ಇನಿದ ಉದಿಪನದ ಬಿನ್ನೆರಾದೆ ಆಂಚನೆ ನಮಕ್ಕೆ ಮಾಮಲ್ಲ ಬಿನ್ನೆರಾದ ಬೈದಿನ ಕರ್ನಲ್ ಎ ಜೆ ಭಂಡಾರಿ ಮೇರೆಗೆ ಕುಡೋರ ನಿಖಲ ಮಾತೆರ್ನ ಮಲ್ಲ ಚಪ್ಪಾಲ ದೊಟ್ಟಗು ಅರೆಗೆ ಯಾನು ಸೊಲ್ಮೇನು ಸಂದ ಒಂದು ಇನ್ನೇ ನನ್ನೊರಿ ಬಿನ್ನೆರಾದ ಬೈದಿನ ನಮ್ಮ ಕೇರಳ ತುಳು ಅಕಾಡೆಮಿದ ಅದ್ಯ ಗುರುಕಾರ್ಯರಾಯನ ಉಮೇಶ್ ಸಾಲಿಯಾನ್ ಮೆರಡ ರಡ್ಡೆ ಪೊರ್ಲುದ ಪಾತೆರ ಪಾತೆಡು ಪಂಡದೆ ಮಾತಾ ತುಳು ಪೆಜೋಕುಳ ಪರವಾದ ಕೇರದು ಮಾತಾ ದೇಶ ವಿದೇಶದ ಉಪ್ಪುನ ಮಾತಾ ತುಳುವೆರೆಗ್ಲ ಸೊಲ್ಮೆ ಸಂದಾವೊಂದುಲ್ಲೆ. ಈ ಒಂಜಿ ಮಾಮಲ್ಲ ಲೇಸನ್ ಉದಿಪನ ಮಂತೇರು ನಮ್ಮ ನಿವೃತ್ತ ಸೇನಾಧಿಕಾರಿ ಆಯಿನ ಕರ್ನಾಲ್ ಶ್ರೀ ಎ ಜೆ ಭಂಡಾರಿ ಬೇರೆ ಉದಿಪನ ಮಂತದ ಮಂತ ಪೊರ್ಲುದ ಪಾತೆರ ಅಂಚನೆ ಇನಿ ಈ ಒಂಜಿ ಲೇಸಿಗೆ ಬಿನ್ನೆರಾದ ಉಪ್ಪುನಂಚಿನ ಇಂಕಲ್ನ ಇಂಡಿಯನ್ ಸೋಷಿಯಲ್ ಕ್ಲಬ್ the ಅಧ್ಯಕ್ಷರಾಯಿನ ಡಾಕ್ಟರ್ ಸತೀಶ್ ನಂಬ್ಯಾರ್ ಆರೆಗ್ಲ ನಮಸ್ಕಾರ. ಅಂಚನೆ ಈ ಒಂಜಿ ಮಲ್ಲ ಐಸಿರಿ ಕಲಾವಿದರಿಗೆ ಬೋಡಾದು ಈ ಒಂಜಿ ಕೊರೋನಾ ಸಂದರ್ಭಡ್ ಮಾತೇರನ್ನು ಒಟ್ಟುಕು ಸೇರ್ಸಾದು ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ಪುನಂಚಿನ ಒಂಜಿ ಐಸಿರಿನ ಸಂಘಟನೆ ಮಂಚಿನಂಚಿನ ರಮಾನಂದ್ ಶೆಟ್ರಿಗಳ ಒಂಜಿ ಮಲ್ಲ ಸೊಲ್ಮೆಲು ಈ ಸಂದರ್ಭಡ್ ಯಾನ್ ಸಲ್ಲವಂದ್ಲೆ. ಅಂಚ ಎಂಕ್ಲೆ ಕೇರಳದ ಉಪ್ಪುನಕ್ಲೆ ಪಂಡ ಸುಮಾರು ಭಾಷೆ ಪಾತೆರ್ನಕ್ಲೆ. ಈ ಕಾಸರಗೋಡು ಜಿಲ್ಲೆಡ್ ಸುಮಾರು 13 ಭಾಷೆ ಪಾತೆರ್ನಕ್ಲು ಉಲ್ಲೆರ್. ಐಟ್ ಮಲಯಾಳ, ಕನ್ನಡ, ತುಳು, ಕೊಂಕಣಿ ಈ ಭಾಷೆ ಮಾತ್ರ ನಿತ್ಯನ ಪಾತೆರ್ನ ಅಕ್ಲೆ ಉಲ್ಲೆರ್. ಮೂಲು ಸುಮಾರು 14 ವರ್ಷ ಕೇರಳ ತುಳು ಅಕಾಡೆಮಿ ಬರ್ತದೆ. ಯಾನ್ ಐಟ್ ಸದಸ್ಯನಾದಿತ್ತೆ, ಇತ್ತೆ ಯಾನ್ ಇತ್ತ ಗುರಿಕಾರ ಆದದೆ. ಸುಮಾರು ಕಾರ್ಯಕ್ರಮ ಇಂಚಿನ ಲೇಸ್ಡ್ ಮಾತೆ ವಿಷಯನ ತುಳು ಅಕಾಡೆಮಿದ ವಿಷಯನ ಯಾನ್ ಪಾತೆರ್ತೆ, ಆ ವಿಷಯಕ್ಕೆ ಯಾನ್ ಹೋಗುಚ್ಚಿ. ಈ ಒಂತೆ ಎಂಕಲ್ನ ಕಲಾವಿದರ ಬಗ್ಗೆ ದಾಯ ಪಂಡ ಈ ಒಂಜಿ ಮಲ್ಲ ಲೇಸ್ ಸಂಘಟನೆ ಮಾಂತನಂಚಿನ ರಮಾನಂದ ಬಂದ ನಮಾನಂದ ಶೆಟ್ರು ಆರು ಲೇಸ್ಡ್ ಪೂರ್ತಿ ಆಸಕ್ತಿ ಕೊರ್ನು ಕಲಾವಿದರಿಗೆ ಒಂಜಿ ಐಕ್ ಬೋಡಾದ್ ಅಕ್ಲ್ನ ಒಂಜಿ ಈ ಸಂದರ್ಭ 2 ವರ್ಷದಿಂಚಿ ಈ ಕೋವಿಡ್ ಬತ್ತ 2 ವರ್ಷ ಅಂಡ್ ಅಕ್ಲೆಗ್ ಒವ್ವೇ ಸ್ಟೇಜ್ ಪ್ರೋಗ್ರಾಮ್ ಆಂಡಲ ವೇದಿಕೆ ಆಂಡಲ ತಿಕ್ಕಾಂದೆ ಒಂಜಿ ಒರ್ತದ ಪೋರ್ತದ ವನಸೆಗಳ ತೊಂದರೆ ಆಯಿನ ಎಥೋ ಕಲಾವಿದರು ನಮ್ಮ ನಡು. ನಿಕ್ಲೆ ಗೊತ್ತು ಇತ ಯಕ್ಷಗಾನ ಕಲಾವಿದರು ಏತೋ ಜನ ಇತರ ಎಂಕಲ್ನ ಈ ತುಳುನಾಡಿದೆ ಕಾಸರಗೋಡ್ 1000 ಗಟ್ಟೆ ಯಕ್ಷಗಾನ ಕಲಾವಿದರು ಮೇಳಡು ಕೆಲಸ ಮಂತೊಂದುಲ್ಲೇರು. ಅಂಚನೆ ನಾಟಕ ಕಲಾವಿದರು, ತುಳು ನಾಟಕ ಕಲಾವಿದರು ಉಲ್ಲೇರು. ಬಾಕಿ ಮಾತ ವಿಷಯಡೆಲ್ಲ ಬೆನ್ಪುನಕ್ಲು ಕೇರಳಡ್ ಕೇರಳ ಕಲ್ಚರಲ್ ವೆಲ್ಫೇರ್ ಬೋರ್ಡ್ ಉಂಟು. ಅಕ್ಲೆ ಅಜ್ಪ ವರ್ಷ ಕರಿನ ಕಲಾವಿದರಿಗೆ ಸುಮಾರು 4000 ರೂಪಾಯಿ ಪೆನ್ಷನ್ ಕೊಡುವಂತಿಲ್ಲ. ಒಂದು 4000 ರೂಪಾಯಿ ತಿಕ್ಕಿನ ಒಂದು ಎಲ್ಲೇ ಮಟ್ಟದ ಒಂದು ಆಶ್ವಾಸನೆ ಅಕ್ಲೆಗೆ ಈ ಅಜ್ಪ ವರ್ಷ ಕರಿನಕ್ಲೆ. ಆಂಡ ಇತ್ತತ ಜವನೇರು ಎತೋ ಕಲಾವಿದರು ಈ ಬೇತೆ ಕಲೆಟ್ ಸೇರ್ದು ಕೆಲಸ ಮಂತುಂಡು. ಅಕ್ಲೆಗೆ ದಾಲ ಪ್ರಯೋಜನ ಇಚ್ಛಂದೆ ದಾಲ ಆವಂದೆ ಉಪ್ಪನ ಒಂಜಿ ಸಂದರ್ಭ ಉಂಡು. ಐಕ್ ಬೋಡಾದ ಎಂಕ್ಲೆ ಯಾನಿತ ಕೇರಳ ತುಳು ಅಕಾಡೆಮಿ ಅಧ್ಯಕ್ಷರ ಆಂಡಲ್ಲ ಯಾನ್ ಉಪ್ಪುನ ಏಪಲ ಕಲಾವಿದರನ ಜೊತೆ ಇತ ಈ ಕೊರೋನಾ ಸಂದರ್ಭದಲ್ಲ ಕೊರೋನಾದ ಬಗ್ಗೆ 2 ಶಾರ್ಟ್ ಫಿಲ್ಮ್ ಮಂತದ್ದು ಐತ ಗೌರವನ ತುಳು ಭಾಷೆ ಮಂತದ್ದು ಏತ್ ಜಾಗೃತೆ ಎಂಕ್ಲೆ ಮನ್ಪೋಡು ಪನ್ಪುನ ಒಂಜಿ ಸಂದೇಶನ ಎಂಕ್ಲೆ ಕೊರ್ತ. ಅಂಚನೆ ಇತ್ತೆ ಈ ಒಂಜಿ ಸಂದರ್ಭ ಬಂಡ 75ನೇ ಸ್ವಾತಂತ್ರ್ಯೋತ್ಸವದ ಸಂದರ್ಭ. ಎಂಕ್ ಇತ್ತೆ ನೆನಪಾಪುನ ಸುಮಾರು 50ನೇ ಸ್ವಾತಂತ್ರ್ಯೋತ್ಸವ ಸಂದರ್ಭಡ್ ಒಂಜಿ ಯಾನೊಂಜಿ ನಾಟಕದ ಆಕ್ಟ್ ಮಂತಿತ್ತೆ. ಆ ಒಂಜಿ ಸಂಘಟನೆ, ಆ ಪೂರ್ವ ಕಲಾವಿದ ಸಂಘಟನೆದ ಕಾರ್ಯಂತರೆ ಆದಿತ್ತೆ ಯಾನ ಟೈಮಿಂಗ್. ಅವಾಗ ಒಂಜಿ ನಾಟಕ ಲಾರಿ ನಾಟಕ ಅಂದ್ ಬಂತು ಭ್ರಷ್ಟರ ವಿರುದ್ಧವಾಯಿನ ಇಂಕ್ಲ ದೇಶಡ್ ಉಪ್ಪುನ ಭ್ರಷ್ಟರ ವಿರುದ್ಧವಾಯಿನ ಒಂಜಿ ನಾಟಕ ಒಂಜಿ ಇಂಕ್ಲ ತಯಾರು ಮಂತು ಬೇತೆ ಬೇತೆ ವೇದಿಕೆ ಕೊರ್ತ. ಯಾನ ಈ ವಿಷಯ ದಾಯಗೆ ಪನ್ಪುನ ಪಂಡ ಎಂಕ್ಲ ಕಲಾವಿದರು ಈ ತುಳುನಾಡದ ಕಲಾವಿದರು ಏತು ಶಕ್ತಿಯಾದ ಈ ಸಮಾಜ ಜೊತೆ ಸೇರ್ತು ಸಮಾಜದ ಕೆಲಸ ಮಂತೊಂದು ಉಳ್ಳೇರಿಂದ ಪನೇರ ಬೋಡಾದ ಈ ವಿಷಯನ ಏನ್ ಪನೊಂದುಲ್ಲೆ ಪಂಡ ಭ್ರಷ್ಟರ ವಿರುದ್ಧವಾದ ನಾಟಕ ಮಾಡ್ತಾರೆ. ಅಂಚನೆ ಇತ್ತದ ಸಂದರ್ಭಡು ಇತ್ತೆ ಕಾಸರಗೋಡು ಇಡುತ್ತನ ತುಳು ಕಲಾವಿದರ ಅವಡು, ತುಳು ನಾಟಕ ಕಲಾವಿದರ ಅವಡು, ಕನ್ನಡ ನಾಟಕ ಕಲಾವಿದರ ಅವಡು, ಬೇತೆ ಬೇತೆ ಕಲಾವಿದರು ಬೇತೆ ಬೇತೆ ಭಾಷೆದ ಕೆಲಸ ಮಾಡ್ತಾರೆ. ಆತ ಮಾತ ಒಂಜೇ ಸ್ಟೇಜ್ ತುಳ್ಳೇರು ಏರಿಗೆಲ್ಲ ದಾಲ ಉಪಕಾರ ಇಚ್ಚಿ ದಾಲ ಪ್ರಯೋಜನ ಇಚ್ಚಿ ದಾಲ ಒಂಜಿ ಕಾಸದ ಒಂಜಿ ಸಹಾಯ ಎಲ್ಲ ಒಲ್ತುಲ ಅಕ್ಲೆಗೆ ತಿಕ್ಕುಚಿ. ಸರ್ಕಾರ ಒಂಜಿ 1000 ರೂಪಾಯಿ ಕೊರ್ಪೇರು, ಈ ಒಂಜಿ 1000 ರೂಪಾಯಿ ಕೊರ್ನ ಅಕ್ಲೆಗೆ ದಾಲ ಒಂಜಿ ಜೀವನ ಮಾರ್ಗ ಆಪುಚಿ. ಅಕ್ಲೆಗೆ ಒಂಜಿ ವೇದಿಕೆ ಬೋದು. ಅಂಚನ ಒಂಜಿ ವೇದಿಕೆನೆ ಇತ್ತತ ಈ ಝೂಮ್ದ ಈ ಆನ್ಲೈನ್ ಇತ್ತೆ ನೆಟ್ ಒಟ್ಕ ಇಂಚಿನ ಒಂಜಿ ಸಹಾಯನ ದತ್ತೊಂಡು ಒಮಂದ ತುಳುವೇರ ತುಳುವೇರ್ನಕ್ಲು ಈತ್ ಈ ಎಂಕಲ ರಮಣ ಸೆಟ್ರನ ಮಹಾನ್ ವ್ಯಕ್ತಿಗಳ ಸಹಾಯೋಡು ಆ ಕಲಾವಿದರಿಗೆ ದಾಲಾಂದ ಒಂಜಿ ಪೊರ್ತದ ಸಹಾಯ ಆಪುನ ಮಟ್ಟಿಗೆ ಒಂಜಿ ಕಾರ್ಯಕ್ರಮ ಒಂಜಿ ಲೇಸನ ಆಯೋಜನೆ ಮಾಡ್ತೇವೆ. ಐಕ್ ಪೂರ್ತಿ ಅಭಿನಂದನೆ ಈ ಸಂದರ್ಭಡ್ ಸಂದಾವೊಂದು. ಅಂಚನೆ ಇತ್ತೆ ಎಂಕ್ಲು ಇತ್ತೆ ಒಂಜರೆ ವರ್ಷ ಅಂಡ್ ತುಳು ಅಕಾಡೆಮಿ ಇದೆಲ್ಲ ಎಂಕ್ಲು ಕಲ್ಚರ್ ಪ್ರೋಗ್ರಾಮ್ ಕಷ್ಟ ಆವೊಂದುಂಡು. ಎಲ್ಲಿ ಎಲ್ಲೇ ಕಾರ್ಯಕ್ರಮ ಎಂಕ್ಲು ಮಂತೊಂದುಲ್ಲ ಆಂಡಲ ಐಕ್ ಕೋವಿಡ್ ಪ್ರೋಟೋಕಾಲ್ ಅವು ಮಾತದ ಉಂಡು. ಐತ ಬಗ್ಗೆ ಒಂತೊಂತೆ ಅಡ್ಜಸ್ಟ್ಮೆಂಟ್ ಮಂತದ್ದು 20 ಜನ 25 ಜನ ಸೇರ್ಸದು ಎಲ್ಲಿ ಎಲ್ಲೇ ಕಾರ್ಯಕ್ರಮವನ್ನು ಮಂತೊಂದುಲ್ಲ. ಐಟ್ ತಿಕ್ಕಿನಲ್ಲ ಹಾಕ್ಲೆ ಎಲ್ಲೇ ಕಾಸು ತಿಕ್ಕು ಐಟ್ ಮಾತ ಕಲಾವಿದರಿಗೆಲ್ಲ ಕಾಸು ಬರ್ಪುಜಿ. ಆಂಡ ಇನಿ ಒಂಜಿ ಈ ಒಂಜಿ ಲೇಸದ ಕೊರ್ಪುನಂಚಿನ ಕಾರ್ಯಕ್ರಮದ ಒಂಜಿ ಒಂಜೊಂಜಿ ತುಣುಕುಗಳನ್ನು ಯಾನ್ ತೂಯೆ ಏತು ಪೊರ್ಲಾದಂದು ಇಂಕ್ಲನ ತುಳು ಕಲ್ಚರಲ್ ತುಳು ಸಂಸ್ಕೃತಿ ಆ ಜನಪದ ಸಂಸ್ಕೃತಿ ಏತು ಪೊರ್ಲಾದೊಂದು ಬಂದು ಇನಿ ತೂವಡೆ ತೂವಡೆ ಇಂಚಿನ ಒಂಜಿ ಮಲ್ಲ ಕೆಲಸನ ಮಾನ್ಪಿನ ಮಾತ ಎಂಕಲ್ನ ಓಮಂದ ಕಲಾವಿದರಿಗಳ ಓಮಂದ ಇಂಚಿನ ಈ ಒಂಜಿ ವ್ಯವಸ್ಥೆಯನ್ನು ಮಾನ್ಪಿನ ಮಾತ ಪದಕುಲಕ್ಲೆಗಳ ಯಾನ್ ಸೊಲ್ಮೆ ಸಂದಾವೊಂದುಲ್ಲೆ. ಅಂಡ ಒಂಜಿ ರಡ್ಡ್ ಎಂಕಲ್ನ ಈ ಕಾಸರಗೋಡದ ಬಗ್ಗೆ ಪಂಡಿ ಜಾಂಡ ಎಂಕಲ್ನ ಮಾತ ದೇಶ ತುಳುವೆರಿತ ಕೇನೊಂದುಲ್ಲೆರತ್ತ ಅಕ್ಲೆ ಗೊತ್ತಾವಡ. ಇದು ಎಂಕ್ಲು ಆನಿ ಉತ್ತರ ಕರ್ನಾಟಕದ ಆನಿ ಬಳ್ಳ ಬತ್ತಂಡು ಉತ್ತರ ಕರ್ನಾಟಕ ಆನಿ ಎಂಕ್ಲು ಕಾಸರಗೋಡು ಜಿಲ್ಲೆದ ಎಂಕ್ಲು ತುಳುವೇರ್ನ ಒಂಜಿ ಗಟ್ಟಿ ತಾನೆ ದಾದ ಇತ್ತಿಂದ ಪಂಡ ಆನಿ ಎಂಕ್ಲು ಮುಲ್ತು ಬೆಂಗಳೂರು ಮುಟ್ಟ ಒಂಜಿ ಬೀದಿ ನಾಟಕ ಮಂತದ್ದು. ಐಟ್ ಮಾತ ಕಲಾವಿದರು ಸೇರ್ಸಾದು ಬೀದಿ ನಾಟಕ ಮಂತದ್ದು 1.5 ಲಕ್ಷಕ್ಕೂ ಹೆಚ್ಚಿನ ಕಾಸನ್ನು ಎಂಕ್ಲು ಕರ್ನಾಟಕ ಸರ್ಕಾರಕ್ಕೆ ಅದು ಕಲಾವಿದರೇ ಬೀದಿ ಎಂಕ್ಲ ನಾಟಕನ ಬೀದಿ ಬೀದಿ ಪ್ರದರ್ಶನ ಮಂತದ್ದು ಆ ಸರ್ಕಾರಕ್ಕೆ ಎಂಕ್ಲೆ ಕೊರಿಯ. ಅವು ತುಳು ಒಂಜಿ ತುಳುನಾಡದ ಜವನೇರ ಒಂಜಿ ತಾಕತ್ ಇನ್ನು ಪಂದೊಳ್ಳಿ ಕಾಸರಗೋಡದ ಜವನೇರು ಮಾತ್ರ ಸೇರಿದ ಮಾತನ ಕಾರ್ಯ. ಅಂಚನೆ ಎಂಕ್ಲು ಇತ್ತೆ ಎಂಕ್ಲು ಒಂಜಿ ಈ ಕೃಷಿಕರು ಇತ್ತೆ ಕೃಷಿಕರು ಹೋರಾಟ ಮಂತೊಂದುಲ್ಲೇರು. ಎಂಕ್ಲ ಸಂಸ್ಕೃತಿಯಿಂದ ಬಂಡನೆ ಕೃಷಿ ಸಂಸ್ಕೃತಿ, ತುಳುವರ್ನ ಸಂಸ್ಕೃತಿಯ ಬಂಡನೆ ಕೃಷಿ ಸಂಸ್ಕೃತಿ. ಅವ ಕೃಷಿಕರು ಹೋರಾಟ ಮಂತೊಂದುಲ್ಲೇರು. ಒಂಜಿ ಸಂದರ್ಭಡ್ ಎಂಕ್ಲ ದೇಶದ ಸ್ವಾತಂತ್ರ್ಯಕ್ಕೆ ಬೋಡಾದ ಹೋರಾಟ ಮಂತನಕ್ಲು ಎಂಕ್ಲ ಕೃಷಿಕರು ಅವನಿಕ್ಲಿಗೆ ಮಾತ ಗೊತ್ತು. ಎಂಕ್ಲ ಕಾಸರಗೋಡದ ಕಯ್ಯೂರುಡಾಯಿನ ಅಂಚಿನ ಮಹಾಮಲ್ಲ ಹೋರಾಟ ಅವನು ಎಂಕ್ಲ ಮಲ್ಲ ಬರಹಗಾರಾಯಿನ ನಿರಂಜನರು ಅವು ಚಿರಸ್ಮರಣೆಯನ್ನು ಕಾದಂಬರಿಗೆ ಉಪಡ ಬರೀತಾರೆ. ಐನ ಎಂಕ್ಲು ತುಳು ನಾಟಕ ರೂಪಾಂತರ ತುಳು ಭಾಷೆಡ್ ಎಂಕ್ಲು ನಾಟಕ ಮಂತ ನಾಟಕ ಮಂತ ಕೃಷಿಕರ ಆನಿ ಆತ್ಮಹತ್ಯಾಪನ ಸಂದರ್ಭ ನಿಕ್ಲು ಕೃಷಿಕರ ಆತ್ಮಹತ್ಯೆ ಮನ್ಪುಡ್ಚಿ ನಿಕ್ಲು ಹೋರಾಟ ಮನ್ಪುಲೆ. ಆ ಸುಮಾರು ಒಂಜಿ ಇರುವ ವರ್ಷ ದುಂಬು ಹೋರಾಟ ಮನ್ಪುಲೆ ಆತ್ಮಹತ್ಯೆ ಮನ್ಪುಡ್ಚಿ ಹೋರಾಟ ಮನ್ಪುಲೆ ಬ್ರಿಟಿಷರ ವಿರುದ್ಧವಾದ ಕೃಷಿಕರು ಹೋರಾಟ ಮಾಡ್ತೇವೆ ಇತ್ತದಾನೆ ಹೋರಾಟ ಮಂತ. ಅಂಚ ಆ ನಾಟಕದ ಪ್ರದರ್ಶನ ಆಯಿನ ಬೊಕ್ಕ ಕಾಸರಗೋಡು ಜಿಲ್ಲೆಡ್ ಕೃಷಿಕರ ಆತ್ಮೆ ಕಮ್ಮಿ ಆದಿತ್ತು ಪನೇರೆ ಎಂಕ್ಲೆಗೆ ಧೈರ್ಯ ಉಂಟು. ಅವು ಒಂಜಿ ತುಳುನಾಡ ಒಂಜಿ ಸಂಸ್ಕೃತಿಯಿಂದ ಪನೇರೆ ಒಂಜಿ ಆವೇಶ ಒಂಜಿ ಹೋರಾಟ ಅವು ಮಾತ್ರ ತುಳುನಾಡ ಸಂಸ್ಕೃತಿ ಆದ ಒಂಜಿ ಕೃಷಿಕರನ ಸಂಸ್ಕೃತಿ ಲೈ ಜನಪದ ಸಂಸ್ಕೃತಿ ಲೈ ಒಂಜಿ ಎಡ್ಡೆ ಕೆಲಸನ ಆ ಮುಲ್ತ ಕಲಾವಿದರು ಮನ್. ಅಂಚನ ಸುಮಾರು ಕಲಾವಿದರು ಸುಮಾರು ವಿಷಯ ಉಂಡು ಅಂಚ ಪಂಡ ಪಂದು ಪೋಂದ. ಆಂಡಲ ಇತ್ತೆ ಕೇರಳದೆಲ್ಲ ಬಳ್ಳವತ್ತಂದು ಕೇರಳದ ಬಳ್ಳವತ್ತಿನ ಸಂದರ್ಭದಲ್ಲ ಮತ್ತ ಕಲಾವಿದರು ಸೇರಿದು ಕೇರಳ ಸರ್ಕಾರಗಳ ಸಹಾಯ ಎಲ್ಲ ರೀತಿಯ ಸಹಾಯ ಕಲಾವಿದರನ್ನ ಆಗ್ತುಂಡು. ಅಂಚಿನ ಕಲಾವಿದರಿಗೆ ಇತ್ತೆ ಈ 75ನೇ ಸ್ವಾತಂತ್ರ್ಯೋತ್ಸವ ಸಂದರ್ಭ ಅಂಚಿನ ಕಲಾವಿದರಿಗಲೇ ಪ್ರಾಬ್ಲಮ್ ಬರ್ತದೆ. ಅಪ್ಪಗೆ ಏನ್ ಸಹಾಯ ಮನ್ಪೊಡು ಅಕ್ಲೆಗ್ ಅಕ್ಲೆಗ್ ನಮ್ಮ ಊರದ ಮಹಾಮಲ್ಲ ಜನಕ್ಕುಲು ಅಂಚನೆ ನಮ್ಮ ಸರ್ಕಾರ ಮುಕ್ಲು ಸಹಾಯ ಮನ್ಪೊಡು ಕಲಾವಿದರಿಗೆ. ಆ ಒಂಜಿ ಭಾಗವಾದ ಐತ ಅಂಚನೆ ಒಂಜಿ ಎಡ್ಡೆ ಮನಸ್ಸುಪ್ಪುನ ಎಡ್ಡೆ ಹೃದಯ ಉಪ್ಪುನ ರಮಾನ ಶೆಟ್ರು ಮುಕ್ಕ ಅಕ್ಲ ಬಳಗದವರು ಬಳದಕ್ಲ ಸೇರಿದು ಈ ಒಂಜಿ ಮಲ್ಲ ಐಸಿರಿ ಇನ್ನು ಮಂತೇರು ಐತಾದ ಸುಮಾರು ಕಲಾವಿದರಿಗೆ ಸಹಾಯ ದಿಕ್ಕೊಂಡು ಯಾನ ಮೂಲಕ ಕಾಸರಗೋಡು ಇತ್ತ ಯಾನ ಬಂದಾಗ ಈ ಕಾರ್ಯಕ್ರಮ ಶುರುವಾನೆಗೆ ಯಾನೊಂಜಿ ಕಲಾ ಕಾರ್ಯಕ್ರಮ ತೃಕ್ಕನಾಡು ಪನ್ಪುನ ಒಂಜಿ ಬೇಕಲ್ ಫೋರ್ಟ್ ದ ಕೈತಲ್ ಉಪ್ಪುನ ಒಂಜಿ ದೇವಸ್ಥಾನದ ಭಾಗಡು ಅವ್ಲ ಒಂಜಿ ಪ್ರೋಗ್ರಾಮ್ ಅಟೆಂಡ್ ಆದ ಬತ್ತೆ. ಬಟ್ ಅವ್ಲ ಒಂಜಿ ಕಲಾವಿದರಿಗೆ ಬೋಡಾದ ಸುಮಾರು ಒಂಜಿ 10 ಜನ ಹಿರಿಯ ಕಲಾವಿದರನ್ನು ಸನ್ಮಾನ ಮನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಐಕ್ ವ್ಯವಸ್ಥೆ ಮಾಡ್ತದೆ ಬತ್ತ ಪಂಡ ಏಪಲ ಎಡ್ಡೆ ಮನಸುಪ್ಪುನ ರಮಾನಂದ ಶೆಟ್ಟರಂಚಿನ ಎಡ್ಡೆ ಮನಸುಪ್ಪುನ ಜನ ಎಂಕಲ್ನ ದೇಶಡು ಎಂಕಲ್ನ ಜಾಗಡು ಎಂಕಲ್ನ ಊರುಡು ಎಂಕಲ್ನ ಈ ತುಳುನಾಡು ಉಳ್ಳೇರು ಅಂಚಿನ ಎಡ್ಡೆ ಮನಸ್ಸಿನಾಡು ಎಂಕಲ್ನ ಊರು ಐಶ್ವರ್ಯವಾದ ಉಂಡು ಒಂದು ಪನೆರೆಯಾನು ಇಚ್ಛೆ ಪಡುವೆ. ಅಂಚನೆ ಈ ಒಂಜಿ ಮಲ್ಲ ಒಂಜಿ ಲೇಸನ್ ಸಂಘಟನೆ ಮಾಡ ಮಾತೆರೆಗಿಲ್ಲ ಈ ಒಂಜಿ ಲೇಸಡ್ ಪಾಲ್ ಪಡೆಯಿನ ಪಡ್ಪುನ ದೇಶ ವಿದೇಶದ ಮಾತೆರೆಗಿಲ್ಲ ಕೇರಳ ತುಳು ಅಕಾಡೆಮಿದ ಸೊಲ್ಮೇನು ಸಂದಾದು ತುಂಬುಗಲ ನನ್ನ ಎಡ್ಡೆ ಕಾರ್ಯಕ್ರಮ ನಿಖಲೇಟ ಆವಡ್ ಕೇರಳ ತುಳು ಅಕಾಡೆಮಿ ಎಡ್ಡೆ ಭವನ ಆದಿರ್ತದೆ ಏಪ ನೀರು ನಿಖಲು ವಿದೇಶದ ಊರಿಗೆ ಬತ್ತಂದೆ ಫೋನ್ ಮನ್ಪ್ಲೆ ಒಂಜಿ ವಿಸಿಟ್ ಎಂಕಲ್ನ ತುಳು ಅಕಾಡೆಮಿಗಳ ಬಲ್ಲೆ ನನ್ನ ದುಂಬುಗುಲ ಸೇರ್ದು ಎಡ್ಡೆ ಎಡ್ಡೆ ಲೇಸನ್ ಆಯೋಜನೆ ಮಾಡ್ತಾರೆ ಮಾತ ರೀತಿಯ ಸಹಕಾರ ಆಗಡದಿಲ್ಲ ಎಂಕಲ್ನ ಅಕಾಡೆಮಿ ಹಿಡ್ದ ಬಾಗದಿಲ್ಲ ಪಂದದ್ದು ಈ ಒಂಜಿ ಲೇಸಿಗೆ ಬಿನ್ನೆರಾದ ಲೆತ್ತದ ಎರಡು ರೆಡ್ ಪಾತೆರೆ ಪನೆರೆ ಅವಕಾಶ ಕೊಟ್ಟ ಮಾತೆರೆಗಿಲ್ಲ ಸೊನ್ನೆ ಸಂದಾಲ್ದು ಎನ್ನ ರೆಡ್ ಪಾತೆರೆ ಅಂತವೆ. ಜೈ ಭಾರತ್. ನಮಸ್ಕಾರ. ಸೊಲ್ಮೇಲು ಸೊಲ್ಮೇಲು ಉಮೇಶಣ್ಣ ಈ ಪೊರ್ಲುದ ಪಾತೆರ ಪಂಡಾರೆ ಅದ ಪಂಡ ಇನಿ ಕಲಾ ಜಗತ್ತೇ ಬಾರಿ ಸಂಕಷ್ಟುಂಡು ತೂವರೆ ಪೊಂಡ ಲೋಕುಡುಪುನ ತುಳುವಪ್ಪೆ ಜೋಕುಲಾನೆ ಇಜಿನ ನಮ್ಮ ಭಾರತ ಮಾತನ ಮಾತಾ ಜೋಕುಲ ಇನಿ ಲೋಕುಡು ಒಲ್ಪ ಪೋಯರ ಅಲ್ಪ ಮಾತೆರ್ಲ ಕಷ್ಟಡುಲ್ಲೇರು ಅಂಡಲ ಅಂಜಿನ ಬಡವಗು ಇನಿ ಕಲೆನೇ ನಂಬುದು ಜೀವನ ಮಲ್ಪುನಂಚಿನ ಅವೇದೋ ಕಲಾವಿದೇರು ಅವರು ರಂಗ ಕಲಾವಿದರ ಅದು ಬೇರೆ ನಾಟಕ ರಂಗ ಅದು ಬೇರೆ ನಮ್ಮ ಯಕ್ಷಗಾನ ಕಲೆ ಅದು ಇಜಿನ ಕೂಡ ಒವೇ ಒಂಜಿ ರಂಗ ಕಲಾವಿದೇರು ನಿಜವಾದ ತೂವರೆ ಪೋಣದಾಂಡ ಒಂಜಿ ಪೊರ್ತುದ ಒಣಸುಗಳ ಬಾರಿ ಬಂಗಡು ಉಪ್ಪುನಂಚಿನ ಸಮಯ ಒಂದು ಕೊರೋನಾ ಪನ್ಪಿನ ಮಹಾಮಾರಿ ರೋಗ ಬಂದಾಗ ಇನಿ ಪೋವು ಎಲ್ಲ ಪೋವು ಎಲ್ಲಂಜ ಪೋವು ಪನ್ಪಿನಿಟ್ಟು ನಮ್ಮ ದೀನ ನೂಕೊಂದು ಪೋಯಿನೇ ನಮಕ್ ಗೊತ್ತಾಜಿ ನಿಕ್ ಒಂಜಿ ವರ್ಷ ಕರಿದೆ 5 ತಿಂಗಳು ಜಾಸ್ತಿ ಕಲಾವಿದರಿಗೆ ದಾಲ ಒಂಜಿ ಪನವು ಬರಂದಿನಂಚಿನ ಆ ಸಂದರ್ಭ ಇನಿ ಒದಗದು ಬೈತದೆ. ಮಸ್ತ್ ಜನ ಕಲಾ ಪೋಷಕರೇ ಇನಿ ನಮ್ಮ ಊರುಡು ನಮ್ಮ ತುಳುನಾಡುಡೆ ಕಲಾವಿದರಿಗೆ ಅಕ್ಲಿನ ಆಯ್ನಂಚಿನ ಆ ಸಹಕಾರ ಮಲ್ತೊಂದುಲ್ಲೇರು ಎಲ್ಲನ ಮಲ್ಲನ ಇನಿ ನಮ್ಮ ಮಾತೆರೆಗಳ ಒಂಜಿ ಜವಾಬ್ದಾರಿ ಕೊಂಡು ನಮ್ಮ ಪರ ಊರುಡು ಇತ್ತೊಂದು ನನ್ನೋರ್ಯಡ ನಮರ್ದ ಏರೆಡ ಏರೆಗಾಂಡಲ ದಾದಾಂಡ ಸಹಾಯ ಪಂಡ ನಮ್ಮ ಮಲ್ತೊಂದು ಈಜಿಂದಾಂಡ ನನ್ನೋರ್ಯ ಬೋಡಾದೆ ನಮ್ಮ ನನ್ನೋರ್ಯಡ ಕೇಂಡಿದೆ ಕೊಡೋರಿಯ ಕೊರ್ಪಿನಂಚಿನ ಆ ಕೆಲಸ ನಮ್ಮ ಮಲ್ಕೊಡು ನಮ್ಮದ ಆಪುಣದಾಂಡ ಒಂಜಿ 10 ಜನ ಕಲಾವಿದರಿಗೆ ಆಪಿನಂಚಿನ ಆ ಬಂಜಿದ ಪಡಗು ಒಂಜಿ ಪುರ್ತದ ಒಣಸು ಕೊರ್ಪಿನಂಚಿನ ಯೋಗ ಭಾಗ್ಯ ನಮ್ಮ ಮಲ್ಪೋಡು ಪನ್ಪಿನ ಪಾತಿರನು ಪನ್ನೊಂದು ಸದಾಕಾಲ ಕಲಾ ಮಾತಿನ ಸೇವೆ ಮಲ್ತೊಂದು ಕಲಾವಿದರನ ಬೆರಿಟ್ಟೆ ಉಂತೊಂದು ಕಲಾಕ್ಷೇತ್ರದ ಮಿಂಚಿನಂಚಿನ ಆತ್ಮೀಯರಾಯನ ಉಮೇಶ್ ಶಾಲೆಯನ್ನೇ ನಮ್ಮ ಕಾಸರಗೋಡು ತುಳು ಅಕಾಡೆಮಿಯ ಗುರುಕಾರ್ಯರು ಇರೆಗೆ ದೇವಿ ಸದಾಕಾಲ ರಕ್ಷಣೆ ಮಲ್ತದೆ ನನಾತ ಕಾಲ ಆ ಕಲಾಮಾತಿನ ಸೇವೆ ಮಲ್ಪನ ಯೋಗ ಕೊರಡು ಪನ್ಪಿನ ಪಾತಿರನು ಪನ್ನೊಂದು ಲೇಸನ ತುಂಬಿಕೊಂಡರೆ ನಿಗಲ ಮಾತೆಲ್ಲ ಅನೂಕೆ ಬಂದಲೆ ನಮ್ಮೊಟ್ಟಿಗೂ ಇನಿವರಿ ಕುಡೋರಿ ನಮ್ಮ ಆತ್ಮೀಯರೇ ನಮ್ಮ ಗುರುಕಾರ್ಯರೇ ನಮಗೆ ಸದಾಕಾಲ ಮಾರ್ಗದರ್ಶನ ಮಲ್ಪುನಾರೆ ನಮ್ಮ ಹಿರಿಯರಾಯನ ಡಾಕ್ಟರ್ ಸತೀಶ್ ನಂಬಿಯಾರೆ ನಮ್ಮೊಟ್ಟಿಗೂ ಸುರುಟು ಇತ್ತೇರು ಅಂಡ ದಾದನ ಗೊತ್ತುಜ್ಜಿ ಅರೆಗೆ ಇತ್ತೆಲ್ಲ ಕನೆಕ್ಷನ್ ಆವೊಂದುಜ್ಜಿ ಮೆಸೇಜ್ ಕಡತೊಂದುಲೇರೆ ಬಣ್ಣಗೊಂತ ತಡಾವು ಅಂಡ ನಿಕಲು ಲೇಸು ಉತ್ತೋಜಿ ನಿಕಲು ದುಂಬು ಪೋಲೆ ಪಂಡೇರು ಅಲೆಕೊಡು ಇನಿ ಲೋಕ ಪರಲೋಕಡು ಇನಿ ತೋರಪೊಂಡ ಅವೇತೋ ದೇಶಡ್ದು ನಮ್ಮಕ್ಕಲು ನಮಕ್ಕಿನಿ ಈ ಪೊರ್ಲುದ ಲೇಸಂತೋದು ನಮ್ಮಕ್ಕ ಸಂಪೂರ್ಣ ಸಹಕಾರ ಮಲ್ಪಡು ಕಲಾವಿದೇರನೆ ಕಲಾವಿದೇರನೆ ರಕ್ಷೆ ಮಲ್ಪಡು ಕಲೆಕ್ ಪ್ರೋತ್ಸಾಹ ಮಲ್ಪಡು ಪಂಡದ ಬೈದಿನ ಮಾತೆರೆಗಳ ಕುಡರ ಈ ಮೋಕೆದ ಲೇಸಿಗೆ ಎತ್ಕೊನೊಂದು ಬಂದಲೆ ನಮ್ಮೆಟ್ಟು ನಮ್ಮಟ್ಟು ಸುಮಾರು ಜನ ಹಿರಿಯರ್ನಕ್ಲ ಓಯೇ ಒಂಜಿ ನಿಮಿಷಡಗಲ್ 4 4-5 ಜನ ಪುದರ್ ಪಣಂದು ಓಮಾಂಡುಪ್ಪನ ನಮ್ಮ ಇಲ್ಲದಕ್ಲೆಗೆ ಸುರುಕ್ಕಾದ ಈ ಪೊರ್ಲ ಕಂಡದ ಲೇಸಿಗೆ ಏರೆಲ್ಲ ಪುದರ್ ಪಣಂದೆ ಅಕಲ್ ಮಾತೆಲ್ಲ ನಮ್ಮಕ್ಕಳು ನಮ್ಮ ಇಲ್ಲದಕ್ಕಲು ನಮ್ಮ ಇಲ್ಲದಕ್ಕಲು ನಮ್ಮ ಕುಲೆ ಅಕ್ಲಿನ ಮಾತ ಸುರುಕ್ಕೊಡ ಈ ಚಾವಡಿಗೆ ಎತ್ಕೊನೊಂದು ನಮ್ಮೊಟ್ಟುಗಲ್ಲೇರೆ ಶಂಕರ್ ಶೆಟ್ರು ಶಂಕರ್ she ಶೆಟ್ರು ನಮ್ಮೊಟ್ಟುಗಲ್ಲಿ ಎದ್ರಲ್ಲೇರೆ ಅಂಚನೆ ಯುಕೆ ಹಿಡ್ದು ಹರಿಣಿ ಈ ಪೊರ್ಲದ ಲೇಸಿನ ತೂವೊಂದುಲ್ಲೇರು ಹರಿಗಳ ಸ್ವಾಗತ ಮಲ್ತೊಂದು ರಮೇಶ್ ಅಣ್ಣಲ್ಲೇರೆ ಗಲ್ಫ್ ಕಂಟ್ರಿದ ಕುಡರಿ ತುಳು ಅಭಿಮಾನಿ ರಮೇಶ್ ಕಿದಿಯೂರು ಅಂಚನೆ ಅಮೆರಿಕದ್ದು ಭಾಸ್ಕರಣ್ಣ ತೂವೊಂದುಲ್ಲೇರು ಭಾಸ್ಕರಣ್ಣ ಹಿರೇನ್ಲ ಐದೋಕ ಎಸ್ ಕೆ ಪೂಜಾರ್ಲೇರು ನಮ್ಮಟ್ಟಿಗೂ ರಮೇಶ್ ಚಂದ್ರ ಅಣ್ಣಲ್ಲೇರು ಪ್ರಸಾದ್ ಕೂರ್ಗುಲ್ಲೇರು ನಮ್ಮ ಕರ್ನಾಟಕ ಸಂಘ ಓಮಾನ್ ನೆತ್ತ ಗುರುಕಾರರಾದೆ ಪ್ರಸಾದ ನೆಲ್ಲೇರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಯಾದವ್ ಎಸ್ ಕಲ್ಲಾಪ್ ಗೊತ್ತುಪ್ಪು ಮಾತೆಲ್ಲ ಪುದರ್ ಕೇಳುತ್ತಾರೆ ಎಡ್ಡೆ ಒಂಜಿ ಕವಿತೆ ಬರೆಪಿನಂಚಿನ ಯಾದವ್ ಎಸ್ ಕಲ್ಲಾಪುಲ ನಮ್ಮೊಟ್ಟುಲ್ಲೇರು ಅಂಚನೆ ಕೆ ಎನ್ ಅಡಿಗೆರುಲ್ಲೇರೆ ನಮ್ಮ ಆತ್ಮೀಯರೇ ಐದೊಕ್ಕ ಡಾಕ್ಟರ್ ಸಾಯಿಗೀತಾ ಅಕ್ಕಲೊಲ್ಲೇರು ಮೇರೆ ನಿಟ್ಟೆ ಯೂನಿವರ್ಸಿಟಿದ ಒಂಜಿ ಕೋಆರ್ಡಿನೇಟರ್ ಆದ ನಮ್ಮೊಟ್ಟಿಗಿತ್ತ ಈ ಲೇಸು ತೂವೊಂದುಲ್ಲೇರು ಅತೆ ಅತ್ತೆ ಜಯರಾಮ್ ರೈಕಲ್ಲೇರು ಅಬುದಾಬಿಡು ನಮ್ಮ ಆತ್ಮೀಯರು ಹಿರಿಯಣ್ಣಿ ಸರ್ವೋತ್ತಮನೆಲ್ಲ ಒಂಜಿಗಳಿಗೆ ಬತ್ತಿದ ಪೋತಿರುತ್ತೆ ಕುಡಬರ್ಪೇರು ಅರೆಲ್ಲ ಈ ಪೊರ್ಲದ ಲೇಸಿಗೆ ಸ್ವಾಗತ ಮಲ್ತೊಂದು ಎಮ್ಮ ನಾಯಕರಲ್ಲಿ ರೋಮಾನಿಡ್ದು ರಾಜೇಂದ್ರ ಶೆಟ್ಟರ್ಲೇರು ಆದ್ಯತೆ ಶ್ರೀವಲ್ಲಿಲ ಈ ಪೊರ್ಲದ ಲೇಸನ್ ತೋದುಲ್ಲೇರು ಇರೆಗಳ ಸ್ವಾಗತ ಕೊರೊಂದು ಸೈಯದ್ ಮೊಯ್ದೀನ್ ಉಲ್ಲೇರು ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಪೊರ್ಲದ ಸ್ವಾಗತ ಮಲ್ತೊಂದು ಶಾಂತರಾಮಂಡಲ ಬೆಂಗಳೂರು ಅರೆನ್ನ ಈ ಪೂರ್ವದ ಲೇಸಿಗೆ ಸ್ವಾಗತ ಮಲ್ತರು ದೇವೇಂದ್ರ ಹೆಗ್ಡೆರಲ್ಲಿರು ಅರೆನ್ನ ಪೊರ್ಲುಡು ಸ್ವಾಗತ ಮಲ್ತೊಂದು ರವೀಂದ್ರಲ್ಲಿರು ಕತಾರ ಅರೆನ್ನ ಪೊರ್ಲುಡು ಈ ಲೇಸಿಗೆ ಸ್ವಾಗತ ಮಲ್ತೊಂದು ಸುರೇಶ್ ಪೂಂಜಿರಲ್ಲಿರು ಸಿಡ್ನಿಡ್ದು ತುವಂದುಲ್ಲೇರು ಆಸ್ಟ್ರೇಲಿಯಾ ಅರೆಗಳ ಈ ಪೊರ್ಲದ ಲೇಸಿಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಆದ್ಯತೆ ನಮ್ಮ ರಾಜಶ್ರೀ ಪೆರ್ಲ ಅಕ್ಕ ಒಲ್ಲೇರು ಎಲ್ಲ ಒಂಜಿ ಎಡ್ಡೆ ಕವಿತೆ ಬರೆಪಿನಾರೆ ಆರ್ನ ಬಗ್ಗೆ ನಿಗುಲು ಮಸ್ತ್ ಕವಿತೆ ತೂದುಪ್ಪರು ಅಂಚಿನ ರಾಜಶ್ರೀ ರಾಯ್ ಪೆರ್ಲ ಮೆರೆಲ ಈ ಲೇಸಿಗೆ ಸ್ವಾಗತ ಮಲ್ತೊಂದು ಓಮಾಂಡು ಪುನಃ ಮಾತಾ ತುಳುವಪ್ಪ ಜೋಗ್ಲೆಗೆ ಪುದರ್ ಪಂಡಿತ ಪನಂದಿನ ಬೇದರಿಜಿ ಬಂದೆ ನಮ್ಮ ಇಲ್ಲದಾಯನ ಈ ತಪ್ಪನ್ನು ಕ್ಷಮೆಗೇನೆಂದು ಲೇಸನ ದುಂಬುಕೊಡರ ನಿಕ್ಲ ಮಾತ ಅನುಮಲ್ತೊಂದು ನನ್ನ ದುಂಬುಗು ನಿಕ್ಲಿಗೆ ಪೊರ್ಲದ ಪಾಪ ನ ಈ ಪೊರ್ಲದ ಲೇಸಿನ ದೂರಲ್ಲರು ಪಾಪಂಡ ಪಾತೆರ ಪಾಪಂಡ ಪದ ನಾಪಂಡ ನಲಿಕೆ ಈ ಮೂಜಿಲ ನಮ್ಮ ತುಳುವಪ್ಪೆ ಜೋಕುಲು ತುಳುವಪ್ಪೆನ ಜೋಕುಲು ಪೊರ್ಲದ ಲೇಸಿಗೆ ದುಂಬು ಕೊಣರಲ್ಲೇರು ಲೇಸಿನ ದುಂಬು ಕೊಣರೆ ಲೇಸದ ನಿರೂಪಕರಾಯನ ನಮ್ಮ ಆತ್ಮೀಯರು ನಿತೇಶ್ ಪೂಜಾರಿ ಮಾರ್ನಾಡು ಇನಿತ ಲೇಸಿನ ದುಂಬು ಕಣಿಪನಾರು ನಿಗ್ಲ ಮಾತಿನ ಪರವಾದಾರೇನು ಈತೆ ಲೆತ್ತೊಂದುಲ್ಲ ಚಾವಡಿಗೆ ಯಾನಿ ಚಾವಡಿ ಬಿಡ್ದು ಅರೆಗೆ ಕೊರೊಂದುಲ್ಲ ಕೊಡೋರ ಮಂತಿ ಲೇಸರು ತಪ್ಪತ್ತಿನ ಕ್ಷಮೆ ಕೊರೊಂದು ಲೇಸಿನ ದುಂಬು ಕೊರೊಂದುಲ್ಲ ಮಾತಿರೆಗ್ಲ ಪೊರ್ಲ ಕಂಡಿದ್ದು ಕಡೆ ಮುಟ ಈ ಲೇಸಿನ ತುರ್ಲೆ ಪೊರ್ಲುದ ಲೇಸು ಖಂಡಿತ ನಿಕ್ಲೆಗೆ ಈ ಲೇಸು ಓಲ್ಲ ಒಂಜಿ ಗಳಿಗೆಲ ನಿಕ್ಲೆಗೆ ದಾದಲ ಸಮಯ ವ್ಯರ್ಥ ಒಂದಿಲಕ ತೂ ಪನ್ಪಿನ ಪಾತ್ರೆ ಬಂದು ಲೇಸಿನ ತುಂಬಿಕೊಂಡರೆ ಮಾತಾಡ ಅನುಕೇನಲ್ಲ ಯಾನೆ ನಿಖಿಲ ಮೋಕ್ಯದ ರಮಾನಂದ ಶೆಟ್ಟಿ ಒಮಾನ್ ತುಳುವೆರೆ ಗುರ್ಕಾರೆ ಎನ್ನ ಪದ ಎನ್ನ ಕಮಿಟಿದ ಮಾತಾ ಪದುಕರೆಗಳ ಕೂಡ ಹಾಕಲ್ಲ ಈ ಪೊರ್ಲುದ ಬೆನ್ಪಾಟಿಗೆ ಸೊಲ್ಮೇಲೆ ಸಂದ ಒಂದು ಲೇಸಿನ ತುಂಬಿಕೊಂಡು. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವ ಕಾರ್ಯೇಶು ಸರ್ವದಾ. ವಿಘ್ನಗಳ ಅಧಿಪತಿ ಆನೆಮೋನೆದ ಗಣಪತಿ ದೇವರನ್ನು ಶುರುಕಾತ ದುಮ್ಮತ ದಿವೊಂದು ಬಲಿಚಕ್ರವರ್ತಿ ಆಳ್ವಿಕೆ ಮಲ್ತಿನ ನಾಡು ಪರಶುರಾಮೇರನ ಕುಡರಿ ಪೆಟ್ಟದ ಶಕ್ತಿದ ಮಣ್ಣು ನಾಗನಡೆ ಸರ್ಪಜಡೆ ಪಂಚವರ್ಣದ ಪಂಚೋಡಿ ಮಣ್ಣದ ಕಮ್ಮೆನೆ ಇಪ್ಪುನ ಚಿತ್ತಿನ ನಾಡು ನಮ್ಮ ಈ ತುಳುವ ನಾಡು. ಇಂಚಿತ್ತಿನ ಮಣ್ಣುಡು ಮುಂಡವರಿತಿದು ಗಂಧ ಪಾಡಾದು ಪೇರು ನೀರುದಲಕ ಮೆರೆಪಾದು ಪೊಯ್ಯದ ಪುದೆನೆ ಮಾಯಡು ತುಂಬೊಂದು ಪೂತ ಪುದೆನೆ ಸಂಸಾರಗು ಕೊರೊಂದು ನಂಬಿ ಭಕ್ತರನ್ನು ನಂದನದ ಬಿತ್ತಿಲದ ಲೆಕ್ಕ ಕಾಪುದೀದು ಕಾತೊಂದು ಬೈದಿನ ಚಿತ್ತಿನ ಸತ್ಯಲಿನ ನೆನವರಿಕೆ ಮಲ್ತೊಂದು ಮೂಡಾಯಿ ತೆಂಕಾಯಿ ಬಡಕಾಯಿ ಪಡ್ಡಾಯಿ ನಾಲು ದಿಕ್ಕು ನೆಲೆಯಾತಿನ ಚಿತ್ತಿನ ಸರ್ವಶಕ್ತಿಲಿನ ನಾಗ ಬ್ರಹ್ಮೆರನು ಮನಸಾರೆ ಸುಗಿತೊಂದು ಕಲಾಮಾತೆ ಅಪ್ಪೆ ಶಾರದ ದೇವಿನ ಪಾದಗು ನೀಟಪ್ಪ ಅಡ್ಡ ಬೂರೊಂದು ಈ ಲೇಸಿಗೆ ನಿಕ್ಲಿನ ಮಾತಿರೆಲ್ಲ ಮೋಕೆಡು ಎತ್ಕೊನೊಂದುಲ್ಲೆ. ತೂಂಗು ತೊಟ್ಟಿಲ್ಡು ಜೆತ್ತು ಬುಲಿಪುನ ಚಿತ್ತಿನ ಪುರುಬಾಲೆ ತನ್ನ ಕೊಂಬ ಬಿರಲನ್ನು ಬಾಯಿಡು ದೀದು ಸುಕೋಟು ಜೆತ್ತೊಂದಿಪ್ಪು ಲೆಕ್ಕನೆ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಕೂಟನು ಕಟ್ಟೊಂದು ಬದುಕೊಂದಿಪ್ಪುನ ಚಿತ್ತಿನ ಕೂಟ ಓಕಿನ ನಾಂಡ ಅವು ಓಮನ್ ತುಳುವೇರು. ತುಳುನಾಡಿನ ಬುಡ್ದು ದೂರದ ಕಡಲಾಯರದ ಊರುಗು ಪೊಂಡಲ ನಮ್ಮ ತುಳುನಾಡದ ತುಳು ಮನ್ನದ ಕಮ್ಮೆನನು ಆ ನೆಲಟ್ಟಲ ಪರಪಾವುಡು ಪನ್ಪಣೆ ಚಿತ್ತಿನ ದಿಟ್ಟಿನ ದೀವೊಂದು ಕಟೋಣಿನ ಚಿತ್ತಿನ ಕೂಟ ಓಮನ್ ತುಳುವೇರು. ಈ ಕೂಟದಕಲು ಅಟ್ಟಣೆ ಮಲ್ದಿನ ಚಿತ್ತಿನ ಲೇಸೆ ಒಂದು ತುಳುನಾಡ ಐಸಿರ ರಡ್ಡು ಸಾರತ್ತ 21. ಈ ಲೇಸುಗೆ ನಿಕ್ಲಿನ ಮಾತಿರಲ್ಲ ಅರ್ತಿ ಪಿರ್ತಿಡು ಮೋಕಿಡು ಬಾಮಿದು ಬಮ್ಮನಿದು ಈ ಲೇಸುಗೆ ಎತ್ಕೊನೊಂದುಲ್ಲೆ. ನಿಕ್ಲಿನ ಮಾತಿರಲ್ಲ ಬಾಯಿದ ಚೀಪದ ಪಾತಿರದ ಮೂಲಕ ಈ ಲೇಸುಗೆ ಎತ್ಕೊನೊಂದಾಂಡು. ನನದುಮ್ಮುಗು ನಿಕ್ಲಿನ ಮಾತಿರಲ್ಲ ಬೇತೆ ಬೇತೆ ನೃತ್ಯ ಪ್ರಕಾರದ ಮೂಲಕ ಈ ವೇದಿಕೆಗೆ ಈ ಲೇಸುಗೆ ಮೋಕಿಡು ಎತ್ಕೊಂಡ್ರೆ ಉಲ್ಲೇರು ಡ್ಯಾಸಲ್ ಸ್ಟುಡಿಯೋ ಮುಲ್ಕಿ. ಆಟಿ ತಿಂಗೊಳ್ಡು ಬರ್ಪಿನ ಚಿತ್ತಿನ ಆಟಿ ಅಮಾವಾಸ್ಯೆ. ಆಟಿ ಅಮಾವಾಸ್ಯೆ ಬತ್ತಿನ ಪಣ್ಣಿನಾಂಡ ಪುಲ್ಯ ಕಾಂಡೆ ಇಲ್ಲದ ಆನೆ ಅಂಜೋ ನಕುಲು ಪಾಲದ ಮರತ್ತ ಮುದಲಿಗೆ ಪೋದು ಪಾಲದ ಕೆತ್ತೆನೆ ಕಂತದು ಮರ್ದಿನ ಪನ್ಪಿನ ಚಿತ್ತಿನ ಪ್ರತೀತಿ. ಈ ಒಂಜಿ ಮರ್ದಗ್ ಸಾರ ಔಷಧದ ಗುಣಕುಲ್ಲ ತುಂಬುದೀಪುಣು ಪನ್ಪಿನ ಚಿತ್ತಿನ ಒಂಜಿ ವಿಶೇಷವಾಯಿನ ಚಿತ್ತಿನ ವಿಚಾರಲ ಉಂಡು. ಇಂಚಿತ್ತಿನ ಆಟಿ ತಿಂಗೊಳ್ದ ಆಟಿದ ಆಚರಣೆದ ಬಗ್ಗೆ ನಿಖಿಲ ದುಂಬತ ಪನರ ಬರೊಂದುಲೆರು ಕಶ್ನಿ ಸುರೇಂದ್ರ. ನಮಸ್ಕಾರ, ಕಶ್ನಿ ಸುರೇಂದ್ರ ಆಮಿ. ಅಪ್ಪ ತುಳು ಅಪ್ಪನ ಪೊಣ್ಣುಂತುಯರ್ ಸಾರ ಕಣ್ಣಲೆ ಯಾವ ನಮ್ಮ ತುಳುವ ಜಾಲಡೆ ಹುಟ್ಟುದ ಪನ್ಪಿನವೇ ಮಾಮೆಲ್ಲ ಪೆರ್ಮೆದ ವಿಚಾರ. ಇಂಚಿತ್ತ ತುಳುನಾಡ 12 ತಿಂಗಳು ನಾಲ್ನವೇ ಆಟಿ. ಯಾನಕ್ಕೆ ಆಟಿ ತಿಂಗಳ ವಿಶೇಷ ಪಂದ್ರು ಜಡಿ ಬರ್ಸಲ್ ಬೆನ್ನೀರ್ ಯಾವ ಬೆನ್ನಿ ಬೇಲೆ ಉಂಟಾದ್ರೆ ಇಲ್ಲದ ಬೆಚ್ಚ ಕುಂದುವ ಕಾಲ ಈ ಆಟಿ. ತಾಯಿಗೆ ಆಟಿ ಆತು ವಿಶೇಷ. ಆಟಿ ತಿಂಗಳು ಆಟ ಕಲೆಂಜದ ವೇಷ ಪಾಡ್ದು ಪಾಡ್ದನ ಪನೊಂದು ನಲಿತೊಂದು ಇಲ್ಲಿ ಇಲ್ಲ ಬರ್ಬೇಕು ಊರಿಗೆ ಗೊತ್ತಿನ ಮಾರಿನ ಕೊನೆಯದ ಆಟಿ ಕೆಲೆಂಜ ಬರ್ಪೇರ್ ಪಂಪುನ ನಂಬಿಕೆ ಮಾತೇರಿಲ್ಲ. ಆಟಿ ಮಸಾರಿ ತೀರ್ಥ ನೀರು ಪಾಲದ ಮರದ ಕೆತ್ತದ ಕಷಾಯ ಆ ವಸ್ತು ಕೈಪೆ ಆ ಉಷ್ಣ ಬಂದದ ಸಂಪುಗು ಎಂತ ಗಂಡಿಲ ಮನ್ಪು ಆಟಿರ್ ಮನ್ಪುನ ತೆಲಸಂಕೆಂಡ ಪತ್ತೆಡೆ ಮನೆಯ ಕಟ್ಟಿ ಕಣ್ಣೆದ ಕಜಿಪು ತಜಂಕ್ ಚೀವುದ ಚೇತ ಲಾಂಬು ಬಾರಿ ತೆಲಸು ಉಂಡು. ಆಟಿರ್ ಮನ್ಪಿನ ಈ ತೆಲಸು ಮಸ್ತ್ ರೋಗ ನಿರೋಧಕ ಶಕ್ತಿ ಆಟಿಡ ಹೊಸ ಮದುಮಲಿ ಅಪ್ಪೆಲ್ಲ ಕೂದು ಹುಲ್ಲನ ಕ್ರಮ ಚೆನ್ನ ಮನೆಯ ಗೊಪ್ಪು ಪಂಡ ಆಟದ ವಿಶೇಷ ಗುಂಪು. ಈ ತಿಂಗಳು ಒಂಜಿ ಎಡ್ಡ ಕಾರ್ಯ ನಾಡಕು ಆಟದ ಉಂದುಲ ಒಂದು ವಿಶೇಷ ಲೇಸ್. ಆಟಿಡ ಅತ್ತ ಆಡಿದ ಕಜಾವ್ ಪೀತ ಪಾಡು ಪನೀರ್ ಪೂಂಡ ಸಾರ ನಾಳೆ ಯಾವ ಉಗರರು ಪೂಂಡ ಸಾರ ಜನ್ಮಡ್ಲ ಮುಗಿಯ ಇಂಚಿತ್ತು ತುಳುವ ಮಣ್ಣದ ವಿಶೇಷವಾಯನ ತಿಂಗಳು ಈ ಆಟ. ಸಲ್ವರು ನಮ್ಮ ತುಳುವನಾಡದ ರಡ್ಡು ಮುಖ್ಯ ಉದ್ಯೋಗವು ಒಂದು ಕೇಣನಾಂಡ ಒಂಜಿ ಕೃಷಿತ ಬದುಕು ಬೊಕ್ಕೊಂಜಿ ಬೀಡಿದ ಬದುಕುಗೆ. ಈ ಪಾತೆರ ದಾಯಿಗ ಪಣ್ಣನಾಂಡ ಬೀಡಿ ಕಟ್ಟದೆ ನಮ್ಮನ ಮಲ್ಲ ಮಲ್ತಿನ ಚಿತ್ತಿನ ಅವೇತೋ ಅಪ್ಪೆರ್ಲು ನಮ್ಮ ಈ ತುಳುನಾಡು ಉಲ್ಲೇರು. ಒಂಜಿ ಕಾಲದ ಎಟಿಎಂ ಪಂಡ ಅವು ನಮ್ಮ ಅಪ್ಪೆನ ಬೀಡಿದ ಸೂಪಾದಿತ್ತಿನ ಪಣ್ಣನಾಂಡ ಖಂಡಿತವಾದಲ ತಪ್ಪ ಬರೆಯಿಚ್ಚಿ. ಬೀಡಿಗೋಸ್ಕರ ಅಪ್ಪೆ ರಾತ್ರ ಪಗೆಲು ಪಂದು ಸೊಂದೊಂದಿತ್ತಲು ಬೀಡಿನ ಸೊಂದುದು ತನ್ನ ಬಾಲ್ಯದ ಬದುಕಿನ ಕಟ್ಟೊಂದಿತ್ತಿನಾಲು ಅಪ್ಪೆ. ಕುಡಂಜಿ ಕಡಿಟೆ ಇಲ್ಲದ ಯಜಮಾನೆ ಇಲ್ಲದ ಗುರ್ಕಾರೆ ಕಂಡಗೋ ಪೋದು ಎಡೆಯನ ಬೆನ್ನೊಂದಿತ್ತೆ ತಾರೆ ಬಾರೆ ಪೆತ್ತ ಕೈಕಂಜಿ ಇಂಚ ಕೃಷಿತ ಬದುಕುನು ನಡಪಾವೊಂದಿತ್ತೆ. ಈ ಪಾತೆರ ದಾಯಿಗ ಪನೊಂದುಲ್ಲ ಕಿಣನಾಂಡ ಕೃಷಿತ ಬದುಕು ತುಳುನಾಡಿನ ದೆರ್ತು ಪತ್ತಿನ ಚಿತ್ತಿನ ಬದುಕು ಪಂಡ ಖಂಡಿತವಾದ್ಲ ತಪ್ಪಾವರ ಇಜ್ಜಿ. ಇಂಚಿನ ಕೃಷಿತ ಬದುಕುಗೂ ಪೋಯಿನ ಚಿತ್ತಿನ ಪೊಂಜೋನಕುಲು ಅಂಜೋನಕುಲು ತನ್ನ ಬೇಲದ ಬೇನೆ ಬೆಸರಿನ ಮದಪರೆಗೋಸ್ಕರ ಒಂಜಾತ್ ಉರಲ ಪದಕುಲಿನ ಪಾಡ್ದೊಲಿನ ಕಂಡದ ಬರಿಟ್ಟು ಕಂಡದ ಪುನಿಟ್ಟು ಒಂದೊಂದು ಪನೊಂದಿತ್ತಿರಿಗೆ ನೇಜಿ ನಡ್ನಗ ಕೇಯಿ ಕೊಯ್ನಗ ಬಾರು ದರ್ಪನಗ ಇಂಚ ಬೇತೆ ಬೇತೆ ಕೃಷಿತ ಮುಖೇನವಾದ ಮಲ್ತೊಂದಿತ್ತಿನ ಚಿತ್ತಿನ ಬೇಲೆಲೆಗೆ ಒಂಜಾತ್ ಜನಪದೀಯ ಶೈಲಿದ ಪೊರ್ಲುನು ದಿಂಜಾಯರ್ಗೆ. ಈ ಜನಪದೀಯ ಶೈಲಿದ ನೃತ್ಯನು ಈ ವೇದಿಕೆದ ಮೂಲಕ ತೂಪನ ಚಿತ್ತಿನ ಪೊರ್ತು ಕೃಷಿತ ಬದುಕುನೆ ಪ್ರಮುಖವಾದ ದೀವೊಂದು ಬತ್ತಿನ ಚಿತ್ತಿನ ತೆಂಬದ ಬಾಕಿಯಾರ ಪನ್ಪುನ ಚಿತ್ತಿನ ನೃತ್ಯ ಇತ್ತೆ ನಿಖಲ ದುಂಬತ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಮನದಾನಿ ಪಾಡ್ಯದ ದಿನದಾನಿ ಪರ್ಬದ ಮನದಾನಿ ಪಾಡ್ಯದ ದಿನದಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೋರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕೋರಿ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದು ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದು ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಶಬ್ದ ಕೇಳಲೆ ಪುರಲು ಉರ್ಪುನ ಗಾನು ಕೇಳಲೆ ಡೋಲು ಗುದ್ದುನ ಶಬ್ದ ಕೇಳಲೆ ಪುರಲು ಉರ್ಪುನ ಗಾನು ಕೇಳಲೆ ಹಿರಿಯೇರು ಮಲ್ತಿ ಕಟ್ಟೆ ಮದಪೂನು ಬೊಚ್ಚಿಯೇ ಹಿರಿಯೇರು ಮಲ್ತಿ ಕಟ್ಟೆ ಮದಪೂನು ಬೊಚ್ಚಿಯೇ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ. ಜಾತಿ ಮತ ಧರ್ಮ ಏತಿ ಇತ್ತನ್ನಲ ನಮ್ಮ ಮಾತಿರ್ಲ ಒಂಜೇ ಪನ್ಪಿನ ಚಿತ್ತಿನ ದಿಕ್ಕಿನ ದಿವೊಂದು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಬದುಕೊಂದಿಪ್ಪುನ ಚಿತ್ತಿನ ಪೊರ್ಲುದ ದೇಶ ಅವು ನಮನ ಭಾರತ ದೇಶ. ಇಂಚಿತ್ತಿನ ಭಾರತ ದೇಶದ ದೇಶವಾಸಿಲಿನ ಕುರಿತಾಯಿನ ಚಿತ್ತಿನ ಗೀತೆಗೆ ಇತ್ತ ನಿಖಲ ಎದುರು ಕಂಟನ ಕೊರ್ರೆ ಬರೊಂದಿಲ್ಲೇರು ಅನುರಾಧ ಚಂದ್ರೇಶ್ ಬೊಕ್ಕ ಗಣೇಶ್ ಆಚಾರ್ಯ. ಮರಳಿ ಮನೆಗೆ ಬರದವರ. ಬಲಿದಾನ. ನೀವವರನ್ನು ಮರೆಯಲು ಬಾರದು, ಅದಕ್ಕಾಗಿ ಇದೋ ಈ ಕಥನ. ಪ್ರಾಣಾಹುತಿ ನೀಡಿದ ಅವರ ಸಂಸ್ಮರಿಸಿರಿಯ ಬಲಿದಾನ. ತರೆಯಿತು ಹತ್ತಾರು ಶಿರಗಳ, ಕೊನೆಯಲ್ಲಿ ಸ್ಮೃತಿ ತಪ್ಪುತ ಉರುಳೆ. ಅಂತ್ಯ ಸಮಯ ತಾವಂತೋ, ಅಂತ್ಯ ಸಮಯ ತಾವಂತೋ, ನಡೆದರು ನುಡಿಯುತ್ತಲೇ ಇಂತು. ಸುಖಿಯಾಗಿರಿ ಪ್ರಿಯ ಬಾಂಧವರೇ, ಸುಖಿಯಾಗಿರಿ ಪ್ರಿಯ ಬಾಂಧವರೇ. ಮರಳದ ಪಯಣವು ಇನ್ನಿಮಗೆ, ಮರಳದ ಪಯಣವು ಇನ್ನಿಮಗೆ. ಏನೆಂತ ಮರುಳರು ಅವರು, ಉಜ್ವಲಾಭಿಮಾನದ ಸೊದರು. ಪ್ರಾಣಾಹುತಿ ನೀಡಿದ ಅವರ ಸಂಸ್ಮರಿಸಿರಿಯ ಬಲಿದಾನ. ನೀವವರನ್ನು ಮರೆಯಲು ಬಾರದು, ಅದಕ್ಕಾಗಿ ಇದೋ ಈ ಕಥನ. ಪ್ರಾಣಾಹುತಿ ನೀಡಿದ ಅವರ ಸಂಸ್ಮರಿಸಿರಿಯ ಬಲಿದಾನ. ಜಯ ಹಿಂದ್, ಜಯ ಹಿಂದ್ ಕಿ ಸೇನಾ. ಜಯ ಹಿಂದ್, ಜಯ ಹಿಂದ್ ಕಿ ಸೇನಾ. ಜಯ ಹಿಂದ್, ಜಯ ಹಿಂದ್, ಜಯ ಹಿಂದ್, ಜಯ ಹಿಂದ್. ತುಳುವನಾಡು. ಈ ತುಳುವನಾಡು ಸಾರ ರೀತಿದ ಸಂಸ್ಕೃತಿಲು ಉಲ್ಲ, ಸಾರ ರೀತಿದ ಸಂಪ್ರದಾಯಲು ಉಲ್ಲ. ಈತ ಮಾತ್ರ ಅತ್ತಂದೆ ಅವೇತೋ ಗೊಬ್ಬುಲು ಈ ನಮ್ಮ ತುಳುವ ಮಣ್ಣಿಡು ನೆಗೆತ್ತು ತೋಜಿಡು. ಇಂಚಿನ ಗೊಬ್ಬಿಲಡು ಜಾನಪದ ಗೊಬ್ಬು ಪಂಪಿನ ಚಿತ್ತಿನ ಪುದರು ಪುಗಾರ್ತೆ ಪಡೆದಿನ ಚಿತ್ತಿನ ಕಂಬಳಲ ಉಂಚಿ. ಎರು ಪಂಪಿನ ಚಿತ್ತಿನ ಬಾಯಿ ಬರಂದಿನ ಪ್ರಾಣಿನ ತನ್ನ ಸ್ವಂತ ಬಾಲದ ಲೆಕ್ಕನೆ ಸಾಂಕದು ಐಕ್ ವಿಶೇಷ ಮಾನಾದಿಗೆಯನ್ನು ಕೊರಿನ ಚಿತ್ತಿನ ಕ್ಷೇತ್ರ ಇತ್ತಿನ ನಾಂಡ ಅವು ಕಂಬಳ ಕ್ಷೇತ್ರಗೆ. ಇಂಚಿತ್ತಿನ ಕಂಬಳದ ವೈಶಿಷ್ಟ್ಯನು ನಮ್ಮೊಟ್ಟಿಗೆ ಪಟೊಂಡ್ರೆ ಉಲ್ಲೇರು ಸುತೀರ್ಥ ಚಂದ್ರೇಶ್. ಮಾತಾಡ್ತಿರು ಅಪ್ಪಿ ಜೋಕ್ಲೇಗ ಯಾನು ಸುತಿ ಚಂದ್ರೇಶ ಪೂಜಾರಿ ಮಲ್ಪುನ ಸುಲ್ಮಿಲು. ಇನಿಯಾನ ತುಳುನಾಡ ಸಂಸ್ಕೃತಿ ಕಂಬಳದ ಬಗ್ಗೆ ರದ್ದು ಪಾತೆರೆ ನಿಪತ್ತುದೆ. ಕಂಬಳ ಒಂಜಿ ತುಳುನಾಡ ಗೊಪ್ಪು ಪಂಡೆ ಪನ್ನಲಿ. ಕಂಬಳದ ಜೋಡಿ ಎರುಕ್ಲೆನ್ ಕೆಸರ್ದ ಕಂಡದ ಗಿದ್ದ ಬೆರ. ಕಂಬಳದ ಮಣ ದುಂಬಿನಾನಿ ಆವುದ ದೈವದೇವರಿಗೆ ಪೂಜೆ ಮಾಡ್ಬೇರೆ. ಕಂಬಳದ ಮನದಾನಿ ಓದತ್ತ ನಡೆಕೊಂಡು. ಕಂಬಳ ನನದುಂಬುದ ನಡೆದುಂದು ಹೋಗೋದು ಪಂಡ ಎನ್ನ ಆಸೆ. ಕಂಬಳ ತುಳುನಾಡ ಸಂಸ್ಕೃತಿ ಅಂಚನೆ ನಮ್ಮ ಅಪ್ಪೆ ಭಾಷಣ ಪಾತೆರ್ನಲ ತುಳುನಾಡ ಸಂಸ್ಕೃತಿ ನಮ್ಮ ಅಪ್ಪೆ ಭಾಷಣ ಪಾತೆರ್ಗ ನಮ್ಮ ಅಪ್ಪೆ ಭಾಷಣ ಒರಿಪಗ. ಜೈ ಹಿಂದ್, ಜೈ ತುಳುನಾಡು. Thank you. ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ ಪಂಡ ಜನ್ಮ ಕೊರಿನ ಚಿತ್ತಿನ ಅಪ್ಪೆ ಅಂಚನೆ ನಮನ ಮಾನವನ ಚಿತ್ತಿನ ಈ ಭೂಮಿ ಅಪ್ಪೆ ಒಂದು ರಡ್ಡಲ ಸ್ವರ್ಗೋಗಳ ಮಿಗಿಲು ಪನ್ಪನೆ ಚಿತ್ತಿನ ಪಾತೆರ ಉಂಡು. ಎಂಚಿನ ಸ್ವರ್ಗೋಗಳ ಮಿಗಿಲಾಯಿನ ಚಿತ್ತಿನ ತುಳುವಪ್ಪೆನ ಮಟ್ಟೆಲಿನ ಬುರ್ದು ದೂರದ ಕಡಲಾಯರೆಡ್ ಬೆನ್ನಿ ಬೆನೊಂದಿ ಇಪ್ಪುನ ಚಿತ್ತಿನ ಕಡಲಾಯರೆದ ತುಳುವೆರೆಗಾದು ಈ ನುಡಿ ಸೇಸಿದ ಪುರ್ಪನು ಅರ್ಪಣೆ ಮಲ್ತೊಂದುಲ್ಲ. ಅಂದು ಬಂದುಲೆ ತಂಕ್ ಜನ್ಮ ಕೊರಿನ ಚಿತ್ತಿನ ಅಪ್ಪೆ ಸಾಲ ಮಲ್ತದು ಬ್ಯಾಂಕ್ಡ್ ಅಡವು ದೀತಿನ ಚಿತ್ತಿನ ಬಂಗಾರನ ಬುಡ್ಪಾವುಡು ಅಮ್ಮೆರೆಗೆ ಹುಷಾರಿಜ್ಜಿ ಆ ಅಮ್ಮೆರೆಗೆ ಚಿಕಿತ್ಸೆಯನ್ನು ಮಲ್ಪೊಡು ಪನ್ಪುನ ಚಿತ್ತಿನ ಆಸೆ. ಒಪ್ಪ ಪುಟ್ಟಿನ ಚಿತ್ತಿನ ತಗೆ ತಂಗಡಿಗೆ ಮದಿಮೆ ಮಲ್ಪೊಡು ಅಂಚನೆ ತನ್ನ ಮೆಗ್ಗೆಗೆ ಬರವುನು ಕಲ್ಪಾವುಡು ಇಂಚ ಒಂಜಾತ್ ಆಸೆ ಕನಕುಲೆನ ದೀದು ದೂರದ ಪಿದೆಯೂರುಗು ಪಿದಡಿನಾಯ ಏರಿಕೆನ ನಾಂಡ ಕಡಲಾಯರೆದ ತುಳುವೇರಿಗೆ ಎಂಚ ಕೆಣ್ಣನಾಂಡ ಕಣ್ಣದ ಕೊಡಿಟ್ಟು ಅರಿದು ಬರ್ಪುಣ ಚಿತ್ತಿನ ಕಣ್ಣನೀರಿನ ಒರೆಸೊಂದು ಇಲ್ಲದ ಮನೆ ಮಂಚಾವುಡು ನೆಲೆಯಾತಿನ ಚಿತ್ತಿನ ಸತ್ಯಲಿನ ನೆನವರಿಕೆ ಮಲ್ತೊಂದು ಒಂಜಿರೆ ಗಂಧ ಪ್ರಸಾದನು ದೀವೊಂದು ವಿಮಾನಡು ಕುಲ್ಲುದು ದೂರದ ಕಡಲಾಯರಿಗೂ ಪೋಪೆ ಏಳು ಕಡಲು ದಾಂಟಿದು ಪಿದೆಯೂರಿಗೂ ಪೋಯಿನ ಕತೆನು ನಿಖಲ ಎದುರು ದೀವೊಂದುಲ್ಲೆ. ಜ್ವರ ಬತ್ತಿನಾಂಡ ಕಷಾಯ ಮಲ್ತು ಕೊರ್ರೆ ಅಪ್ಪೆ ಬರಿಟಿ ಜೊಲು ಗದರಿಸವನ ಚಿತ್ತಿನ ಅಮ್ಮಿರ್ಲ ಬರಿಟಿಜ್ಜೆ ಬೇಜಾರಾಂಡು ಪಂಡ ಸಮಾಧಾನ ಮಲ್ಪುನ ಚಿತ್ತಿನ ದೋಸ್ತಿಲ ಒಟ್ಟಿಗೆ ಇಪ್ಪುಜೆ ಗುರ್ತಾರ್ಥ ದಾಂತಿನ ಚಿತ್ತಿನ ಊರುಗು ಪೋದು ಬೆನ್ನಿ ಬೆನೋಡು ಎಟ್ಟೆ ಪುದರನು ಮಲ್ಪೊಡು ಒಂಜಾತ್ ಪಣವುದ ಸಂಪಾದನೆ ಮಲ್ಪೊಡು ಪಂಡದು ಆಸೆನ ದೀದು ಪಿದೆಯೂರುಗು ಪೋಯಿನ ಚಿತ್ತಿನ ಕತೆ ಉಂಡು. ಕಡಲಾಯರದ ತುಳುವೆರೆ ಪಂಡ ಅಕ್ಲ ಬದುಕು ಆತು ಸುಲಭದ ಅತ್ತು. ಗುರ್ತಾರ್ಥ ದಾಂತಿನ ಚಿತ್ತಿನ ಊರುಡು ಗುರ್ತಾರ್ಥ ಮಲ್ತೊಂದು ಬೆನ್ನಿನ ಬೆನೊಂದು ಬೇಲಿನ ಮಲ್ತೊಂದು ತನ್ನ ಊರುಗು ಪಣವನ್ನು ಕಡಪುರುವೆರು ಅಪ್ಪೆ ಅಮ್ಮೆರು ಇಂಚ ಮಾತಿರಲ್ನ ಸುಕೊಟು ದೀಪುನ ಚಿತ್ತಿನ ಕಣ್ಣನು ತುಪಿರು ಕಡಲಾಯರದ ತುಳುವೆರು. ಎತೇ ಬಂಗ ಇತ್ತು ನಂಡಲ ಆ ಬಂಗನು ತನ್ನ ಇಲ್ಲದಕ್ಲಿಗೆ ಗೊತ್ತಾವರೆ ಬಲ್ಲಿ ಪಣದು ಒಂಜಿ ಕೋಣೆದ ಉಲಯ ಕುಲ್ಲುದು ತನ್ನಾತಿಗೆ ತಾನೆ ಬುಲ್ತುದು ಬೇತಕ್ಲಿಗೆ ಖುಷಿನ ಕೊರ್ಪುನಕುಲು ಕಡಲಾಯರದ ತುಳುವೆರಿಗೆ. ಇನಿ ಊರುಡು ಅವೇತೋ ಗರಡಿಲು ಜೀರ್ಣೋತ್ತರ ಆತಂಡು ಅತ್ತಂಡ ಜಾತ್ರೆ ಆದಿಪು ಬ್ರಹ್ಮಕಲಶ ಆದಿಪು ಇಂಚ ಅವೇತೋ ಕಾರ್ಯಕ್ರಮಲು ಬಾರಿ ಪೊರ್ಲುಡು ನಡಪುಣು ಪಣ್ಣಾಂಡ ಐಕ ಕಾರಣ ಏರಿಕೆನ ನಾಂಡ ಕಡಲಾಯರದ ತುಳುವೆರ್ಲಗೆ. ಖಂಡಿತವಾದ್ಲ ಈ ಕಡಲಾಯರದ ತುಳುವೆರೆಗೆ ಸೊಲ್ಲೈತು ಸೊಲ್ಮೇಲೆನೆ ಸಂದಾಯ್ತ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ತುಳುವ ನಾಡದ ತುಳು ಭಾಷೆದ ತುಳು ಸಂಸ್ಕೃತಿದ ಬುಲೆಚ್ಚಿಲ್ಗಾದು ದೂರದ ಕಡಲಾಯರದ ಮಣ್ಣಡಿ ಇತ್ತು ನಾಂಡಲ ಅವೇತೋ ಲೇಸದ ಅಟ್ಟಣೆಯನ್ನು ಮಲ್ತೊಂದುಲ್ಲೇರು ಕಡಲಾಯರದ ತುಳುವೇರು. ಅಂಚಿನ ಲೇಸಡ್ ಒಂಜಿ ಲೇಸು ಒಂದು ತುಳುನಾಡ ಐಸಿರ ರಡ್ಡು ಸಾರತ್ತ ಇರುವತ್ತ ಒಂಜಿ ಈ ಲೇಸದ ದುಂಬುದ ದಿಕ್ಕಿಡು ನಿಖಲ ಎದುರು ಗೋವಾದ ಒಂಜಿ ನೃತ್ಯ ನದಿ ಒಂದುಲ್ಲ ಬಲೆ ತೂಕ. ಏತು ಪೊರ್ಲುದ ಬಾಸೆ ಅವು ನಮ್ಮ ತುಳು ಸಾರ ಎಸಲದ ತಾಮರೆ ಕೇಂಡಿ ಕೆಬಿಟ್ಟು ಪಂಡಿ ಬಾಯಿಡು ಉರ್ಕರುಳು ಅಮೃತದ ನೊರೆ ನೊರೆ ಪಣದು ಕೈಯಾರದ ಕವಿಕುಲು ಬಾರಿ ಪೊರ್ಲುಡು ತುಳು ಭಾಷೆದ ವರ್ಣನೆ ಮಲ್ದಿರು. ಇಂಚಿತ್ತಿನ ಸತ್ವದಿಂಚಿನ ತುಳುನಾಡು ತುಳು ಭಾಷೆದ ಪೊರ್ಲುನು ನಿಖಲ ಎದುರು ಪಂಡ್ರ ಬರಂದುಲೇರು ಭೂಮಿಕಾ ಸುಧೀರ್ ಶೆಟ್ಟಿ. ಈ ಪೊರ್ಲ ಚಾವಡಿಗ್ ಬೈದಿನ ಮಾತ ಬೆನ್ನೆರೆಗ್ಲ ತಡೆ ತಗ್ಗಾದ ಯಾನು ಭೂಮಿಕಾ ಸುಧೀರ್ ಶೆಟ್ಟಿ ನಮ್ಮ ತುಳುನಾಡು ಬಗ್ಗೆ ರಡ್ ಪಾತ್ರ ಪಂದಿಕೊಂಡಿಲ್ಲ. ಭರತ ಕನ್ನಡ ಸೊಟ್ಟಿಲ್ಡು ಭಾರತಪ್ಪನ ಮಟ್ಟಿಲ್ಡು ಕಟ್ಟಬಯನ ಮಲಿತರಟು ಪಚ್ಚೆ ಪಚ್ಚೆ ಸಿರಿ ನಡುಟು ನೀಲಕರ್ಲ ಕರಿಬರಿತು ಪದ್ದೊಯ್ದು ದೊಯ್ತರು ಸಿಂಗರ್ತದ ಐತಾದ ಉಂಟಿ ತುಲಪ್ಪನ ಉರಲ ತುಳುವ ಮನ ಸತ್ಯ ಧರ್ಮ ನ್ಯಾಯ ನೀತಿರ ಸತ್ಯ ತಿನ್ನವು. ತುಳುವೆ ಕಾಡು ಮುರ್ಗ ನೀರು ಕರ್ಲು ಪುಂಚದ ಚೂರಾಬಿ ಪಕ್ಕಿ ಉಂಡಿ ಮರ ಪಾಡಿಕಲ್ಲು ಉಂಪಿನ ಪುಕಾಡಿತ ಮನ್ನ ಪರಪು ಸಿರಿತು ದೇವಂಟು ಉಪ್ಪಿನಕಲು ಪುನೀತಿ ಕಂಡು ಪುನಿದಾಂತ ಕರೆದು ಬಂದು ಜೀವನ ಕಟ್ಟನ ತುಳುವೆ ಆತಿ ಬಕ್ಕ ಅರಿಗಾಲ ಮಾಯ ಬಕ್ಕ ಮರ್ಯಾದ ಪಂಚಿ ನಂಬಿಕೆಯರು ಕಾಟಲ್ದ ಜಡಿ ಪೊಲ್ಲೋಡ್ಲ ಆದಿರ ಆನದ ಬರಿ ಪುಡವನು ಡೊಂಬುಡ್ಲ ಬೆನ್ನಿ ಮಲ್ತು ದಾನ ಧರ್ಮ ಮಲ್ತು ಒಂದು ಇಲ್ಲದ ಪಾಂಡಕ್ಕೆ ನಮ್ಮ ಹಿರಿಯೇ ಸತ್ಯ ಧರ್ಮ ನ್ಯಾಯ ನೀತಿ ತಡೆತ ಗಾಢ ವಶಪನಕ್ಕಲಿಂಕು ತುಳುವೆರ್. ತುಳು ಭಾಷೆ ತನ್ನ ನ್ಯಾಯನ ಸ್ವಂತ ಲಿಪ್ತೊದುಗಳಿರುವ ತಿಪ್ಪೊಲ್ಲ ಭಾಷೆ. ತುಳುನಾಡು ಜನಪದ ತುಳುನಾಡು ಪರ್ಪೊಲು ತುಳುನಾಡು ಜನಪದ ನಾತ ಪನ್ಪಲಿಕ್ಕ ತುಳುನಾಡ ಆಚರಣೆ ಬೆನ್ನಿ ಬೆಸಯ್ಯ ನಾಗನಂಬಿಕೆ ದೈವಾರಣೆ ಕೂಟುಕಟ್ಟು ಕಲಿಕಾಣಿಕ ಅಂಕ ಆಯನ ಕಲಕಂಬುಲ ಪೂರ ಮತ್ತೊಂದು ಮರ್ಪುನ್ ಈ ಪೊತ್ತುಡು ಅಲ್ಪ ಅಲ್ಪ ತುಳುರಿಪುಂಡೆಲ್ಲ ಪೊರ್ಲನ್ನ ತನ್ನಿದ್ದು. ತುಳುನಾಡು ಡುಪ್ಪುನ ತುಳು ಬಾಟನ ಸರ್ವೇಲ್ಲ ಜಾತಿ ಧರ್ಮದ ಗರಿದಾಂತಿ ತುಳುವೆ ತುಳು ಪಂದಮ್ಲರು ತುಳುವೇಣ ಮನಸ್ಸು ತುಳುವೆ ಪೆಲ್ಲಿ ಕಾಡಂಚ ತುಳುವೇಣ ಪಾತ್ರ ತುಳುತದತ್ತಿ ಪೊಲ್ನೆಯಂಚ ವಿಶ್ವಗುರು ಬೃಹತ್ ಭಾರತದ ಇದೇ ಭಾಷೆ ಆಚರಣೆ ಇತ್ತಂದಲ ತುಳುವ ಸಂಸ್ಕೃತಿಗೆ ಸಾಥಿಯಾಪಿನ ಓವ್ಲೆಂಚಿ ಪನ್ನು ನೆನ್ನ ಪಾತ್ರ ಮುಹಿತಲು ಚಿಕ್ಕಿದಿವನಲ್ಲ ಸನ್ಮೇಲು ಬಂದಲ್ಲ ಜೈ ತುಳುನಾಡ್ ಜೈ ತುಳಪ್ಪ. ಬಂದುಲೆ ನಮನ ಬದುಕಡೆ ಬೆತೆ ಬೇತೆ ರೀತಿದ ನೆಂಪುಲು ಉಲ್ಲಗೆ ಒಂಚಿನ ನೆನಪುಲ ಕೇಂಡ ಶುರೂಕು ನಮಕ್ ಬೇಲೆ ತಿಕ್ಕದಿನ ಚಿತ್ತಿನ ನೆಂಪಾದಿಪ್ಪು ಅತನ ನಾಂಡ ಶಾಲೆಡೆ ಕಲ್ತೊಂದಿಪ್ಪುನಗ ರ್ಯಾಂಕ್ ತಿಕ್ಕದಿನ ನೆನಪಾದಿಪ್ಪು ಇಂಚ ಸಾರ ರೀತಿದ ನೆನಪುಲು ನಮ್ಮ ಉಡಲಿಡು ಉಲ್ಲ. ಇಂಚಿತ್ತಿನ ನೆನಪುಲಿಡು ಮಾಮಲ್ಲ ನೆಂಪು ಓಕೇನು ನಾಂಡ ಅವು ಖಂಡಿತವಾದಲ ನಮನ ಬಾಲ್ಯದ ನೆನಪುಲಿಗೆ ಮಸ್ತ್ ಚೀಪದ ನೆನಪುಲು ತಿಕ್ಕಿದಿನವು ನಮನ ಬಾಲ್ಯಡುಗೆ. ಶಾಲೆಗೆ ಪೋನಗ ಶಾಲೆ ಬುಡ್ದು ಇಲ್ಲಗ ಪಿರತಿರ್ಗದ ಬನ್ನಗ ವಾರೀತಿ ನಮ ಇತ್ತ ಕೆಣನಾಂಡ ತೋಡದ ಬರಿಟ್ಟು ಒಂಜಿ ಬೈರಾಸ್ ಕುಂಟುಡು ಮೀನನ್ನು ಪತ್ತೊಂದಿತ್ತ ಆ ಒಂಜಿ ನೆಂಪುಲು ಒಂಜಿ ಕಡೆ ಟಾಂಡ ತಾರೋಲ್ ಬಂದು ಕುಂಟಾಲ್ ಪರಂದನ್ನು ತಿಂದು ನಾಲೈನ ಪಿದೈ ಪಾಡ್ದು ಎನ್ನ ನಾಲೈ ಏತು ನೀಲಿ ಆತಿನ ಪಣದು ಕೇಂದಿನ ಚಿತ್ತಿನ ಆನಿದ ದಿನತ ಬಾಲ್ಯದ ನೆನಪುಲು ಕಣ್ಣೆ ಎದುರುಗು ಬರ್ಪುಡು. ಅಂಗನವಾಡಿದ ಟೀಚರ್ ಕೊಡ್ತಿನ ಚಿತ್ತಿನ ಸಜ್ಜಿಗೆದ ಉಂಡದ ನೆನಪು ಅತನಂಡ ಮಧ್ಯಾಹ್ನ ಬಿಸಿ ಊಟ ಮತ್ತೊಂದಿಪ್ಪುನಗ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋಮ ಅಮೃತಂಗಮಯ ಓಂ ಶಾಂತಿ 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 ಪಂಡದು ಒಟ್ಟಿಗೆ ಶಾಲೆದ ಜಗಲಿಡು ಕುಳಿದು ಒಣಸು ಮತ್ತೊಂದಿತ್ತಿನ ಚಿತ್ರ ನೆನಪು. ಇಂಚ ಬಾಲ್ಯಡುಲ ಸಾರ ಸಾರ ರೀತಿದ ನೆನಪುಲು ನಮ್ಮ ಉಡಲಿಡು ಉಲ್ಲ. ಈ ಪಾತ್ರ ದಾಯಿಗೆ ಬರೋದಿಲ್ಲ ಕೇಂಡ ಬಾಲ್ಯಡು ನಮ್ಮ ಕಲ್ದಿನ ಚಿತ್ತಿನ ನಮ್ಮ ಓದಿನ ಚಿತ್ತಿನ ಒಂಜಿ ಪಾಠದ ನೆಂಪು ನಮಕ್ ಏಪಲ ಮದಪರೆ ಸಾಧ್ಯ ಇಜ್ಜಿ. ಆ ಪಾಠ ಓ ಕೇಣು ನಾಂಡ ಪೆತ್ತ ಬೊಕ್ಕ ಪಿಲಿತ ಕತೆನ ಸಾರುಣ ಚಿತ್ತಿನ ಪುಣ್ಯ ಕೋಟಿದ ಕತೆ. ಪೆತ್ತ ಮೇರೆ ಪಂದು ಪಿದಯಿ ಪೋಯಿನ ಚಿತ್ತಿನ ಪೆತ್ತಗ್ ಒಂಜಿ ಪಿಲಿ ಎದುರಾಪುಂಡು. ಆ ಪಿಲಿ ನನ್ನ ಕೆಲವೇ ಪೊರ್ತುಡು ಪೆತ್ತನ ತಿಂಪುಡು ಪನ್ನ ಅನಗ ಪೆತ್ತ ಪನ್ಪುಣ್ಗೆ ಇಜ್ಜಿ ಎನ್ನ ಈ ಇಲ್ಲಗ ಪೋರೆ ಬುಡುಡು ಎನ್ನ ಕಿದಕ್ಕೆ ಈ ಪಿರಪೋರೆ ಬುಡುಡು ದಾಯಗೆ ಕಿನ ನಾಂಡ ಆಯನ್ನ ಕಿದೆಟ್ಟು ಆಯನ್ನ ಇಲ್ಲಡು ಎನ್ನ ಕಂಜಿ ಎಂಕೋಸ್ಕರ ಕಾತೊಂದುಂಡು ಎನ್ನ ಬಾಲೆ ಎಂಕೋಸ್ಕರ ಕಾತೊಂದುಂಡು ಆ ಬಾಲೆಗೆ ಕಡೇತ ಸರ್ತಿ ಎನ್ನ ಮೋನಿನ ತೊಚ್ಪಾದು ಒರ ಪೇರು ಜಪಡಾದು ಆ ಬಾಲೆಗೆ ಆ ಕಂಜಿಗೆ ಪೇರನ್ನು ಕೊಡ್ದು ಕೂಡ ಈ ಓಲು ಉಂತುದನ ಅಡೇಗೆ ಯಾನು ಪಿರಬರ್ಪೆ ಪನ್ಪುನ ಭರವಸೆದ ಪಾತೆರನ್ನು ಕೊರ್ದು ಆ ಪೆತ್ತ ತನ್ನ ಕಿದೆಗೆ ಪೋಪುಣಿಗೆ ತನ್ನ ಬಾಲೆಗೆ ಪೇರನ್ನು ಕೊರ್ದು ಕುಡ ಪಿರ ತಿರ್ಗದೆ ಪಿಲಿ ಓಲಿ ತಂಡ ಅಡೆಗೆ ಬರ್ಪುಣಿಗೆ. ಅಪಗ ಪಿಲಿಕ್ ಪೆತ್ತನ ತೂದು ಆಶ್ಚರ್ಯ ಆಪುಣು. ಇಂಚಿನ ಸತ್ಯದ ಪಾತೆರನ್ನು ಪಾಲಿಸಾಯಿನ ಚಿತ್ತಿನ ಪೆತ್ತನ ತಿನ್ನಂಡ ಆ ಪರಮಾತ್ಮೆ ಎನ್ನನ್ನು ಖಂಡಿತವಾದ್ಲ ಮೆಚ್ಚುಜೆ ಪಣದು ಎನ್ನುದು ಆ ಪಿಲಿಯೇ ಬೆಟ್ಟದ ತುದಿರ್ದು ಲಾಗಿದು ತನ್ನ ಪ್ರಾಣನು ಬುಡ್ಪುಣಿಗೆ. ಅವೇ ಪುಣ್ಯ ಕೋಟಿದ ಕತೆ ಅಂದು ಬಂದುಲೆ ಏತು ಸಲ ಕೇಂಡಲ ಏತು ಸಲ ತುಂಡಲ ನಮಕ್ ಮದಪರೆ ಆವಂದಿನ ಚಿತ್ತಿನ ಕತೆವು ಕೆಣ್ಣಾಂಡ ಅವು ಪುಣ್ಯ ಕೋಟಿನ ಕತೆ. ಆ ಕತೆನ ಕಣ್ಣ ನಿಲಿಕೆ ತೂಕ ಬಲೆ. ಮಣಿಮಂಡಲ ಮಧ್ಯದೊಳಗೆ ಬೆರೆಯುತಿಹ ಕರ್ನಾಟ ದೇಶದೊಳಿರುವ ಕಾಳಿಂಗನೆಂಬ ಗೊಲ್ಲನ ಪರಿಯ ನಿಂತು ಪೇವೆನು. ಎಳೆಯ ಮಾವಿನ ಮರದ ಕೆಳಗೆ ಕೊಳಲ ನೂದುತ ಗೊಲ್ಲ ಗೌಡನು ಪಣಸಿನಿಂದ ತುರುಗಳನ್ನು ಬಳಿಗೆ ಕರೆದನು ಹರುಷದಿ. ಗಂಗೆ ಬಾರೆ ಗೌರಿ ಬಾರೆ ತುಂಗಭದ್ರೆ ತಾಯಿ ಬಾರೆ ಪುಣ್ಯಕೋಟಿ ನೀನು ಬಾರೆ ಎಂದು ಗೊಲ್ಲನು ಕರೆದನು. ಗೊಲ್ಲ ಕರೆದ ದನಿಯ ಕೇಳಿ ಎಲ್ಲ ಹಸುಗಳು ಬಂದು ನಿಂತು ಚೆಲ್ಲಿ ಸೂಸಿ ಹಾಲು ಕರೆಯಲು ಅಲ್ಲಿ ತುಂಬಿತು ಬಿಂದಿಗೆ. ಸತ್ಯವೇ ಭಗವಂತನಿಂದ ಪುಣ್ಯಕೋಟಿಯ ಕಥೆಯಿದು. ಹಬ್ಬಿದಾಮಲೆ ಮಧ್ಯದೊಳಗೆ ಅರ್ಬುತಾನೆಂದೆಂಬ ವ್ಯಾಘ್ರನು ಅಬ್ಬರಿಸಿ ಹಸಿ ಹಸಿದು ಬೆಟ್ಟದ ಕಿಬ್ಬಿಯೊಳು ತಾನಿದ್ದನು. ಸಿಡಿದು ರೋಷದಿ ಮೊರೆಯುತ್ತಾ ಹುಲಿ ಗುಡುಗುಡಿಸಿ ಭೋರಿಡುತ್ತ ಚಂಗನೆ ತುಳುಕಲೆರಗಿದ ರಭಸ ಕಂಜಿ ಚದುರಿ ಹೋದವು ಹಸುಗಳು. ಹಬ್ಬಿದ ಮಲೆ ಮಧ್ಯದೊಳಗೆ ಅರ್ಭುತಾನೆಂದೆಂಬ ವ್ಯಾಘ್ರನು ಅಬ್ಬರಿಸಿ ಹಸಿ ಹಸಿದು ಬೆಟ್ಟದ ಕಿಬ್ಬಿಯೊಳು ತಾನಿದ್ದನು. ಸಿಡಿದು ರೋಷದಿ ಮೊರೆಯುತ್ತಾ ಹುಲಿ ಗುಡುಗುಡಿಸಿ ಭೋರಿಡುತ್ತ ಚಂಗನೆ ತುಡುಕಲೆರಗಿದ ರಭಸ ಕಂಜಿ ಚದುರಿ ಹೋದವು ಹಸುಗಳು. ಪುಣ್ಯಕೋಟಿ ಎಂಬ ಹಸುವು ತನ್ನ ಕಂದನ ನೆನೆದುಕೊಂಡು ಮುನ್ನ ಹಾಲನು ಕೊಡುವೆನೆನುತಾ ಚಂದದಿ ತಾ ಬರುತ್ತಿದೆ. ಹಿಂದೆ ನಗೆ ಆಹಾರ ಸಿಕ್ಕಿತು ಎಂದು ಬೇಗನೆ ದುಷ್ಟ ವ್ಯಾಘ್ರನು ಬಂದು ಬಳಸಿ ಅಡ್ಡ ಕಟ್ಟಿ ನಿಂದನ ಹುಲಿರಾಯನು. ಸತ್ಯವೇ ಭಗವಂತನಿಂದ ಪುಣ್ಯಕೋಟಿಯ ಕಥೆಯಿದು. ಸತ್ಯವೇ ಭಗವಂತನಿಂದ ಪುಣ್ಯಕೋಟಿಯ ಕಥೆಯಿದು. ಮೇಲೆ ಬಿದ್ದು ನಿನ್ನ ನೀಗಲೆ ಬೀಳ ಹೊಯ್ವೆನು, ನಿನ್ನ ಹೊಟ್ಟೆಯ ಸೀಳಿ ಬಿಡುವೆನು ಎನ್ನುತ್ತ ಕೋಪದಿ ಕೂಳ ವ್ಯಾಘ್ರನು ಕೂಗಲು. ಒಂದು ಭಿನ್ನ ಹುಲಿಯೇ ಕೇಳು, ಕಂದನಿರುವನು ತೊಟ್ಟಿಯೊಳಗೆ, ಒಂದು ನಿಮಿಷದಿ ಮೊಲೆಯ ಕೊಟ್ಟು ಬಂದು ಸೇರುವೆನಿಲ್ಲಿಗೆ. ಹಸಿದ ವೇಳೆಗೆ ಸಿಕ್ಕಿದೊಡವೆಯ ವಶವ ಮಾಡದೆ ಬಿಡಲು ನೀನು ನುಸುಳಿ ಹೋಗುವೆ ಮತ್ತೆ ಬರುವೆಯ ಹುಸಿಯ ನಾಡುವೆ ಎಂದಿತು. ಸತ್ಯವೇ ನಮ್ಮ ತಾಯಿ ತಂದೆ, ಸತ್ಯವೇ ನಮ್ಮ ಬಂಧು ಬಳಗ, ಸತ್ಯವಾಕ್ಯಕ್ಕೆ ತಪ್ಪಿ ನಡೆದರೆ ಮೆಚ್ಚನ ಪರಮಾತ್ಮನು. ಸತ್ಯವೇ ಭಗವಂತನಿಂದ ಪುಣ್ಯಕೋಟಿಯ ಕಥೆಯಿದು. ಸತ್ಯವೇ ಭಗವಂತನಿಂದ ಪುಣ್ಯಕೋಟಿಯ ಕಥೆಯಿದು. ಕೊಂದು ತಿನ್ನುವೆನೆಂಬ ಹುಲಿಗೆ ಚೆಂದದಿಂದ ಭಾಷೆಯಿತ್ತು, ಕಂದ ನಿನ್ನನು ನೋಡಿ ಹೋಗುವೆನೆಂದು ಬಂದೆನು ತೊಟ್ಟಿಗೆ. ಆರ ಮೊಲೆಯನ್ನು ಕುಡಿಯಲಮ್ಮ, ಆರ ಸೇರಿ ಬದುಕಲಮ್ಮ, ಆರ ಬಳಿಯಲಿ ಮಲಗಲಮ್ಮ, ಆರು ನನಗೆ ಹಿತವರು. ಅಮ್ಮಗಳಿರ ಅಕ್ಕಗಳಿರ ನಿನ್ನ ತಾಯೊಡ ಹುಟ್ಟುಗಳಿರ, ಕಂದ ನಿಮ್ಮವನೆಂದು ಕಾಣಿರಿ ತಬ್ಬಲಿಯ ನೀ ಕರುವನು. ಮುಂದೆ ಬಂದರೆ ಹಾಯಬೇಡಿ, ಹಿಂದೆ ಬಂದರೆ ಉದಯಬೇಡಿ, ಗೋವು ಕರುವನು ಬಿಟ್ಟು ಬಂದು ಸಾವಕಾಶವ ಮಾಡದಂತೆ ಗವಿಯ ಬಾಗಿಲ ಸೇರಿ ನಿಂತು ತವಕದಲ್ಲಿ ಹುಲಿಗೆಂದಿತು. ಖಂಡವಿದೆಕೋ ಮಾಂಸವಿದೆಕೋ ಗುಂಡಿಗೆಯ ಬಿಸಿ ರಕ್ತವಿದೆಕೋ ಖಂಡವಿದೆಕೋ ಮಾಂಸವಿದೆಕೋ ಗುಂಡಿಗೆಯ ಬಿಸಿ ರಕ್ತವಿದೆಕೋ ಚಂಡ ವ್ಯಾಘ್ರನೆ ನೀನಿದೆಲ್ಲವನುಂಡು ಸಂತಸದಿಂದಿರು. ಪುಣ್ಯಕೋಟಿಯ ಮಾತ ಕೇಳಿ ಕಣ್ಣ ನೀರನು ಸುರಿಸಿ ನೊಂದು ಕನ್ನೆಗಿವಳನು ಕೊಂದು ತಿಂದರೆ ಮೆಚ್ಚನ ಪರಮಾತ್ಮನು. ಕನ್ನೆಗಿವಳನು ಕೊಂದು ತಿಂದರೆ ಮೆಚ್ಚನ ಪರಮಾತ್ಮನು. ಎನ್ನ ಒಡಹುಟ್ಟಕ್ಕ ನೀನು ನಿನ್ನ ಕೊಂದು ಏನ ಪಡೆವೆನು ಎನ್ನುತ್ತಾ ಹುಲಿ ಹಾರಿ ನೆಗೆದು ತನ್ನ ಪ್ರಾಣವ ಬಿಟ್ಟಿತು. ಸತ್ಯವೇ ಭಗವಂತನೆಂದ ಪುಣ್ಯಕೋಟಿಯ ಕಥೆಯಿದು. ಸತ್ಯವೇ ಭಗವಂತನೆಂದ ಪುಣ್ಯಕೋಟಿಯ ಕಥೆಯಿದು. ಪುಣ್ಯಕೋಟಿಯು ನಲಿದು ಕರುವಿಗೆ ಉಣ್ಣಿಸೀತು ಮೊಲೆಯ ಬೇಗದಿ ಚೆನ್ನಗೊಲ್ಲನ ಕರೆದು ತಾನು ಮುನ್ನ ತಾದಿಂತೆಂದಿತು. ಚೆನ್ನಗೊಲ್ಲನ ಕರೆದು ತಾನು ಮುನ್ನ ತಾದಿಂತೆಂದಿತು. ಕೆಲವು ನೃತ್ಯನು ತುಯ್ಯರು ಆ ನೃತ್ಯ ಮಲ್ದಿನಾರೇನೆ ಆರ್ನ ಟೀಮ್ಗ್ ಒಂಜಿ ಗಲಿಗೆದ ಒಂಜಿ ಅರೆಗೆ ಸೊಲ್ವೆರು ಸಂದವನಂಚಿನ ಈ ಸಂದರ್ಭ ಈ ಲೇಸ ಮಲ್ದಿನಾರೆ ಬೇತೆ ಇರ್ಲತೆ ರಜತ್ ಈಗಲ ಸ್ಕ್ರೀನ್ ಇಡೆ ಎದುರುಲೇರು ಬೇರೆ ಮೇನ ಬಗ್ಗೆ ಈಗ ಎಲ್ಲಿಯ ಪರಿಚಯ ದೊಡ್ಡ ಅರೆಗೊಂಜಿ ಸೊಲ್ಮೆನ ಸಂದವ ಬಂದುಲೆ ರಜತ್ ಮೇರ್ನ ಬಗ್ಗೆ ಪಣೊಡಂದಾಂಡೆ ಬೇರೆ ಇನಿ ಇಡೀ ಜಗತ್ತೇ ಇಷ್ಟಮಲ್ಪನ ವಿಚಾರ ಹೋಗ್ಬಂಡ ಅವು ನೃತ್ಯಗೆ ಯಾಕೆ ಬಂಡ ಲಕ್ಕದುದ್ದನ ಬಾಲೆಡ್ದು ದಂಟೆ ದಂಟೆದ ಅಜ್ಜಿರ್ಬಿಟ್ಟ ಬಾರಿ ಮುಟ್ಟೋಡು ಇಷ್ಟಮಲ್ಪನ ಕಲೆ ಹೋಗ್ಬಂಡ ಅವ್ ನೃತ್ಯಗೆ ಮೂಲ ಜನಪದೋಡು ದೇಶ ವಿದೇಶದ ನೃತ್ಯ ಮುಟ್ಟಲ ನೃತ್ಯಗೂ ತನ್ನನೇ ಆಯನ ಸ್ಥಾನಮಾನನು ನಮ್ಮ ನೃತ್ಯ ತೂವೊಂದು ಪೋವಲಿ ಇಂಚಿತ್ತಿನ ನೃತ್ಯ ಕಲೆನೆ ತನ್ನುಡಳ್ಳು ಅರಾದು ಪತ್ತೊಂದು ಸುಮಾರು ಜಿಲ್ಲೆ ಕೆಲವು ರಾಜ್ಯಲೆಡೆ ತೂಪರಿಗೆದ ಕಣ್ಣುಲಿಗೆ ತಂಪುದಿಂಜಾದೆ ಸಾಧನದ ಮುಟ್ಟೆಲಿಡ್ದು ನಾಟ್ಯ ಮಾಣಿಕ್ಯ ಪಂದೆ ಪುಗರ್ತೆ ಪಡೆಯಿನ ರಜತ್ ಸಶೀತ್ಲು ಮೆರನ ಬಗೆಟೊಂಜಿ ಎಲ್ಲಿಯ ನಿಖಿಲಿಗೆ ಪರಿಚಯ ಒಂದಲೇ ಕಲಾವಿದನು ಪರಿಚಯ ಮಲ್ತನ ಮಾತ್ರ ಕಲೆನು ಪ್ರೋತ್ಸಾಹ ಮಲ್ತಿಲ್ಲ ಕಾಪುನಿಗೆ ಕಲಾವಿದರನ್ನು ನಮ್ಮ ಬುಲೆಪಾಯಿ ಕಾಪುನಿಗೆ ಪನ್ಪಿನ ಪಾತ್ರ ಒಂಜಿ ತುಳುನಾಡು ಬಂಗ ಬೈದಿನ ಅಕ್ಲ ಜನಕುಲ ಎದುರು ಅಕ್ಲಿನ ಕಂತಂದಂಡ ನಮ್ಮ ಮಲ್ತಿನ ಈ ಲೇಸಿಗೆ ಸಾರ್ಥಕತೆ ಉಂಡಿಗೆ ಒಂದಲೇ ರಜತ್ ಮೇರೆ ರಮೇಶ್ ಬಿ ಕುಂದರ್ ಬೊಕ್ಕ ಜಯಶ್ರೀ ಕುಂದರ್ ಮೇರನ ಪುರ ಸಂಸಾರಡು ಮೋಕೆದ ಬಾಲ ಅದು ಬಿಟ್ಟದು ತನ್ನ ಶಾಲಾ ದಿನಲಡೆ ಕ್ರೀಡಾಕೂಟಲಿಡು ಪಾಲು ಪಡೆದ ಇನಾಮು ಪದಗಳನ್ನು ಗೆಂದಿನ ರಂಚನೆ ತನ್ನ ನೃತ್ಯಡು ದಿಂಜ ಆಸಕ್ತಿ ಇತ್ತಿನ ದಾತ್ರ ನೃತ್ಯ ಲೋಕಗೂ ಪದ್ಯ ಒಂದು ಕುಡ್ಲ ಉಡುಪಿ ಸೇರಿನಂಚಿನ ಕೇರಳ ಮಹಾರಾಷ್ಟ್ರ ಗೋವಾ ಗುಜರಾತ್ ಬೆಂಗಳೂರು ಮಂಡ್ಯ ಮೈಸೂರು ರಾಯಚೂರು ಹುಬ್ಬಳ್ಳಿ ಹುಬ್ಬಳ್ಳಿ ಹೊನ್ನಾವರ ಹೊನ್ನಾವರದ ಕಡೆಟ್ ತನ್ನ ನೃತ್ಯ ಕಲೆ ಪ್ರದರ್ಶನ ತೋಜಾದ ಜನಮನ್ನನೆ ಗೆಂದಿನಾರು ಅಂಚನೆಯತ್ತೆ ಒರಿ ನೃತ್ಯ ಮಾತ್ರ ಅಂತಂದ್ರೆ ನಾಟಕ ಕ್ಷೇತ್ರೊಡ್ಲ ಮೆನ್ಕದ ತೋಜಾಯಿ ಪೂಜಿದ ವೈದ್ಯರು ಪಾತ್ರ ಭಿನ್ನ ವಿಧದ ಪಾತ್ರಗಳು ಕಲೆನು ಮಾಮಲ್ಲ ಪಾತ್ರ ಮಲ್ದಿನಾರೆ ಕೋಟಿ ಚೆನ್ನೈಡು ಚೆನ್ನೈಯಾದ ಕಾಂತವಾರ ಬುಧ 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 ಬುಧಬಾರೆಯಾದ ಕಲ್ಲೊಟ್ಟಿ ಕಲ್ಕೊಡೆ ವೀರಯ್ಯಾದ ಮಾಧವ ತಿಂಗಳ ಚರಿತ್ರೆ ಎಲ್ಲ ಎಲ್ಯ ಮಾಧವ ತಿಂಗಳಯಾದ ಅಂಚನೆ ಸಂಗೊಳ್ಳಿ ರಾಯನಡು ಸಂಗೊಳ್ಳಿ ರಾಯನಾದ ಪಾತ್ರ ಅಭಿನಯ ಮಲ್ತೀರಿ. ಇಂಚಿನ ಒಂಜಿ ಆತೇತೆ ಬೀದಿ ನಾಟಕ ಅಂಚನೆ ಎಲ್ಯ ನಾಟಕಗಳ ಪಾತ್ರ ಅಭಿನಯ ಮಲ್ತಿದ್ದೀರಿ. ಅಂಚನೆ ಮೇರು ಸುಮಾರು ಜಿಲ್ಲಾ ಮಟ್ಟದ ಬೊಕ್ಕ ರಾಜ್ಯ ಮಟ್ಟದ ನೃತ್ಯ ನಾಟಕ ಸ್ಪರ್ಧೆಗೆ ತೀರ್ಪುಗಾರರಾತ್ರ ಬೇಲೆ ಮಲ್ತಿದ್ದೀರಿ. ಅಂಚನೆ ಮೇರು ಡ್ಯಾಸಿಲ್ ಸ್ಟುಡಿಯೋ ಮುಲ್ಕಿ ಮುಲ್ತ ನೃತ್ಯ ನಿರ್ದೇಶಕರಾದ ಅಂಚನೆ ಸಂಚಾಲಕರಾದ ಬೇಲೆ ಮಲ್ತೊಂದು ಒಳ್ಳೇರು. ಗತವೈಭವ ಮೂಲ್ಕಿ ಕೂಟದ ಕಾರ್ಣಿಕದ ಗತವೈಭವ ತೇಜೋಮಯ ತಿರಂಗ ಭಗವಾನ್ ಬಬ್ಬುನ ಬಬ್ಬು ಸ್ವಾಮಿನ ಪನ್ಪಿನಂಚಿನ ನೃತ್ಯ ರೂಪದ ಕಾರ್ಯಕ್ರಮನು ನಿರ್ದೇಶಕಲ ಮಲ್ದೇರು. ಇಂಚಿನ ಒಂಜಿ ಮಾಮಲ್ಲ ಕಲಾವಿದೆ ಇನಿ ನಮಕ್ ನೃತ್ಯ ನಿರ್ದೇಶನ ಮಲ್ತ ಈತು ಒಂಜಿ ಪೊರ್ಲುದ ಲೇಸನ್ ಕೊಡ್ತೇರೆ. ಇಂಚಿತ್ತಿನ ಎಡ್ಡೆ ಮನಸ್ಸದ ಎಡ್ಡೆ ಪ್ರತಿಭೆ ನನಾತ್ ಎತ್ತರ ಎತ್ತರ ಜಾಗದ ತೋಜಿದ ಬರಡ್ ಪನ್ಪಿನ ಎಡ್ಡೆ ಸುಗಿಬಿದ ಒಟ್ಟುಗು ಮೇರೇನೆ ಲೋಕಡುಪ್ಪುನ ಮಾತಾ ತುಳುವಪ್ಪೆ ಜೋಕುಲ ಎದುರು ನಮ್ಮ ಒಂಜಿ ಅರೆಗೆ ಪೊರ್ಲದ ಒಂಜಿ ಸುಲ್ಮಿನ ಸಂದ ಒಂದು ಆರ್ನ ಪೂರ ಕೂಟಗು ನಮ್ಮ ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಮಾನಾದಿಗ ಮಲ್ಲ ಆ ಒಂಜಿ ವಿಡಿಯೋ ನಿಕಲ ಎದುರು ನಿಕಲೆಗೆ ನಿಕಲ ಎದುರು ತುಜುಪೌಂದಲೆ ಬಂದುಲೆ ಅರೇನೆ ಪ್ರೋತ್ಸಾಹ ಮಲ್ಪಲೆ. ರಜತ್ ಬೊಕ್ಕ ಆರ್ನ ಪೂರ ನೃತ್ಯ ದಂಡಗು ಆರಾಧ್ಯ ಮೂರ್ತಿ ಕಡಿಲಪ್ಪೆ ಹೆಡ್ಡೆ ಆರೋಗ್ಯ ಕೊರತು ಸದಾ ಕಾಲ ನನಾತ್ ಲೇಸು ಕೊರತು ನಂಚಿನ ಆ ಒಂಜಿ ಭಾಗ್ಯವನ್ನು ಕೊರಡು ಪಂಡದೆ ಅಪ್ಪಡೆ ನಟೊಂದು ಲೇಸನೆ ದುಂಬುಕೊನರೆ ಅನುಕೆನದಲ್ಲೇ ಕೂಡ ನಮ್ಮ ನಿರೂಪಕರೇ ಲೇಸರು ದುಂಬುಕೊನದಲ್ಲೇ ತೂಪಿನ ಮಾತೆ ಬಿನ್ನೆರೆಗೆ ಸ್ವಲ್ಪ ಬಡಕಾಯಿ ಬಾರ್ಕೂರುರ್ದು ತೆಂಕಾಯಿ ಚಂದ್ರಗಿರಿ ಮುಟ್ಟ ಮೂಡಾಯಿ ಗಟ್ಟದ ಸಾಲು ಪಡ್ಡಾಯಿದ ಕಡಲ ಬರಿ ಪಚ್ಚೆ ತುತ್ತೈತದ ಐಸಿರದ ಸಿರಿಸಿಂಗಾರುಡು ಮೆನ್ಕೊಂದಿಪ್ಪುನ ಚಿತ್ತಿನ ನಾಡು ಅವು ನಮನ ತುಳುವ ನಾಡು. ಇಂಚಿತ್ತಿನ ತುಳುವ ನಾಡದ ಪೊರ್ಲ ಪೊಲಿಕೆನೆ ಸಂಸ್ಕೃತಿ ಸಂಪ್ರದಾಯನ ನಿಖಲ ದುಮ್ಮತ ದಿವರೆ ಬರಂದುಲ್ಲೇರು ಅನ್ವಿ ಅರುಣ್ ಪೂಜಾರಿ. ನಮಸ್ಕಾರ ಮಾತರಿಗಳ, ಯಾನು ಅನ್ವಿ ಅರುಣ್ ಪೂಜಾರಿ. ಹಿರಿಯರದು ಆಶೀರ್ವಾದ ತೊಂದು ಯಾನು ತುಳುನಾಡು ಬಗ್ಗೆ ಪಾತ್ರಂದುಲ್ಲ. ಪರಶುರಾಮ ಶಿಷ್ಯಾತಿನ ನಾಡು ತುಳುನಾಡು. ತುಳುನಾಡದ ಅಪ್ಪ ಭಾಷೆ ತುಳು. ಐಕ್ ತುಳುನಾಡದ ಜನಕುಲಿಗೆ ತುಳುವೆರಂದು ಲೆಪ್ಪೆರು. ತುಳುನಾಡದ ಪದ್ರಾರು ತಿಂಗಳ ಪುದರು ಇಂಚಂಡು ಪಗ್ಗು, ಬೇಷ, ಕಾರ್ತೆಲ್, ಆಟಿ, ಸೋನಾ, ನಿರ್ನಾಲ, ಬೋಂತೆಲ್, ಜಾರ್ದೆ, ಪೆರಾರ್ದೆ, ಉಯಿಂತೆಲ್, ಮಾಯಿ, ಸುಗಿ. ತುಳುನಾಡು ಜಾತಿ ಭೇದದಂತೆ ಮಾತ ಜಾತಿದಗಳು ಒಂಜಪ್ಪೆ ಜೋಕುಲೆಕ್ಕನೆ ಉಳ್ಳೇರು. ದೈವ ದೇವರ ನೆಲೆ ಆಚಿನ ಊರು ನಮ್ಮ ತುಳುನಾಡು. ಈತ ಪನ್ಯಾನನ್ನು ಪಾತೆರ್ನ ಮುಗಿಪ್ಪೆ ಉಡಲ್ ನಿಂಚೆ ಸೊಲ್ವೆಲ್ ಮಾತರಿಗ್ಲ. ಬಂದುಲೆ ಬ್ರಿಟಿಷರನ ದಾಸ್ಯಡು ಇತ್ತಿನ ಚಿತ್ತಿನ ನಂಕ್ ಮಾತಿರಗ್ಲ ಸ್ವಾತಂತ್ರ್ಯ ತಿಕ್ಕಿನಿ ಏಪಾಕಿನ ನಾಂಡ ಆಗಸ್ಟ್ 15 1947 ಇಟ್ಟು. ಈ ಸ್ವಾತಂತ್ರ್ಯ ಆತ ಸುಲಭಡು ನಮಕ್ ತಿಕ್ಕಿಜಿ. ಅವೇತೋ ಜನಕಲ್ನ ನೆತ್ತೆರ್ದ ಬಲಿದಾನದ ಪ್ರತಿಫಲವಾದ ಸ್ವಾತಂತ್ರ್ಯ ನಂಕ ತಿಕ್ಕಿಂಡು. ನಮ್ಮ ದೇಶದ ಸ್ವಾತಂತ್ರ್ಯಕ್ಕೋಸ್ಕರ, ನಮ್ಮ ಮಣ್ಣದ ಸ್ವಾತಂತ್ರ್ಯಕ್ಕೋಸ್ಕರ ಹೋರಾಟ ಮಲ್ದಿನ ಚಿತ್ತಿನ ಬಲಿದಾನನ ಕೊರಿನ ಚಿತ್ತಿನ ಪ್ರತಿ ಒರಿಯನ್ನ ನಮ್ಮ ಈ ಸಮಯಡು ನೆಂಪು ಮಲ್ತನೋಡು. ಬಂದುಲೆ ನನ್ನ ದುಂಬುಗು ದೇಶಭಕ್ತಿ ಗೀತೆಗೆ ಧ್ವನಿಯಾವರೆ ಉಲ್ಲೇರು ಕಿಶನ್ ಶೆಟ್ಟಿ ಬೊಕ್ಕ ಭಕ್ತಿ ಕಿಶನ್ ಶೆಟ್ಟಿ. तब जाके नस नस में तेरा इश्क बहे, फीका न पड़े कभी रंग तेरा, जिस्मों से निकल के कौन कहे। तेरी मिट्टी में मिल जावा, गुल बन के मैं खिल जावा, इतनी सी है दिल की आरज़ू। तेरी नदियों में बह जावा, तेरे खेतों में लहरावा, इतनी सी है दिल की आरज़ू। सरसों से भरे कल्याण मेरे, जहाँ झूम के बंगड़ा पा न सका, आबाद रहे वो गाँव मेरा, जहाँ लौट के वापस जा न सका। ओ वतना वे मेरे वतना वे, तेरा मेरा प्यार निराला था, कुर्बान हुआ तेरी असमत पे मैं, कितना नसीबों वाला था। तेरी मिट्टी में मिल जावा, गुल बन के मैं खिल जावा, इतनी सी है दिल की आरज़ू। तेरी नदियों में बह जावा, तेरे खेतों में लहरावा, इतनी सी है दिल की आरज़ू। केसरी ओ हीर मेरी तू हंसती रहे, तेरी आंख घड़ी भर नम ना हो, मैं मरता था जिस मुकड़े पे, कभी उसका उजाला कम ना हो। ओ माई मेरी क्या कर तुझे, क्यों आंख से दरिया बहता है, तू कहती थी तेरा चांद हूँ मैं, और चांद हमेशा रहता है। तेरी मिट्टी में मिल जावा, गुल बन के मैं खिल जावा, इतनी सी है दिल की आरज़ू। तेरी नदियों में बह जावा, तेरी फसलों में लहरावा, इतनी सी है दिल की आरज़ू। केसरी ಬಂದುಲೆ ತುಳುವ ನಾಡು ಅವೇತೋ ವೀರ ಸೇನಾನಿಲೆಗ್ ಜನ್ಮನು ಕೊರ್ತಿನ ಚಿತ್ತಿನ ಪುಣ್ಯದ ಮಣ್ಣು. ಇಂಚಿತ್ತಿನ ಮಣ್ಣಿಡು ಪುಟುದು ಪೋರ್ಚುಗೀಸರಿನ ವಿರುದ್ಧ ಹೋರಾಟ ಮಲ್ತದು ನಮ್ಮ ಮಣ್ಣಿಗೆ ಸ್ವಾತಂತ್ರ್ಯ ತಿಕ್ಕೊಡು ಪಣದು ಹೋರಾಟ ಮಲ್ತಿನಾರು ಏರಿಕೆಣು ನಾಂಡ ರಾಣಿ ಅಬ್ಬಕ್ಕ. ಇಂಚಿನ ರಾಣಿ ಅಬ್ಬಕ್ಕನ ಬಗ್ಗೆ ತಂಕ ತೆರೆದಿನ ಚಿತ್ತಿನ ವಿಷಯನು ನಮ್ಮೊಟ್ಟಿಗೆ ಪಟೊಂಡ್ರೆ ಉಲ್ಲೇರು ಪ್ರತೀಕ್ ಪದ್ಮನಾಭ. ತುಳು ಒಪ್ಪೆಗೆ ತರೆ ತಗ್ಗಾದು ಬೆನ್ನೆರೆಗೆ ಸೊಲ್ಮೆ ಸಂದಾವೊಂದು ಮಾತೆರೆಗಿಲ ಕೈ ಮುಗಿದೆ ಯಾನು ನಮ್ಮ ತುಳುನಾಡದ ಪೆರ್ಮೆದ ಅಪ್ಪೆ ರಾಣಿ ಅಬ್ಬಕ್ಕನ ಬಗ್ಗೆ ರಡ್ ಪಾತ್ರ ಪನಿಯರ ನಿಕಲ ಎದುರು ಉಂತುದೆ. ನಮ್ಮ ತುಳುನಾಡು ಕಡಲ ಬರಿತ ಊರುನು ಪಿರಾಕಿಡು ಬೈರ ಬಂಗ ಚೌಟ ಅಜಿಲ ಸಾಲ್ವ ಇಂಚಿತ್ತಿ ತುಂಡು ಅರಸುನಕುಲು ಆಳೊಂದಿತ್ತರು. ಈ ಅರಸುನಕುಲು ಅಕಲ ನಡುಟೆ ಲಡಾಯಿ ಮಲ್ತೊಂದಿತ್ತರು. ಅಂಚ ಅದು ಪೋರ್ಚುಗೀಸರಿಗೆ ನಮ್ಮ ಕಡಲ ಬರಿಕು ಬರೆಯರೆ ಸುಲಭ. ಪೋರ್ಚುಗೀಸರು ನಮ್ಮ ಕುಡ್ಲ ಪೇಂಟೆನು ವಶ ಮಲ್ಪೆರೆ ಕಾತೊಂದಿಪ್ಪುನಗ ಚೌಟರಾಣಿ ಅಬ್ಬಕ್ಕ ಉಳ್ಳಾಲುನು ಆಳೊಂದಿತ್ತರು. ಪೋರ್ಚುಗೀಸರಿಗೆ ಕಪ್ಪ ಕಾಣಿಕೆ ಕೊರಂದೆ ಇತ್ತಂಡ ಲೂಟಿ ಮಲ್ತೊಂದಿತ್ತರು. ಒಂದೊಂದು ತೆರಿನ ಅಬ್ಬಕ್ಕ ರಾಣಿ ಪೋರ್ಚುಗೀಸರ್ನ ದಬ್ಬಾಳಿಕೆ ತಡೆಯೇರೆ ಕಪ್ಪ ಕಾಣಿಕೆ ಕೊರ್ಪಿನ ಉಂತಾಯರು. ಐಡ್ದಾತ್ರ ನೇತ್ರಾವತಿ ಸುದೆತ್ತ ನಡುಟ್ಟು ಲಡತಿನ ಲಡಾಯಿಡು ರಾಣಿ ಅಬ್ಬಕ್ಕ ಗೆಂದುವೆರು. ಗೆಂದಿನ ರಡ್ಡೆ ದಿನೊಟ್ಟು ಪೋರ್ಚುಗೀಸರು ಕೂಡ ಲಡಾಯಿ ಮಲ್ತದು ಗೆಂದಿಯರು. ಗೆಂದಿ ಬೊಕ್ಕ ಪೋರ್ಚುಗೀಸರು ಕಪ್ಪ ಕಾಣಿಕೆ ಜಾಸ್ತಿ ಮಲ್ತರು. ಒಂದನ ವಿರುದ್ಧ ಮಲ್ತಿನ ರಾಣಿ ಅಬ್ಬಕ್ಕ ಕಲ್ಲಿಕೋಟೆ ಬಿಜಾಪುರ ಅರಸನ ಸಹಾಯದ ತಂದು ಕೂಡ ಲಡಾಯಿ ಮಲ್ತದು ಗೆಂದದು ವೀರರಾಣಿಯಾದ ಮೆರೆಪೆರು. ಉಳ್ಳಾಲೋಡು ಮಲ್ಲ ಕೋಟೆ ಕಟ್ಟದು ಅವನ್ ಕಾಪರೆ ಮಲ್ಲ ಸೇನಾಪದೆ ಉಂತಾಯರು. ಒಂದನ್ ತೆರಿನ ಪೋರ್ಚುಗೀಸರು 3000 ಜನತ ಸೇನೆ 7 ಕಪ್ಪಲು ಮಂಜಿದ ಒಟ್ಟುಗು ಉಳ್ಳಾಲುಗು ಬತ್ತದು ಉಂತಿಯರು. ರಾಣಿ ಅಬ್ಬಕ್ಕ ಊರದ ಜನಗಳನ್ನು ಸೇರ್ಸಾದು ನಡುರಾತ್ರಿಡು ಕಡಲ ಪೊಗ್ಗುದು ಮಡಲ್ದ ಸೂಟೆಗು ತೂಪೊತ್ತಾದು ಪೋರ್ಚುಗೀಸರನ್ನ ಕಪ್ಪಲ್ ಮಂಜಿಲನ್ನು ನಾಶ ಮಲ್ತದು ಉಳ್ಳಾಲನ್ನು ಒರಿತು ಕೊರ್ಪೆರು. ಸ್ವಾಭಿಮಾನ ಧೈರ್ಯಡು ಮೆರೆಯಿನ ಅಬ್ಬಕ್ಕ ವೀರರಾಣಿಯಾದ ಬೇತೆ ಅರಸನಕ್ಲೆಯನ್ನು ಮೀರ್ದು ಅಭಯ ರಾಣಿಯಾದ ಮೆರೆಪೆರು. ಧೈರ್ಯಡು ಲಡಾಯಿ ಮಲ್ತಿ ಭಾರತದ ಪ್ರಥಮ ಮಹಿಳೆ ಮಾತ್ರ ಮೊದಲ ಮಹಿಳೆ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಪನ್ಪಿ ಪುದರ್ ಪಡೆಯರು. 2003 ಜನವರಿ 15ನೇ ತಾರೀಕಿಗೆ ನಮ್ಮ ಭಾರತ ಸರ್ಕಾರ ರಾಣಿ ಅಬ್ಬಕ್ಕನ ಚಿತ್ರದ ಪೋಸ್ಟಲ್ ಸ್ಟಾಂಪ್ ಬಿಡುಗಡೆ ಮಲ್ತದೆ. ಉಳ್ಳಾಲೋಡು ರಾಣಿ ಅಬ್ಬಕ್ಕನ ಕುಲದೇವತೆ ಸೋಮನಾಥ ದೇವರನ ಪೊರ್ಲುದ ದೇವಸ್ಥಾನ ಉಂಡು. ಮೂಲು ಮುಸ್ಲಿಂ ಸಮುದಾಯದ ಪಲ್ಲಿ ಉಂಡು. ಮೂಲ ನಡಪಿನ ಉರುಸ್ ಲೋಕಪ್ರಸಿದ್ಧ ಆದುಂಡು. ಒಂದು ನಮ್ಮ ವೀರರಾಣಿ ಅಬ್ಬಕ್ಕನ ಕಿರು ಪರಿಚಯ. ಜೈ ಹಿಂದ್, ಜೈ ತುಳುನಾಡು. ಹೊಟ್ಟೆರಾಯನ ನಿತ್ಯದ ಅಟ್ಟ ಹಸವು ಈ ಬಾಳು, ದೃಷ್ಟದ ನಿಯುಳಿಗಕ್ಕೆ ಸೊಟ್ಟು ಮೈಬಾಗು, ಹಿಟ್ಟಿಗಗಲಿದ ಬಾಯಿ ಬಟ್ಟೆಗೊಡ್ಡಿದ ಕೈ, ಇಷ್ಟೇ ನಮ್ಮೆಲ್ಲಾ ಬದುಕು ಮಂಕುತಿಮ್ಮ. ಡಿವಿಜಿ ಬಾರಿ ಪೊರ್ಲುಡು ಒಂಜಿ ಪಾತೆರ ಪಂತಿರು, ನಮನ ಬದುಕು ಬಾರಿ ಕಿನ್ಯದ ಬದುಕಿಗೆ, ಇಂಚಿನ ಕಿನ್ಯದ ಬದುಕುಡು ಬಾರಿ ಪೊರ್ಲುಡು ಮೂಡುದು ಬೈದಿನಿ ಓಕಿನ ನಾಂಡ ಅವು ಜನಪದ ಸಾಹಿತ್ಯ. ಈ ಜನಪದ ಸಾಹಿತ್ಯಗೂ ಒವೇ ಒಂಜಿ ಲಿಖಿತ ರೂಪ ಇಜ್ಜಿ, ಜನಕಲ್ನ ಬಾಯಿರ್ದು ಬಾಯಿಗೆ ಪರಡಿದು ಪಂಡ ಪಾಡ್ದನ ಆದಿಪ್ಪು ಉರಾಲ ಪದಕುಲ ಆದಿಪ್ಪು ಇಂಚಿನ ಒವೇ ಲಿಖಿತ ರೂಪ ಇಪ್ಪಂದೆ ಪುಟುದಿನ ಚಿತ್ತಿನವು ಜನಪದ ಸಾಹಿತ್ಯ. ಮೈಸೂರು ಮಂಡ್ಯದ ಕಡೆಗೆ ನಮ್ಮ ಪೋದು ತೂಡ್ನಂಡ ಅಲ್ಪದ ಜನಪದ ಸಾಹಿತ್ಯ ಬಾರಿ ವಿಶಿಷ್ಟವಾದ ನಮ್ಮ ಕಣ್ಣೆದುರುಗು ಬತ್ತು ತೋಚುಂಡು. ಮಲೆ ಮಹದೇಶ್ವರ ದೇವರನ ಆರಾಧನೆ ಮಲ್ಪರೆ ದೇವರ ಗುಡ್ಡರು ಮುಕುಲು ಕೈಟ್ ತಾಳಡ ಪತೊಂದು ಒಂಜಿ ನೃತ್ಯ ಮಲ್ಪೇರೆ, ಅವೇ ನೃತ್ಯ ಕಂಸಾಳೆ ನೃತ್ಯ. ಮಲೆ ಮಹದೇಶ್ವರನ ಆರಾಧನೆ ಮಲ್ಪುನ ಚಿತ್ತಿನ ನೃತ್ಯ ಇತ್ತೆ ನಿಖಲ ತುಂಬತ್ತ. ಮುಂಗೊಂಡಾದ ಮಾದೇವನವರು ಮುಂದಾಲ ಪೂಜೆಗೆ ಬರುವಾಗ ಹಣ್ಣು ಕಾಯಿ ಸಾಂಬ್ರಾಣಿಯ ಗಮಲು ಮಂಜುಗಾವಿದಾವೆ. ಬೆಟ್ಟಾದ ಮಾದೇವ ಬರುವಾಗ ಹುಟ್ಟುಗಲ್ಲು ಗುಡುಗುಟ್ಟಿದವೋ, ಹುಲಿಯ ಮ್ಯಾಲೆ ಮಾದೇವ ಬರುವ ಮಾಯಾ ನೋಡಯ್ಯ. ಕಾಣಿಕೆ ತಂದಿವನಿ ಸ್ವಾಮಿ ಕಾಣೆನಲ್ಲೋ ಮಾದೇಶ್ವರನ, ಕಾಣಿಕೆ ನೀಡಿ ಧೂಪವ ಹಾಕಿ ಬೇಡುವೆ ಮಾದೇವನ. ಗಂಡುಲಿ ಮ್ಯಾಲಿನ ಗದ್ದುಗೆಯೋ ಸ್ವಾಮಿ, ಹೆಂಡುಲಿ ಮ್ಯಾಲಿನ ನಿದ್ದಾರಿಯೋ, ಎತ್ತಿದಾರು ದುಂಡು ಮಾದೇವನ ಗಂಡು ಹುಲಿಯ ಮ್ಯಾಲೆ. ಕಾಡು ಪಾರುವಾಳ ನಕ್ಕಿ ಕನ್ನನವಲು ಮರಿದುಂಬಿಗಳು, ಲಾವಾಳ ನಕ್ಕಿ ಪಿಕ್ಕಿ ದುಂಡಯ್ಯನ ಕೂಗಿ ಕಾರುದಾವೆ. ಕೋಗಿಲ ಎದ್ದು ಕೊಂಬೆ ನೇರಿ ಕೂಗುತ್ತಾವೋ ಮಾದೇಶ್ವರನ, ರಾಗವೆತ್ತಿದ್ದುಂಡು ಮಾದೇವನ ಕರೆಯುತ್ತಾವೆ ನೋಡಿ. ಮುಂಗೊಂಡದ ಮಾದೇಶ್ವರಿಗೆ ಶರಣು ಎಲ್ಲ ರೂಪವು ತಾನಂತೆ ಶಿವ ಎಲ್ಲೆಲ್ಲಿಯೂ ತಾನಿಹನಂತೆ. ಅಲ್ಲಲ್ಲರಸುತ್ತ ಗುಡಿಗಳ ತಿರುಗುವ ಜನಗಳ ಕಣ್ಣಿಗೆ ಕೊನ್ನಂತೆ, ಕಣ್ಣಿಲ್ಲದವರಿಗೆ ಕಣ್ಣಂತೆ ಶಿವ ಕಣ್ಣಿಗೆ ಕಣ್ಣಾಗಿ ಹನಂತೆ. ಎಲ್ಲರ ಜೀವಾದಿ ಮಾದಪ್ಪ ಬಣ್ಣ ಬಣ್ಣವಾಗಿ ಹನಂತೆ. ಬಂಜದ ಬಡವುಗಾದು ಕಡಲಾಯರದ ಮಣ್ಣಿಡು ಬೆನುಂದಿ ತಿನ್ನಲ ನಮ್ಮ ದೇಶ ನಮ್ಮ ಮಣ್ಣು ಪನ್ಪಿನ ಚಿತ್ತಿನೈನು ಮರಪಂದ ಇಪ್ಪುನಕುಲು ಏರಿಕೆನೆ ನಾಂಡ ಅನಿವಾಸಿ ಭಾರತೀಯರಿಗೆ ಮೊಕಲಿಗೆ ದೇಶ ಪ್ರೇಮ ಏಪ್ಪಲ ಜಾಸ್ತಿಯೇ. ಇಂಚಿತ್ತಿನ ದೇಶ ಪ್ರೇಮದ ಒಂಜಿ ಗೀತೆನು ನಿಕ್ಲೆಗೋಸ್ಕರ ಅರ್ಪಣೆನ ಮಲ್ಪರೆ ಬರುಂದುಲ್ಲೇರು ಶಾಲಿನಿ ಬೊಕ್ಕ ವಿಜಯ ಸಾಲಿ. ಮೇರೇ ವತನ್ वतन आबाद रहे तू, आबाद रहे तू, आबाद रहे तू. पहचान तुझी से, पहुँचू मैं जहाँ भी मेरी बुनियाद रहे तू, ऐ वतन वतन मेरे आबाद रहे तू, मैं जहाँ रहूँ जहाँ में याद रहे तू, ऐ वतन मेरे वतन. तुझ पे कोई गम की आँच आने नहीं दूँ, तुझ पे कोई गम की आँच आने नहीं दूँ, कुर्बान मेरी जान तुझ पे शाद रहे तू, कुर्बान मेरी जान तुझ पे शाद रहे तू. ऐ वतन वतन मेरे आबाद रहे तू, मैं जहाँ रहूँ जहाँ में याद रहे तू, ऐ वतन मेरे वतन, ऐ वतन मेरे वतन. आबाद रहे तू, आबाद रहे तू, मेरे वतन. ಆಟಿ ತಿಂಗಳು ಪಣ್ಣನಾಂಡ ಅವು ಬಾರಿ ಬಂಗದ ತಿಂಗಳು ಪನ್ಪುನ ಚಿತ್ತಿನ ಪ್ರತೀತಿಲ ಉಂಡು. ದಾಯಿಗ ಪಣ್ಣನಾಂಡ ಇಲ್ಲದ ಅಟ್ಟುಡು ಇಪ್ಪುನ ಚಿತ್ತಿನ ಬುಲೆಸೆಲೆ ಕಾಲಿಯಾಪುನ ಚಿತ್ತಿನ ತಿಂಗಳು ಊಕಿನಾಂಡ ಅವು ಆಟಿ ತಿಂಗಳುಗೆ. ಒಂಜಿ ಕಡೆಟ್ ಕೀರಿ ಕಟ್ಟಿದು ಬರ್ಪುನ ಚಿತ್ತಿನ ಬರ್ಸ, ಕುಡಂಜಿ ಕಡೆಟ್ ನಮನು ಬೆರಿ ಪತದು ಬರ್ಪುನ ಚಿತ್ತಿನ ರೋಗ ರುಜಿನ. ಇಂಚಿತ್ತಿನ ಬಂಗದ ತಿಂಗಳು ಆಟಿ ತಿಂಗಳು. ಈ ಆಟಿ ತಿಂಗಳದ ಬಗ್ಗೆ ನಿಖಲ ಎದುರು ಪಂಡ್ರೆ ಬರುಂದಿಲ್ಲೇರಿ ಅನ್ವಿತಾ ರಮಾನಂದ ಶೆಟ್ಟಿ. ಈ ಚಾವಡಿಡು ಸೇರಿನ ಮಾತುಲ್ಲಪ್ಪೆ ಜೋಕ್ಲೆಗ್ ಎನ್ನ ನಮಸ್ಕಾರ. ಎನ್ನ ಪುದರ್ ಅನ್ವಿತಾ ರಮಾನಂದ ಶೆಟ್ಟಿ. ಯಾನು ಆಟಿದ ತಿಂಗಳದ ಬಗ್ಗೆ ರಟ್ಟು ಪಾತಿರ ಪಂತೆ. ಆಟಿದ ತಿಂಗಳು ಆಟಿದ ತಿಂಗಳು ಬಾಕಿದ ತಿಂಗಳ ಲೆಕ್ಕ ಅತ್ತು. ಅವು ಅರಗೆಲ್ಲ ಬೊಕ್ಕ ಮಳೆಯಾಲದ ನಡುತ್ತ ಸಂಧಿಕಾಲದ ತಿಂಗಳು. ಆಟಿ ಬರೋಡ ದುಂಬು ನಮ್ಮ ಇತ್ತಿನ ಪೂರ ಸೊತ್ತು ಮುಗಿದು ಅವನ್ ಕುಡರ ಒಟ್ಟುಗು ಮಲ್ಪರ ಆವಂದಿನಂಚಿನ ಕಾಲ. ಆಹಾರ ಸಂಗ್ರಹ ಮಲ್ಪರ ಅವನಿನದ್ದಾತ್ರ ಬಡಬತ್ತ ದಿಂಗಿನ ಕಾಲ. ಆಟಿದ ತಿಂಗಳು ಬರಡು ದುಂಬು ಮೂಜಿ ತಿಂಗಳ ಬರ್ಸದ ನೀರು ಎಟ್ಟಿ ಜಾಗಡು ಉಂಟುದು ಐಟ್ ಕ್ರಿಮಿಕೀಟಲು ಪುಟ್ಟುದು ಸೀಕ್ ಸಂಕಟಲಿನ ಕನಪುನ ಕಾಲ. ಇಂಚಿನ ಕಷ್ಟದ ಸಮಯಡು ನಮ್ಮ ದೈವದೇವರಿನ ಗುಡಿಗುಂಡದ ಉಲೈಡು ಪಾಡಿನೆಂತಾತ್ರ ಉಡಲುಡು ಪೋಡಿಗೆ ದಿಂಜಿನ ಕಾಲ. ಇಂಚಿನ ಸಮಯಡು ನಮ್ಮ ಹಿರಿಯಕ್ಕುಲು ಐಕು ಬೋಡಿತಿನ ಲೆಕ್ಕ ವ್ಯವಸ್ಥೆ ಮಲ್ತದು ನಡಪ ಒಂದು ಕೊಳ್ಳೊಂದಿತ್ತಿನೇ ಆಟಿದ ವಿಶೇಷತೆ. ಸೊಲ್ಮೆನೆ ಬಂದುಲೆ ಪಂಡಿನಾತ್ ಮುಗಿಯಂದಿನ ಕೇಂಡಿನಾತ್ ಬೊಡ್ಡಿಯಂದಿನ ದೆತ್ತಿನಾತ್ ಬಚ್ಚಂದಿನ ಸಂಸ್ಕೃತಿ ಸಂಪ್ರದಾಯದ ಆಗರ ಊಕಿನ ನಾಂಡ ಅವು ನಮನ ತುಳುವ ನಾಡಿಗೆ. ಇಂಚಿನ ತುಳುವ ನಾಡದ ಜನಮಂದಲು ಎಂಚ ಕೇಣಿನಾಂಡ ತುಳುವ ಬೆಲಕಾಯ್ದಾತ್ ಚೀಪೆ ತುಳುವ ಬೆಲಕಾಯ್ದಾತ್ ಮೆತ್ತನೆಗೆ. ಎಂಚ ಕಡಲ್ದ ಪೊಯ್ಯನೆ ಗೆನ್ಪರ ತೀರಂದ, ಎಂಚ ಬಾಣದ ಬೊಲ್ಲಿನ ಗೆನ್ಪರ ತೀರಂದ, ಅಂಚನೆ ಅಂಚನೆ ನಮ್ಮ ತುಳುವ ನಾಡದ ತುಳುವ ಜನಕ್ಲೇನ ಪೊರ್ಲು ಪೊಳಿಗೆನೆ ಪದೊಟ್ಟು ಕಟ್ಟದು ಕೊರ್ರೆ ಸಾಧ್ಯ ಇಚ್ಚಿಗೆ. ಅಂಚಿತ್ತಿನ ಪೊರ್ಲುದ ತುಳುವ ನಾಡಿಡು ತುಳುವೇರಾದ ನಮ್ಮ ಮಾತಿರಲ ಪುಟ್ಟದ ಪನ್ಪನ ಚಿತ್ನವೇ ಪೆರ್ಮೆದ ಸಂಗತಿಯಿಂದ ಪನೊಂದು ನನದು ಮುಗು ಈ ವೇದಿಕೆದ ಮಿತ್ತು ತುಳುವ ನಾಡಿದ ವಿಶಿಷ್ಟವಾಯಿನ ಚಿತ್ತಿನ ನೃತ್ಯ ಕಲೆತ ಪ್ರಸ್ತುತನು ಮತ್ತೊಂದುಲ್ಲ ಅಂದು ಬಂದುಲೆ ಮಾಯಿ ಪನ್ಪನ ಚಿತ್ತಿನ ತಿಂಗಳೊಡು ಬರ್ಪಿನ ಚಿತ್ತಿನ ಮಾರಿ ಸಂಕಟವನ್ನು ದೂರ ಮಲ್ಪರೆ ನಮ ಆರಾಧನೆ ಮಲ್ಪುನ ಚಿತ್ತಿನ ಕೊರಗಚ್ಚನೆ ಕಡಿಗನ ರೂಪಡು ಬರ್ಪೇರ್ ಪನ್ಪಿನ ಚಿತ್ತಿನ ನಂಬಲಿಗೆ ಉಂಟು. ಕಡಿಗನ ರೂಪಡು ಬರ್ಪಿನ ಚಿತ್ತಿನ ಕಂಗೀಲು ನೃತ್ಯ ಇತ್ತೆ ನಿಖಲ ದುಂಬತ್ತ. ಮಾಯಿದ ಪುಣ್ಣಮೆಂದು ಕಂಗಿಲೋಡು ದಿನ ಕಂಗಿಲಾವು ಪುಟ್ಟುದೀನಿ ಓಲುಂದು ಪಿಂಬಾರ ಕಂಗಿಲಾವು ಪುಟ್ಟುದೀನಿ ದೆಸೆ ಬಾಡಕಾಯಿ ದೆಸೆ ಬಡಕೈಡು ಪುಟ್ಟಿ ಕಂಗಿಲನ್ನು ಎಂಚಾಕ ಓಡು ಜಪುಡ ಬೈಲುಡೆಂಚ ಜಪುಡೆ ಕನವೋಡು ಮಾಯಿಡೆ ಬತ್ತುಂಡವು ಮಾಯಿದ ಪುಣ್ಣ. ಬರೋದಿಲ್ಲ ನನ್ನ ಒಂತೆ ಪುರ್ತದ ಲೇಸೆ ಐದೋಕ ಮುಗಿದಲ್ಲದ ಬೊಟ್ಟ ಐದೊಂಬು ಇನಿ ನಮ್ಮೊಟ್ಟಿಗೂ ಈ ಲೇಸಿನ ತುಂಬಿಕೊಂಡಿನಾರೆ ಯಾಕ ಪಂಡಿಲಕನೆ ನಮ್ಮ ಆತ್ಮೀಯರಾಯನ ಎನ್ನ ಒಂಜಿ ಆತ್ಮೀಯ ಗೆಳೆಯ ಮೆಗ್ಯನ ಸ್ಥಾನ ನಿತೇಶ್ ಪೂಜಾರಿ ಮಾರ್ನಾಡೆ ಮೇರೆ ನಮ್ಮೊಟ್ಟುಲ್ಲೇರೆ ಅರೆಗ್ಲ ಒಂಜಿ ಎಲ್ಯ ಪಟ್ಟಿದ ಮಾನದೀಯ ಮಲ್ದ ಆಂಡ ಇತ್ತ ಇತ್ತದ ಪುರ್ತಕ ಚಾವಡಿಗೆ ಬರ್ತದೆ ಆರೆ ಈಗ್ಲೇನೆ ಉದ್ದೇಶಿತ ರೆಡ್ಡು ಪಾತ್ರ ಪರಡು ಪಂಡದೆ ನಿತೇಶಿನೇ ಮಾತೆರ್ನ ಪರವಾದೆ ಓಮಾಂಡುಪನ ಸಮಸ್ತ ತುಳುವಪ್ಪ ಜೋಗುಲ ಪರವಾದೆ ಭಾರತೀಯ ಸಾಮಾಜಿಕ ವೇದಿಯೆ ಓಮಾನ್ ತುಳುವೆಗ್ಗೆದ ಪರವಾದೆ ಮಾತೆರ್ನ ಪರವಾದೆ ಅರೆನೆ ಈ ಚಾವಡಿಗೆ ಬಿತ್ತ ಚಾವಡಿಗೆ ಲೆತ್ತಂದುಲೆ ನಿತೇಶ್ ರಡ್ಡು ಪಾತೆರ ಈರ್ನ ಬಾಯಿ. ನಮಸ್ತೆ ನಮಸ್ತೆ ಅಣ್ಣ, ಚೂರು ನೆಟ್ವರ್ಕ್ ಸಮಸ್ಯೆ ಉಂಡು. ಚುರುಕಾದ ಕೊರೋನಾ ಪನ್ಪಂಚಿತ್ತಿನ ಒಂಜಿ ಈ ಒಂಜಿ ವಿಷಮ ಸ್ಥಿತಿಟ್ಟು ಕಡಲಾಯರ ಬಿಡುದು ಪಿದೈವರುಡು ಬೆನೊಂದಿತ್ತಿನಲ್ಲ ನಮ್ಮ ಈ ಒಂಜಿ ಮಣ್ಣನ ಮಣ್ಣದ ಕಮ್ಮೆನನ್ನು ಉರಿಪಾವಡು ಪನ್ಪಿನಂಚಿತ್ತಿನ ಒಂಜಿ ಆಸೆದ ಅಂಗಲ ಪದಿಯುದು ತುಳುನಾಡ ಐಸಿರ 2021 ಪನ್ಪಂಚಿತ್ತಿನ ಒಂಜಿ ಬಾರಿ ಪೊರ್ಲುದ ಲೇಸದ ಅಟ್ಟಣೆ ಮಲ್ದಿನ ಚಿತ್ತಿನ ಓಮನ್ ತುಳುವೆರೆಗೆ ಸುರುಕಾದ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲೆ. ಅಂಚನೆ ಈ ಒಂಜಿ ಲೇಸ್ ಈತ ಪೊರ್ಲುಡ ಆವೊಂದುಂಡು ನಾಂಡ ಐಕ್ ಪ್ರಮುಖವಾಯಿನ ಚಿತ್ತಿನ ಕಾರಣ ಏರಿಕೆ ನಾಂಡ ತಾಂತ್ರಿಕ ತಂಡ ಟೆಕ್ನಿಕಲ್ ಟೀಮ್ ಅಕ್ಲೇಗ್ಲ ಒಂಜಿ ವಿಶೇಷವಾಯಿನ ಚಿತ್ತಿನ ಧನ್ಯವಾದలను ಈ ಮುಖೇನವಾದ ಸಂದಾಯಿತ ಮಲ್ತೊಂದುಲ್ಲೆ. ಬಂದಲೆ ಆ ಪರತಟ್ಪೆಗ್ ಅಂಬಿದ ಬಲಗೆ, ಆನೆಗ್ ಅಂಕುಶದ ಬಲಗೆ, ಪಕ್ಕಿಗೆ ರೆಂಕೆದ ಬಲಗೆ, ಅಂಚನೆ ಅಜ್ಜರ್ ನಕ್ಲೆಗ್ ದಂಟೆದ ಬಲಗೆ, ಕಲಾವಿದರಿಗೆ ಏರ್ನ ಬಲಕಿನ ನಂಡ ಆ ಕಲಾ ಪೋಷಕರನ ಬಲಗೆ, ಕಲಾವಿದರಿಗೆ ಎಂಕ್ಲೆಗ್ ಮಲ್ಲ ಒಂಜಿ ಶಕ್ತಿ ಏರಿಕೆಂಡು ನಂಡ ಅವು ಕಲಾ ಆರಾಧಕರು ಎಂಕ್ಲೆಗ್ ಈ ಒಂಜಿ ಓಮಾನ್ ತುಳುವೇರ್ ಅರ್ಪಣೆ ಮಲ್ತಿನ ಚಿತ್ತಿನ ತುಳುನಾಡ ಐಸಿರ 2021 ಲೇಸದ ನಿರೂಪಣೆಗೆ ಅವಕಾಶ ಮಲ್ತು ಕೊರಿನ ನಮನ ಓಮಾನ್ ತುಳುವೆರೆಗ್ ಅಂಚನೆ ರಮಾನಂದ ಅಣ್ಣಗ್ ವಿಶೇಷವಾದ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲೆ. ಅಂಚನೆ ನಮನ ಬೇತೆ ಬೇತೆ ಊರುಡ್ದು ಬೇತೆ ಬೇತೆ ಪ್ರಪಂಚದ ಬೇತೆ ಬೇತೆ ಭಾಗರ್ದು ಇನಿ ಎತೋ ಜನ ಈ ಒಂಜಿ ಲೇಸನ್ ತೂವೊಂದುಲ್ಲೇರು, ಈ ಲೇಸಿಗೆ ಸಾಕ್ಷಿ ಆವೊಂದುಲ್ಲೇರು. ಅಕ್ಲೆಗ್ಲ ಈ ಒಂಜಿ ವೇದಿಕೆದ ಪರವಾದ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲೆ. ಊರದ ಕಲಾವಿದರಿಗೆ ಡ್ಯಾಸಲ್ ಸ್ಟುಡಿಯೋ ಮುಲ್ಕಿ ನೆತ್ತ ಕಲಾವಿದರಿಗೆ ನೆತ್ತ ರಜತ್ ಮೇರ್ನ ಪರವಾದ ಅಂಚನೆ ಎನ್ನ ಪರವಾದ ಇಡೀ ಒಂಜಿ ಡ್ಯಾಸಲ್ ಸ್ಟುಡಿಯೋ ಮುಲ್ಕಿ ನೆತ್ತ ಪರವಾದ ಓಮನ್ ತುಳುವೇರಿಗೆ ಅಂಚನೆ ರಮಾನಂದ ಅಣ್ಣಗ್ ಅಂಚನೆ ಈ ಒಂಜಿ ಓಮನ್ ತುಳುವೇರು ನೆತ್ತ ಕೂಟದ ಮಾತ ಪದಾಧಿನಕ್ಲೆಗ್ ಪ್ರತಿ ಒರಿಯಗ್ಲ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲೆ. ನಿಕ್ಲ ಸಾಕಾರ, ನಿಕ್ಲ ಆಶೀರ್ವಾದ, ನಿಕ್ಲ ನಿಕಲ್ ಕೊರ್ಪಣ ಚಿತ್ನ ಕೈತಾಂಗ್ ಸದಾಕಾಲ ಎಂಗಳೊಟ್ಟಿಗೆ ಇಂಚನೆ ಇಪ್ಪಡೆ ಪಣ್ಣದು ಕುಡರ ಕುಡರ ಮಾತೆರೆಗ್ಲ ಸೊಲ್ಮೇಲು ಸೊಲ್ಮೇಲು ಅಣ್ಣ. ಬಾರಿ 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 ಪೊರ್ಲುದ ಪಾತ್ರ ಪಾತಿರಿ ನಿತೇಶ್. ಖಂಡಿತ ಇರೆಗೆ ಕೊರ್ತಿನ ಆ ಮಾತಿನ ಮಾಂತ್ರಿಕ ಪನ್ಪಿನ ಬಿರುದು ಅವು ಎಂಚ ನಮ್ಮ ಊರ್ದ ಜನಕುಲ ಬಾಯಿಡ್ ಬೈದಿನ ಆ ಮಾತಿನ ಮಾಂತ್ರಿಕೆ ನನಾತ್ ಲೋಕರೂಪೆ ಪುಗಾರ್ತೆ ಪನಡೆ ಮಲ್ಪಣಂಚಿನ ಲೇಸೆ ನನ್ನ ದುಂಬುಗುಲ ಆರ್ನ ಕಲಾ ಜಗತ್ತದ ಜೀವನಡು ಆ ಕಲಾಮಾತೆ ಶಾರದೆ ಆರ್ನ ಉಡಲಡಿ ನೆಲೆಯಾದೆ ಅರೆನೆ ನನಾತ್ ವರ್ಷ ಕಲಾಮಾತನ ಶೇರ ಮಲ್ಪಣಂಚಿನ ಆ ಸೇವೆ ಮಲ್ಪಣಂಚಿನ ಯೋಗನು ಕೊರಡು ಪಂಡಿದೆ. ನಮ್ಮ ನಮ್ಮನ ನಾವು ಮಾತಿಲ್ಲ ನಮ್ಮನಂಚಿನ ಆ ದೈವ ದೇವರಿಗೆ ಕುಡೋರ 10 ಬಿರಲ್ನ ಒಟ್ಟು ಮಲ್ತದೆ ಹಾಕಲೆಡ ಸುಗಿತೊಂದು ಈ ನ ಕಲಾ ಜೀವನ ಎಡ್ಡೆ ಶ್ರೇಯಸ್ಸನ್ನು ಪಡಪಂಪುನ ಆಶೀರ್ವಾದ ಒಂದು ಎಂಕಲ್ನ ಓಮಾನ್ ತುಳುವೆರ್ನ ಪತ್ತಪ್ಪೆ ತುಳುವೆರ ಜೋಕ್ಲೆಡ ಈ ಚಾವಡಿ ಹಿಡಿತಿನ ಸರ್ವಧರ್ಮ ಸಮನ್ವಯದ ಮಾತೆರ್ನ ಪರವಾದ ಕುಡೋರ ಸಣ್ಣ ಒಂದು ಲೇಸನ ದುಂಬುಕೊಂಡು ಪಂಡದೆ. ಎರಡನೇ ಕೇನೊಂದು ಲೇಸನ ದುಂಬುಕೊಂಡು ಅಜ್ಜರಿಗೆ ದಂಟದ ಬಲಗೆ, ಆನೆಗೆ ಅಂಕುಶದ ಬಲಗೆ, ಅಂಬಿಗೆ ತಡ್ಪೆದ ಬಲಗೆ, ಪಕ್ಕಿಗೆ ರೆಂಕೆದ ಬಲಗೆ, ಕಲಾವಿದರಿಗೆ ಏರ್ನ ಬಲ ಕೇಣಿನಾಂಡ ಕಲಾರಾಧನೆ ಮಲ್ಪಣ ಚಿತ್ತಿನ ಕಲಾ ಪೋಷಕಿರಣ ಬಲಗೆ. ಖಂಡಿತವಾದಲ ಎಂಕ್ಲೆಗೆ ಇನ್ನಿತ್ತ ದಿನೊಟ್ಟು ಈ ಒಂಜಿ ಲೇಸಿಗೆ ಅವಕಾಶ ಮಲ್ತ ಕೊರಿನ ಚಿತ್ತಿನ ಓಮನ್ ತುಳುವೆರೆಗೆ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದು ನನ ತುಂಬುಗು ಈ ವೇದಿಕೆದ ಮಿತ್ತು ಮೈಸೂರು ಮಂಡ್ಯ ಭಾಗದ ಜನಪದ ನೃತ್ಯನು ತೂಪುನ ಚಿತ್ತಿನ ಪೊರ್ತು ಅಲ್ತ ನೃತ್ಯ ಪ್ರಕಾರೊಲೆಡು ಜನಪದ ನೃತ್ಯಡು ಪುಗರ್ತೆನ ಪಡೆದಿನ ಚಿತ್ತಿನ ಜಡ ಕೋಲಾಟ ಈ ಮತ್ತರ್ಮೆದ ಮನೆತ ಮಿತ್ತು ಇತ್ತೆ ನಿಕ್ಲೆಗಾದು. ಮ್ಯಾಗಲ್ ಚಲ್ಲೆ ಬಿದ್ರು ಬೇಲಿ ಮ್ಯಾಗಲ್ ಸೋರೆ ಬುರುಡೆ ಲೋಲು ಕಿನ್ನುಡಿ ನುಡ್ಸೋನ್ಯಾರಯ್ಯ. ಚಲುವಯ್ಯ ಚಲುವೋ ತಾನಿ ತಂದನ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ ಲೋಲು ಕಿನ್ನುಡಿ ನುಡಿಸುತ್ತಾನೆ ಕೇರಿ ಕೇರಿ ತಿರುಗುತ್ತಾನೆ ನಮ್ಮ ಕೇರಿಗೆ ಯಾಕೆ ಬರುವಲ್ಯೋ. ಚಲುವಯ್ಯ ಚಲುವೋ ತಾನಿ ತಂದನ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ. ನಮ್ಮ ಕೇರಿ ಬಂದರೀಗ ಕರಿಯ ಕಂಬ್ಳಿ ಗದ್ಗೆ ನೋಡಿ ತಂದು ಕೊಡುವೆನ್ ಗಂಧದಿಳಿಯವ. ಚಲುವಯ್ಯ ಚಲುವೋ ತಾನಿ ತಂದನ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ ಗಂಧನಾದ್ರೂ ಪೂಸಿಕೊಳ್ಳಿ ವೀಳ್ಯನಾದ್ರೂ ಮೆದ್ದುಕೊಳ್ಳಿ ಬಂದ ಕಾರ್ಯ ಹೇಳಿದಮ್ಮಯ್ಯ. ಚಲುವಯ್ಯ ಚಲುವೋ ತಾನಿ ತಂದನ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ. ಆಗದೋನೆ ಭೋಗದೋನೆ ನಾಗರ ನಾಡು ಕಟ್ಟಿದೋನೆ ಕೋಗಿಲಂಗೆ ಕೂಗುತ್ತೀಯಲ್ಲೋ. ಚಲುವಯ್ಯ ಚಲುವೋ ತಾನಿ ತಂದನ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ ನನ್ನ ನಿನ್ನ ಮನೆಯ ಮುಂದೆ ಸಣ್ಣದೊಂದು ಬೇವಿನ ಮರ ಸಂಜೆ ಮುಂಜೆಲ್ ಬಂದು ಹೋಗಯ್ಯ. ಚಲುವಯ್ಯ ಚಲುವೋ ತಾನಿ ತಂದನ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ. ಚಲುವಯ್ಯ ಚಲುವೋ ತಾನಿ ತಂದನ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ. ಚಲುವಯ್ಯ ಚಲುವೋ ತಾನಿ ತಂದನ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ. ಚಲುವಯ್ಯ ಚಲುವೋ ತಾನಿ ತಂದನ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ ಚಿನ್ಮಾಯ ರೂಪೇ ಕೋಲಣ್ಣ ಕೋಲೆ. ಬಂದುಲೆ ಒಂಜಿ ಕಡೆಟ್ ಪಾಕಿಸ್ತಾನ ಕುಡಂಜಿ ಮರ್ಗಿಲಿಡು ಚೀನಾ ದೇಶ ಏಪ ದಾದ ಉಪದ್ರ ಮಲ್ಪರೆ ಆಪುಡು ಪಣದ ಕಾಪು ನಚಿತಿನ ಈ ದೇಶಗಳು ಇತ್ತು ನಂಡಲ ನಮ್ಮ ಮಾತಿರ್ಲ ನೆಮ್ಮದಿದ ಜೀವನ ಮಲ್ತೊಂದುಲ್ಲ ಪಂಡ ಐಕ್ ಕಾರಣ ಏರಿ ಕೇಂಡ ನಮ್ಮ ದೇಶದ ಗಡಿಟ್ಟು ಬೆಡಿನ ಪತಂದು ನಮ್ಮ ಮಣ್ಣಿನ ಕಾಪು ನಚಿತಿನ ವೀರ ಸೈನಿಕರು ತನ್ನ ಇಲ್ಲನೆ ತನ್ನ ಕುಟುಂಬನೆ ಮಾತ ಇಲ್ಲ ಬುಡ್ದು ಈ ದೇಶನೇ ಎನ್ನ ಕುಟುಂಬ ಈ ದೇಶದ ಪ್ರಜೆಕುಲ ಎನ್ನ ಕುಟುಂಬದ ಕುಲು ಪನ್ಪಿನ ಚಿತ್ತಿನ ಪರಿಕಲ್ಪನೆ ದೀದು ನಮ್ಮ ದೇಶನೇ ನಮ್ಮ ಗಡಿನೇ ನಮ್ಮನ ಮಾತಿರ್ಲ ಕಾಪುನ ಚಿತ್ತಿನ ಸೈನಿಕರಿಗೆ ಈ ವೇದಿಕೆದ ಮೂಲಕ ಸಲಾಮುಂದು ಪನೆಂದು ನನ್ನ ದುಂಬುಗು ಒಂಜಿ ದೇಶಭಕ್ತಿ ಗೀತೆನ ಕೇಳುನ ಚಿತ್ತಿನ ಪೊಟ್ಟು ದೇಶಭಕ್ತಿ ಗೀತೆಗೆ ಧ್ವನಿನ ಕೊರ್ರೆ ಬರಂದುಲ್ಲೇರಿ ರಾಜ್ ಸನಿಲ್ ಬೊಕ್ಕ ಉತ್ತಮ್ ಕೋಟ್ಯ. ये देश है वीर जवानों का, अलबेलों का, मस्तानों का, इस देश का यारो है, इस देश का यारो क्या कहना, ये देश है दुनिया का गहना। यहाँ जोड़ी जाती वीरों की, यहाँ बोली शक्लें हीरों की, यहाँ गाते हैं रांझे, यहाँ गाते हैं रांझे मस्ती में, बचती है धूमी बस्ती में। बहारे झूलों की राहों में कतारे फूलों की। यहाँ हंसता है सावन है, यहाँ हंसता है सावन, बालों में खिलती है कलियां गालों में। शौक जवानों की, कहीं करबत तीर कमानों की। यहाँ नित नित मेले, यहाँ नित नित मेले सजते हैं, नित ढोल और ताशे बजते हैं। दिलदार है हम, दुश्मन के लिए तलवार है हम। मैदान में अगर हम, मैदान में अगर हम डट जाए, मुश्किल है पीछे हट जाए। ಕೋಟಿ ಚೆನ್ನಯ್ಯೆ ಅಗುಳಿ ಮಂಚಣ್ಣೆ ಪುಟ್ಟಿನ ತುಳುನಾಡು, ರತ್ನಾಕರ ಮುದ್ದಣ್ಣೆ ಬರವು ಬೆನ್ನಿಡು ಪುದರು ಪಡೆಯಿನ ನಾಡು, ಪಾಪನು ಕರ್ತದು ಪುಣ್ಯನು ಕೊರ್ಪಿನ ಸೀತೋರ್ದ ಸುದಿಕುಲು ಪರಪುನ ನಾಡು, ಪಡ್ಡಾಯಿ ಕಡಲು ಮುಡಾಯಿ ಗಡಿ ಮುಟ್ಟದ ನಾಡು ನಮ್ಮ ಪೆರ್ಮೆದ ತುಳುವ ನಾಡು. ಇಂಚಿತ್ತಿನ ತುಳುವ ನಾಡು ಸಾರ ರೀತಿದ ಸಂಸ್ಕೃತಿ ಸಂಪ್ರದಾಯಲು ಉಲ್ಲ. ಅವೇತೋ ಅವತಾರ ಪುರುಷರು ಜನ್ಮನು ಪಡೆಯಿನ ಚಿತ್ತಿನ ಮಣ್ಣು ಈ ನಮ್ಮ ಪುಣ್ಯದ ತುಳುನಾಡಿಗೆ. ಸಂಸ್ಕೃತಿ ಸಂಪ್ರದಾಯಕ್ಕೆ ಪುದರು ಪಡೆಯಿನ ಚಿತ್ತಿನ ನಮ್ಮ ತುಳುನಾಡದ ವರ್ಣನೆಯನ್ನು ಇತ್ತೆ ವೇದಿಕೆದ ಮಿತ್ತು ತೂಕ ಬಲೆ ಬಂದು. ಪರಶುರಾಮನ ಸೃಷ್ಟಿಡು ಕಡಲುದ ಪೆನ ಮುಷ್ಟಿಡು, ಪರಶುರಾಮನ ಸೃಷ್ಟಿಡು ಕಡಲುದ ಪೆನ ಮುಷ್ಟಿಡು, ದೈವ ದೇವರೇ ಮಲ್ಲೆ ಪನ್ಪುನ ಪೆರ್ಮೆದ ಊರು, ತುಳುವ ಜನಕುಲೆ ನಿಲಿಕೆ ನಿಂಚಿನ ಪೊರ್ಲುದ ಬೀಡು. ತುಳುನಾಡು ಓ ನಮ್ಮ ತುಳುನಾಡು, ಓ ನಮ್ಮ ತುಳುನಾಡು, ಓ ನಮ್ಮ ತುಳುನಾಡು. ಕೋಟಿ ಚೆನ್ನಯ್ಯ ರಾಣಿಯ ಪಕ್ಕ ಪುಟುದು ಬುಲೆದಿನ ಈ ಸೂರು, ಅಗೊಲಿ ಮಂಜಣ್ಣ ದೇವ ಪೂಂಜಾ ಪುಟುದು ಬಾಳಿನ ನಮ್ಮೂರು, ಶಾಂಭವಿ ನಂದಿನಿ ತುದೆಕುಲು ಪುನೈ ಊರು, ಶಾಂಭವಿ ನಂದಿನಿ ತುದೆಕುಲು ಪುನೈ ಊರು, ಮಹಾಗೌರಿ ಮಂಜುನಾಥೆ ಕಟಿಲ ದುರ್ಗೆ ಉಡುಪಿ ಕೃಷ್ಣನ ಕಾರಣಿಕದಾಯಿ ಬೀಡು. ನಮ್ಮ ತುಳುನಾಡು ಓ ನಮ್ಮ ತುಳುನಾಡು, ಓ ನಮ್ಮ ತುಳುನಾಡು, ಓ ಓ ನಮ್ಮ ತುಳುನಾಡು. ಓ ಬಂದುಲೆ ಇಡೆಮುಟ ನಿಗುಲು ಮಾತಿರಲ ತುಳುವೆರೆ ಐಸಿರ ಈ ಲೇಸಿಗೆ ಸಾಕ್ಷಿಯಾಯರು. ಈ ಲೇಸ್ ಈತ ಪೊರ್ಲುಡು ನಡಪಡು ಪಣ್ಣಾಂಡ ಐಕ್ ಕಾರಣ ಓಮನ್ ತುಳುವೆರು. ಓಮನ್ ತುಳುವೆರೆಗ್ ಮಾತೆರೆಗ್ಲ ಅಂಚನೆ ರಮಾನಂದನ್ನಗ್ಲ ಈ ವೇದಿಕೆದ ಪರವಾದ ಡ್ಯಾಸಲ್ ಸ್ಟುಡಿಯೋ ಮುಲ್ಕಿದ ಪರವಾದ ಸೊಲ್ಮೆಲೆನೆ ಸಂದಾಯ್ತ ಮಲ್ತೊಂದುಲ್ಲ. ಎಕಡೆ ಪನ್ಲೆಕನೆ ಕಲಾವಿದರಿಗೆ ಕಲಾರಾಧಕರು ಕಲಾ ಪೋಷಕರಿನ ಆಶೀರ್ವಾದ ಅತಿ ಅಗತ್ಯಗೆ. ನಿಖಲ ಮಾತೆರ್ನ ಆಶೀರ್ವಾದ ಸದಾಕಾಲ ಎಂಕಲ ಮಿತ್ತು ಇಪ್ಪಡು ಪಣದಕ್ಕೇನೊಂದು ಊರದ ಕಲಾವಿದರನ ಪರವಾದ ಸೇರ್ದಿಪ್ಪಿನ ಚಿತ್ತನ ಪ್ರತಿ ಒರಿಯನ ಪರವಾದ್ಲ ಓಮನ್ ತುಳುವೆರೆಗ್ ಕುಡರ ಸೊಲ್ಮೆಲೆನೆ ಸಂದಾಯ್ತ ಮಲ್ತೊಂದು ಈ ಲೇಸಿಗೆ ಮುಗಿತಳೆದ ಚುಕ್ಕಿನ ದಿಯೊಂದುಲ್ಲ. ಜೈ ತುಳು. ಈ ಒಂದು ಪೊರ್ಲುದ ಲೇಸಿಗೆ ಮಾಮಲ್ಲ ಪೋಷಕರಾದ ವೈದ್ಯನಾರೆ ಬ್ಯಾಂಕ್ ಆಫ್ ಬರೋಡದ ನಮ್ಮ ಆಡಳಿತ ವರ್ಗದಕ್ಕಲು ಅಕ್ಲೇಲ ಒಂಜಿ ಮಲ್ಲ ಸೊಲ್ಮೆಲೆ ಸಂದ ಒಂದು. ಅವೇ ರೀತಿಯಾದ ಮಾಡರ್ನ್ ಎಕ್ಸ್ಚೇಂಜ್ ಮುಲ್ತ ಕಾರ್ಯಕಾರಿ ನಮ್ಮ ಮಾತಿರ್ಲ ಸಾರಿ ಅಗಲ ಮ್ಯಾನೇಜರ್ ಅಂಚನೆ ಮಾತಾ ಪ್ರಬಂಧಕರೇ ಮಾತಿರಗಿಲ್ಲ ಈ ಒಂಜಿ ಸಂದರ್ಭಡು ನಾ ಸೊಲ್ಮೆರೆ ಸಂದ ಒಂದು. ನಮಕ್ ಈ ಪೊರ್ಲುದ ಲೇಸನೆ ಈತೊಂಜಿ ಪೊರ್ಲುಡು ಒಮಾರಡೆ ಈತ ಈತ ಜನ ಪದ ಪನ್ಪಿನ ತುಯ್ಯರು ಈ ಪದ ಪನೊಡಂದಾಂಡ ಅವಿನ ಒಂಜಿ ಕಡಿಟ್ ನಮ್ಮ ಮಾತಾ ಸೇರಾ ಒಂದು ಆಕ್ಲಿನ ರೆಕಾರ್ಡ್ ಮಲ್ಪನಂಚಿನ ಒಂಜಿ ಸಂದರ್ಭ. ಆ ಸಂದರ್ಭಗೂ ಜಾಗ ಕೊರ್ದು ನಮಕ್ ಸಂಪೂರ್ಣ ಸಹಕಾರ ಮಲ್ತಿನಾರೆ ರಾಜ್ ಸನಿಲೆ ಅರೆಗೆ ನಮ್ಮ ಮಾತ ಒಮಾನ್ ತುಳುವೇರ್ನ ಚಾವಡಿದ ಮಾತಾ ಪದುಕೆನ ಪರವಾದ ಒಂಜಿ ಮಲ್ಲ ಸೊಲ್ಮೆನೆ ಯಾನ್ ಸಂದ ಒಂದಲ್ಲ. ಅಂಚನೆ ಈತ ಪೊರ್ಲುದ ಲೇಸನ್ ಕೊರ್ನ್ಯ ರಜತ್ ಬೊಕ್ಕ ಆರ್ನ ಟೀಮಗ್ ಬೊಕ್ಕ ಪೊರ್ಲುಡು ಲೇಸನ್ ಸುಧಾರಿಕೆ ಬಲ್ತೊಂದು ಕಡೆ ಮುಟ ಕೊಡಿನಂಚಿನ ನಮ್ಮ ಆತ್ಮೀಯರೇ ನಿತಿನ್ ನಾರ್ನಾಡ್ ಮೇರೆಗ್ಲ ಬೊಕ್ಕ ನನ್ನ ಈತೆ ಅತ್ತೆ ನಿಗಲ ಮಾತಿರ್ಲ ಮನವರಿಕೆಗೆ ಕೆಲವು ಜನಕ್ಕಲು ಈ ಲೇಸಿನ ತೂದು ಪೈರು ಅಂಚಾದುಪ್ಪನಾಗ ಎಲ್ಲ ಬಯ್ಯದ ಉಲೈ ಈ ಈ ಪೂರ ಲೇಸ್ ದೈಜಿ ವರ್ಲ್ಡ್ ಬರ್ಪುಡು ನಿಕ್ಲೆಗ್ ಮಾತಿರ್ಲ ಮಾತಿರಗಿಲ ಎಂಗುಲು ನೆತ್ತ ಕೊಂಡಿನ ಗಡಪುಡ ಆ ಕೊಂಡಿನ ನಿಕ್ಲೆಗ್ ಇತ್ತಿನ ಗುರ್ತದಕ್ಲೆಗ್ ಮಾತಿರ್ಲ ಪಸೆರ್ಲೆ ಪಸೇರಿನಕ್ಲು ಮಾತಿರ್ಲ ತೂದು ಲೋಕೊರ್ಮೆ ಈತು ಪೊರ್ಲದ ಲೇಸು ಪುಗಾರ್ತೆ ಪನಾಡೆ ಮಲ್ದಿನ ಕಲಾವಿದರ್ನ ಶ್ರಮ ಮಾತಿರ್ಲ ತೆರಿಯನಡೆ ಕಲಾವಿದರಿಗೆ ಪ್ರೋತ್ಸಾಹ ಮಲ್ಪಲೆ ಕಲೆನ ಒರಿಪಾಲೆ ಪನ್ಪಿನ ಪಾತ್ರ ಕುಡೋರ ಪನೊಂದು. ಅಂಚನೆ ನಮ್ಮೊಟ್ಟಿಗೂ ಕೂಡ ಸೈಯದ್ ಮೊಹಮ್ಮದ್ ಸಲೀಂ ಮೇರ್ಲ ನಮಕ್ ಒಂಜಿ ಸಹಕಾರ ಮಲ್ದೇರು ಅರಿಗಿಲ ಮಲ್ಲ ಸೊಲ್ಮಿನ ಸಂದೊಂದು. ಎಂಕ್ಲೆಗ್ ನಮ್ಮ ಈತು ಪೊರ್ಲ ಲೇಸು ಮಲ್ಪೊಡುಂದಾಂಡ ಸದಾಕಾಲ ನಮಕ್ ಸಹಕಾರ ಮಲ್ತೊಂದು ಈ ತುಳು ಕೂಟನು ನಮ್ಮನ ತುಳು ಆ ಕೂಪೇನು ಮೂಲ ಉದಿಪನ ಮಲ್ಪರಂಚಿನ ಒಂಜಿ ಸಹಕಾರ ಮಲ್ದಿನಂಚಿನಾರು ನಮ್ಮವರಾಯನ ಕೂಡ ಡಾಕ್ಟರ್ ನಂಬಿಯಾರ್ ಬೊಕ್ಕ ಆರ್ನ ಕಂಪ್ಲೀಟ್ ಟೀಮ್ ಆರ್ನ ಇಂಡಿಯನ್ ಸೋಷಿಯಲ್ ಕ್ಲಬ್ ಭಾರತೀಯ ಸಾಮಾಜಿಕ ವೇದಿಕೆದ ಆ ಅಧ್ಯಕ್ಷರೇ ಆ ಕಾರ್ಯಕಾರಿ ಸಮಿತಿ ಮಾತಿರಿಗಳ ಕೊಡರ ಸೊಲ್ಮಿನ ಸಂದ ಒಂದು. ನಮ್ಮ ಓ ಭಾರತೀಯ ಸಾಮಾಜಿಕ ವೇದಿಕೆ ತುಳು ವಿಭಾಗದ ನಮಕ್ ಸದಾಕಾಲ ನಮ್ಮೊಟ್ಟು ಗುಪ್ಪನಾರೆ ಸಂಜಿತ್ ಕನೋಜ ಅರೆಗಿಲ ನಮಕ್ ಈ ಪೊರ್ತುಗೊಂಜಿ ಸೊಲ್ಮಿನ ಸಂದ ಒಂದು. ಆತೆ ಈತ ಪೂರ್ವದ ಲೇಸು ಮಲ್ಪೊಡ್ಡ ಲೇಸು ಮಲ್ಪುಗ ಪಣ್ಣಗ ಬೆರಿ ಬೆರಿತ್ತೊಟ್ಟಿಗೆ ಉಂತುದು ಆ ಓಕೆ ನಮ್ಮ ದುಮು ಪೋಯಿ ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿಂದು ಈ ಪೂರ್ವದ ಲೇಸಿನ ಮಲ್ಪುಗ ಪಂತಿನ ಕಾರ್ಯಕಾರಿ ಸಮಿತಿದ ಮಾತಾ ಸದಸ್ಯರಿಗೆ ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ್ ತುಳು ತುಳು ಏಕೆದ ಮಾತಾ ಕಾರ್ಯಕಾರಿ ಸಮಿತಿದ ಸರ್ವ ಸದಸ್ಯರಿಗೆ ಗುರುಕಾರೆ ಆಯ್ನ ಯಾನ್ ಮಲ್ಲೊಂಜಿ ಅಕ್ಲೆಗ್ ಸೊಲ್ಮೆನ ಸಂದ ಒಂದಲ್ಲ ಅಕ್ಲ ಸಂಪೂರ್ಣ ಸಹಕಾರಡು ಇನ್ನು ಈತೊಂಜಿ ಪೊರ್ಲುದ ಲೇಸು ಮುಗಿತಲ್ಲದ ಬೊಟ್ಟುಗು ಬತ್ತನೆ ಈ ಲೇಸು ಮಲ್ತಿನ ನಿಕ್ಲೆ ಮಾತಿರಲ್ಲ ಆ ಕಟಿಲಪ್ಪೆ ಸದಾಕಾಲ ಹಾಯರ ಆರೋಗ್ಯ ಆಯುಷ್ಯ ಕೊರದು ನಮ್ಮ ನಮ್ಮನ ದೈವ ದೇವರೇ ಸದಾಕಾಲ ಮಾತಿರನ ರಕ್ಷಣೆ ಮಲ್ಪಡು ಪನ್ಪಿನ ಪಾತ್ರ ದೊಟ್ಟುಗು ಲೇಸಿಗೆ ಮುಗಿತಲ್ಲದ ಬೊಟ್ಟು ದಿಯೋಡು ಕೊಡೋರ ನಮ್ಮೊಟ್ಟಿಗೆ ಕೆಲವು ಜನ ಮುಲ್ಪೈತೆ ಬಿನ್ನೇರುಳಿರು ಅಕಲ್ನ ಬಾಯ್ದ ಪೊರ್ಲುದ ರಡ್ಡು ಪಾತ್ರನು ಕೇಂಗ ನಮ್ಮನ ಇತ್ತೆ ಐಟಿದ ಕಂಟ್ರೋಲ್ ಮಲ್ತೊಂದಿನ ಸುದೀನ್ ಸುದೀನ್ ನಮ್ಮೊಟ್ಟಿಗೆ ಬಿನ್ನೇರುಳಿರು ಖಂಡಿತ ಮಾತೇರನ್ನಲ್ಲ ಈ ಪೊರ್ಲುದ ಲೇಸ ಬಗ್ಗೆ ಒಂಜಿ ಪಾತ್ರ ಕೇಂದ್ರ ಮುಗಿತಲ್ಲದ ಬೊಟ್ಟು ದೀಕ ಸುರುಕಾದ ರಾಜಶ್ರೀ ಅಕ್ಕ ಒಳ್ಳೆ ರೆಕಾರ್ಡ್ ದಿಂಚಿ ಪೆರ್ಲ ಕವಿಯಿತ್ರಿ ಅಕ್ಕ ಒಂಜಿಗಳಿಗೆ ಏರಿಯದು ರಡ್ಡು ಪಾತ್ರ ಪನಡು ಎಂಗುಲು ಮಲ್ತಿನಂಚಿನ ಈ ಲೇಸುಡಿ ಕುಂದು ಕೊರತೆ ದಾದಾಂಡಲ ಇತ್ತನ ಅಂಡಲ ಅವೆಲ್ಲ ಪನಡು ದಾಲ ಎಡ್ಡೆ ಮಲ್ತಿನ ಪನಡು ಪನ್ಪಿನ ಭಿನ್ನಾಪು ಎಂಗಲ್ನ ಸಮಿತಿ ಯಾನೆ ಸುರುಡ್ದೆ ಮಾತ ಭಕ್ತ ಸೇರ್ನಂಚಿನ ಮಾತೆರೆಗ್ಲ ಮೋಕಿಡ್ ಸೊಲ್ಮೆಲೆನ್ ಪನೊಂದುಲ್ಲೆ ಸುರುಡ್ದೆ ಮಾತ ಕಾರ್ಯಕ್ರಮ ತೂಯೆ ಬಾರಿ ಪುರ್ಲುದ ಒಂಜಿ ಅಟ್ಟನೆ ಬಾರಿ ಶೋಕಡೆ ವ್ಯವಸ್ಥೆ ಮಲ್ತದಾರು ಬೊಕ ಒಂಜಿ ನಮ್ಮ ದೇಶದ ಒಂಜಿ ಆ ವಿವಿಧತೆ ಆತ್ ಪೊರ್ಲುಡೆ ಒಂಜಿ ವಿವಿಧತೆ ಒಂಜಿ ಏಕತೆದ ಒಂಜಿ ಕಂದುದಾದ ಉಂಡ ಸ್ವರೂಪದಾದ ಉಂಡ ಇನ್ನು ಬಾರಿ ಪೊರ್ಲುಡೆ ಆ ಇತ್ತನಾತ್ ಸಮಯಡ್ ಅಚ್ಚುಕಟ್ಟಾದ್ ಒಪ್ಪ ತಪ್ಪಡು ಚಂದಡ್ ಒಂಜಿ ತೋಜಾದ ಕೊರಿಯರ್ ಅವು ಅವತ್ತಂದೆ ಆತ ದೂರ ಅಡಿತನಿಗ್ಲಿ ಈ ಭಾಷೆದ ಈ ನೆಲತ್ತ ಅಭಿಮಾನ ಅವ್ಲು ತೋಜಾವನ ಜೋಕ್ಲೇನ ಮಾತ್ರ ಇಂಕ್ ಮಸ್ತ್ ಖುಷಿ ಆನ ಬಾರಿ ಶೋಕದ ಒಂಜಿ ಸಂಸ್ಕಾರನ ಕೊಡ್ತೀರಿ ನಮ್ಮ ತುಳು ನೆಲತ್ತ ಈ ಸಂಸ್ಕೃತಿ ಓಲು ಪೋಂಡಲಾಗ್ಲಿನ ಬೇರಿ ಬುಡ್ಪುಚಿನ ಪನ್ಪುನೇನ್ ತೋಜಾದ್ ಕೊರಿಯರ್ ಐಕ್ ಕೂಡ ಯಾನ್ ವಿಶೇಷವಾದ ಅಕಲ್ನ ಪೊಪ್ಪ ಅಮ್ಮನ ಯಾನ್ ಈ ಸಂದರ್ಭದ ಅಭಿನಂದಿಸಾವೆ ದಯಪಂಡ ಓ ಒಂಜಿ ಊರುಡಿತ್ತೊಂದು ಅಕ್ಲು ಈತ ಪೊರ್ಲುಡೆ ತುಳುತ ಒಂಜಿ ನೆಲತ್ತ ಆ ಈ ಮಣ್ಣದ ಕಮ್ಮೆನ ಪನ್ಪೆರ್ ಅಂಚಿನ ಆಯ್ನ್ ಆ ನೆತ್ತೆರದ ಪರಿಪುಡೆ ಅವು ಅಕ್ಲು ನೆಗಪಾದ ತೋಜಾಯರು ನಂದು ತೋಜಿನೆ ಬಾರಿ ಅಕ್ಲ ನೆತ್ತೆರದ ಪರಿಪುಡೆ ಈ ಸಂಸ್ಕೃತಿ ಇಲ್ಲ ಪರಿತೊಂದು ಉಂಡು ನಂದು ತೋಜುನ ಅಕ್ಲನ ವಿವರಣೆಗಳು ಭಾಷೆದ ಪೊರ್ಲು ಪೂರ ನೆಟ್ಲ ಯಾನ ಕಾರ್ಯಕ್ರಮ ಪೂರ್ತಿತ್ತು ಏ ಬಾರಿ ಶೋಕದ ಕಾರ್ಯಕ್ರಮ ರಮಾನಂದನ್ನೇ ಮೊರಾನಿಡ್ದು ಪಕ್ಕ ಮೆಸೇಜ್ ಮಲ್ತೊಂದಿತ್ತೇರು ಅಂಚ ಉಂಡು ತೂಲೆ ನನ್ನದು ಇಂಕ್ಲೊಂಜಿ ಮಸ್ತ್ ಆಸಕ್ತಿ ಇತ್ತು ತೂವೋಡು ನನ್ನದು ಪೂರ್ತಿ ಕಾರ್ಯಕ್ರಮ ಎಲ್ಲ ತೀಯೆ ನಿಕ್ಲಿಗ್ ನನಲಾತ್ ಇಂಚಿನ ಎಡ್ಡೆ ಎಡ್ಡೆ ಲೇಸುಗ್ಲೇನು ಮಲ್ಪುನಂಚ ನಮ್ಮ ಈ ತುಳು ನೆಲತ ಸತ್ಯಲು ಮಾತ ಅನುಗ್ರಹ ಮಲ್ತದ ಕೊರಡು ಮನ್ಪುನ ಪಾತ್ರ ದೊಡ್ಡದು ಉಂಟಾ ಒಂದುಲ್ಲೆ ಸೊಲ್ಮೇಲು ಮಸ್ತ್ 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 ಸೊಲ್ಮೇಲಕ್ಕ ಬಾರಿ ಪೊರ್ಲುದ ಪಾತ್ರ ನಿಖಿಲ್ ಅಂಜನ ಪುಗಾರ್ತದ ಪಾತ್ರ ದಯಪಂಡ ಪನ್ಪಿನ ಪನ್ಪಿರದ ಬೆನ್ಪಿನಕ್ಲೆನ ಪಿರೋಡು ಬೆನ್ಪೋನ ಎಡ್ಡೆ ಮನಸ್ಸಾಗ್ಲಿ ತೆರೆದಾನ ಬೆನ್ಪುದಕಲು ಏಪಲ ಸಮಯ ತೂದು ಬೆನ್ಪುಜರಿಗೆ ಅಂಚಿನ ಅಂಚ ತುಳುವಪ್ಪನ ಸೇವೆ ಮಲ್ಪುನಾಗ ನಿಕಲ್ಚ ನಂಚಿನಕಲು ನಟ್ಟು ಪಾತ್ರ ಪಂಡಿರದಂಡ ಅವಿ ಮಲ್ತಿನ ಬೇಲೆಗೆ ಇಂಪು ದಿಕ್ಕೆಲೆ ಕಾಂಡೆ ಜಯರಾಮಣ್ಣಲ್ಲಿ ರಮ್ಮೆಟ್ಟು ಜಯರಾಮಣ್ಣ ರಡ್ಡು ಪಾತ್ರ ಈ ಪಾತ್ರ ಪಂಡದ ಕೇಳಿಲ್ಲ. ಅಷ್ಟದಿಕ್ಕದ ದೈವ ದೇವರಿಗೆ ಅಡ್ಡಬೋರಂತೂ ರಮಣ ತನ್ನ ಬುಕ್ಕ ಪ್ರತಿಯೊರಿಯಗಳ ಕಮಿಟಿ ಮೆಂಬರ್ ನಡ್ಲೆಗ್ ಅಂಚನೆ ತುಳು ಅಪ್ಪೆನ ಪ್ರತಿಯೊಂಜಿ ಜೋಕ್ಲೆಗಳ ವಿಶ್ವದ ವಾ ಮೂಲೆಟಿತ್ತನಂದ ಅಂಡಲ ಅಗ್ಲೆ ಮಾತೆರಗಳ ಎನ್ನ ಸೊಲ್ಮೇರು. ಇನಿ ಒಂಜಿ ನಮ್ಮ ತುಳು ಅಪ್ಪೆನ ಸೇವೆ ಮಲ್ಪುನ ಒಂಜಿ ಯೋಗ ಭಾಗ್ಯ ನಂಗೆ ಈ ಮಣ್ಣಿಗೆ ಬೈದನ ಪಂಡನ ಮಸ್ತ್ ಖುಷಿ ಆಪುಂಡು. ದಾಯಿ ಪಂಡ ಏಳು ಕಡಲ ದಾಂಟದ ನಮ್ಮ ಈ ಊರಿಗೂ ಬಂಜಿದ ಬಡವಗ್ ಬೈದ ಆಂಡಲ ತುಳು ಅಪ್ಪೆನ ಸೇವೆ ಮಲ್ಪುನ ಆ ಯೋಗ ಭಾಗ್ಯ ನಂಗೆ ಉಂಡು ಅತ್ತ ಅವು ಬಾರಿ ಮಲ್ಲ ಒಂಜಿ ಶ್ರೇಷ್ಠವಾತುಂಡು. ಓಲ್ ಪೋಣುಂದಾಂಡಲ ವಿಶ್ವದ ವಾ ಮೂಲೆಗೆ ಪೋಣುಂದಾಂಡಲ ಯಾನೊಂಜಿ ತುಳುವೇ ಪನ್ಪಿನ ಆ ಒಂಜಿ ಬೆರ್ಮೆ ನಮ್ಮ ಪ್ರತಿಯೊರಿಯಗಳ ಉಂಡು. ದಾಯಿ ಪಂಡ ಸತ್ಯದ ನೆಲಟು ನಮ್ಮ ಆ ಪುಣ್ಯ ಭೂಮಿಟು ನಮ್ಮ ಜನ್ಮ ಪಡೆಯ ನಂಗೆ ಕೊರ್ನಂಚಿನ ಆ ಜನ್ಮ ನಮ್ಮ ಅಪ್ಪೆಮ್ಮೆ ಅಂಚನೆ ನಮ್ಮ ಆ ಊರು ಆ ದೈವ ದೇವರನ ಅನುಗ್ರಹ ಇನಿ ಪ್ರತಿಯೊರಿಯಲ ವಿಶ್ವದ ವಾ ಮೂಲೆಟ್ಲ ಯಾನೊಂಜಿ ತುಳುವೆ ಯಾನೊಂಜಿ ಪುಣ್ಯ ಭೂಮಿಡು ಜನ್ಮ ಪಡೆಯನಾಯಿ ಪಂಡದು ಪಣಿಯರ ಮಸ್ತ್ ಖುಷಿಯಾವೊಂದುಂಟು. ಅಂಚಿನ ನಮ್ಮ ಆತೊಂಜಿ ಪೊರ್ಲುತ ಈ ಕಲೆ ಸಂಸ್ಕೃತಿ ಪರಂಪರೆನು ನಮ್ಮ ಇನಿ ವಿಶ್ವಕ್ಕೂ ಕೊರೊಂದುಲ್ಲ. ರಮಣಾದಣ್ಣ ಇರ್ನ ಕೆಲವು ಪ್ರೋಗ್ರಾಮಿಂಗ್ ಯಾನ ಮುಲ್ಪಾಡ್ದ ಅಬುದಾಬಿ ಓದುಲ್ಲೆ ಆಂಡ ಈತೊಂಜಿ ಪೊರ್ಲುಡು ಈತೊಂಜಿ ಖುಷಿಟ್ ತೂವೊಂದುಲ್ಲ ಪಂಡಲ ಇನಿ ನಮ್ಮ ಊರಟೆ ಉಳ್ಳನ ಪನ್ಪಿನ ಒಂಜಿ ಆಸೆಲ ಆವೊಂದುಂಟು. ದಯಪಂಡ ಊರು ಉಪ್ಪುನಾಗ ನಾಟಕ ಆಟ ಕಲೆ ಸಂಸ್ಕೃತಿ ಭೂತ ಕೋಲ ಪ್ರತಿಯೊಂಜಿಲ ನಂಗೆ ತುಯ್ಯಾರ ತಿಕ್ಕೋ ಇತ್ತಳು. ಆಂಡ ಇನಿ ನಮ್ಮ ಮುಲ್ಪ ಇತ್ತನಲ್ಲ ನಂಗೆ ಆ ಅವಕಾಶ ಆ ಒಂಜಿ ಯೋಗ ಭಾಗ್ಯ ನಂಗೆ ತಿಕ್ಕೊಂದುಂಡು. ನನಾತಿಂಚಿನ ಅಪ್ಪೆನ ಸೇವೆ ಮಲ್ಪುನ ಯೋಗ ಭಾಗ್ಯ ಉಪ್ಪಾಡು ಪ್ರತಿಯೊರಿಯಾಗ್ಲ ಅಂಚಿನ ಒಂಜಿ ಯೋಗ ತಿಕ್ಕಾಡು ಪ್ರತಿಯೊಂಜಿ ಒವ್ವೇ ಒಂಜಿ ವಿದೇಶದ ತನ್ನ ಒಳ್ಳೆ ಒಂಜಿ ಉಪ್ತನದಾಂಡಲ ಆ ಒಂಜಿ ಕಲೆ ಸಂಸ್ಕೃತಿ ಪರಂಪರೆ ನಮ್ಮ ಮಲ್ಪುಗ. ದಾಯಪಂಡ ಇನಿ ನಮ್ಮ ಜೋಕುಲು ನಮ್ಮ ವಿದೇಶ ಉಪ್ಪುನಾಗ ನಮ್ಮ ಜೋಕುಲು ಇನಿ ಮುಲ್ಪದ ಇಂಗ್ಲಿಷ್ ಮೀಡಿಯಂ ಕಲ್ತೊಂದಿತ್ತನದಾಂಡಲ ನಮ್ಮ ತುಳು ನಮ್ಮ ಅಪ್ಪೆನ ಭಾಷೆ ನಮ್ಮ ಕಲೆ ಸಂಸ್ಕೃತಿ ಅವು ಜೋಕ್ಲೆ ಬೋರ್ಡ್ದಾಂಡ ನಮ್ಮ ಇಂಚಿನ ಒಂಜಿ ರೀತಿದ ಪ್ರೋಗ್ರಾಮ್ ಮಲ್ತನದಾಂಡ ಆ ನಮ್ಮ ಒಂಜಿ ಫ್ಯಾಮಿಲಿ ನಮ್ಮ ಒಟ್ಟುಗು ಆ ಪ್ರೋಗ್ರಾಮ್ ತೂವೊಂದಿತ್ತಿರ್ದಾಂಡ ಅವೆಟ್ಟು ಅಕಲ ಪಾತ್ರ ವಹಿಸಿರ್ದಾಂಡ ಖಂಡಿತ ಆ ಕಲೆ ಸಂಸ್ಕೃತಿ ನನ್ನ ನನಾತ್ ಜೀವ ಒಂದು ಪರಂಪರೆ ಅವು ಪೋಂದು ಪುಂಡು ಅವೇನು ನಮಾತ್ ನನಾತ್ ಅಭಿವೃದ್ಧಿ ಮಲ್ಪುನ ಯೋಗ ಭಾಗ್ಯ ನಂಗೆ ದಿಕ್ಕಾಡು. ನನ್ನ ರಮಣ ತನ್ನ ಎನ್ನ ಒಂಜಿ ರಿಕ್ವೆಸ್ಟ್ ಆದ ಪಂಡ ನನ್ನ ಒಮಾನ್ ಮಾತ್ರ ಎಂಟೈರ್ ನಮ್ಮ ಗಲ್ಫ್ ಕಂಟ್ರಿ ದಾಗ್ಲ ಪೂರ ಒಂಜಾತ ಒಂಜಿ ವೇದಿಕೆ ಒಂಜಿ ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಮಲ್ಪುನ ಯೋಗ ಭಾಗ್ಯ ನಂಗೆ ತಿಕ್ಕಾಡು. ಸಾವಿರ ಸಾವಿರ ಜನ ತೂಪಿನಂಚಿನ ಯೋಗ ತಿಕ್ಕಾಡು. ದಾಯಬಂಡ ತುಳು ಅಪ್ಪೆನ ಸೇವೆ ಆ ಕಲೆ ಸಂಸ್ಕೃತಿ ವಿಶ್ವಗೆ ಪೋವಡು ಆರ್ನ ಸೇವೆ ಮಲ್ಪುನಂಚಿನ ಯೋಗ ವಾ ಮೂಲೆಟಿತ್ತನ್ಲ ಮಾತೆರಗ್ಲ ಆ ಒಂಜಿ ಅಭಿನಯ ತಿಕ್ಕಾಡು ಪನ್ಪಿನ ಎಂಕ್ ಆಶೆ ಆಕಾಂಕ್ಷೆ ಇತ್ತನೇರ್ದಾತ್ ಯಾನ್ ಮಾತೆರೆಟ್ಲ ಕಲಕಲಿತ ವಿನಂತಿ ಇಂಚಿನ ಉಂಡ ಮಾತೆರ್ಲ ನಮ್ಮ ಓಲೆ ಉಪ್ಪುಕ ಅಪ್ಪೆನ ಸೇವೆ ಮಲ್ಪುನಂಚಿನ ಒಂಜಿ ಯೋಗ ಒಂಜಿ ಭಾಗ್ಯ ಕೊರ್ಕ. ಅಂಚನೆ ತುಳುನಾಡು ಇನಿ ಏತೋ ಜನ ತೊಂದರೆಟ್ ಉಪ್ಪೇರು ಬೇತೆ ಬೇತೆ ರೀತಿ ಕರಿನ ರಟ್ಟು ವರ್ಷೋಡು ಕೋವಿಡ್ ತ ಒಂಜಿ ತೊಂದರೆಟ್ ಮಸ್ತ್ ಜನ ಉಲ್ಲೇರು. ನಮ್ಮ ತಾಪಿನ ಒಂಜಿ ಸಹಕಾರ ಪ್ರತಿಯೊಂಜಿ ತುಳುವಾಗ್ಲ ಮಲ್ಪುಕ. ದಾಯಪಂಡ ಇನಿ ಸಂಕಷ್ಟ ಆಯೆ ಮಲ್ಲಯ್ಯ ಪಾಪದಾಯ ಪನ್ಪಿನ ಅತ್ತು ಏತೋ ಜನ ಬಾರಿ ಕಷ್ಟಡು ಉಳ್ಳೇರು. ನಮ್ಮ ರಡ್ಡು ಪೊರ್ತು ಒಣಸು ಮಲ್ಪ ಅಂದಾಂಡ ಅವೆರ್ದು ಒಂಜಿ ಪುಂಡಿ ಸೈಡ್ ದೀತ್ ಅವೇನು ನಮ್ಮ ಆ ಒಂಜಿ ಏರೆಗೊಂಜಿ ಆತೊಂಜಿ ಸಂಕಷ್ಟಡು ಉಳ್ಳೇರ ಅಕ್ಲೆಗ್ ಕೊರಿಯಂದಾಂಡ ದೇವರ ಅನುಗ್ರಹ ಖಂಡಿತ ನಂಕೊಂಡು. ಅವು ಯಾನ್ನ ಕಲಕಲಿತ ವಿನಂತಿ ಪ್ರತಿಯೊರಿ ಓಲೆ ನಿಗಲ್ ನಮ್ಮ ತೂವಂತುಳ್ಳಾರ್ದಾಂಡ್ಲ ವಿಶ್ವದ ವಾ ಮೂಲೆಟಿತ್ತು ನನ್ನಾಡ್ಲ ನಮರ್ತಾಪಿನ ಒಂಜಿ ಸಹಕಾರ ಒಂಜಿ ತುಳುವಾಗ ಏರೆಗೆ ಒಳ್ಳೆ ಓಲೆ ತೊಂದರೆ ಇತ್ತು ನನ್ನಾಡ್ಲ ಮಲ್ಪಿನಂಚಿನ ಆ ಒಂಜಿ ಮನಸ್ಸು ದೇವರ ಕೊರಡ್ ನಂಕ್ ನಂಕ್ ನಾನಾತ್ ನಮ್ಮ ಅಪ್ಪೆನ ಸೇವೆ ಮಲ್ಪನ ಯೋಗ ಭಾಗ್ಯ ಕೊರಡು ರಮಣತನ ಈರ್ನ ಇಡೀ ಕಮಿಟಿಗ್ ಅಂಚನೆ ಒಮಾನತ ಪ್ರತಿಯೊಂಜಿ ಮಾತೆರಗ್ಲ ಆ ಒಂಜಿ ಇನಿ ಕೊರ್ನಂಚಿನ ಸಂಸ್ಕೃತಿ ಕಲೆ ಆ ಪರಂಪರೆ ಆ ಒಂಜಿ ಪ್ರೋಗ್ರಾಮ್ ಪ್ರತಿಯೊಂಜಿ ಕಲಾವಿದೆರೆಗ್ ಕಲಾಭಿಮಾನಿಲಾಗ್ಲಿ ಮಾತೆರಗ್ಲ ಎನ್ನ ಉಡಲ್ ತಿಂಜನ ಸೊಲ್ಮೇಲು ತುಳು ಅಪ್ಪೆ ತುಳು ಜನ ಜೈನಾಡು. ನಮಸ್ಕಾರ. ಮಲ್ಲ ಪಾತ್ರ ಮಲ್ಲ ಪಾತ್ರ ಭಾರಿ ಮಲ್ಲ ಪಾತ್ರ ಜನವಣ್ಣ ದಯಪಂಡ ನಮ್ಮ ತುಳುವೇರು ಓಲು ಪೋಂಡಲ ಏಕಡೆ ರಾಜಶಕ್ಕ ಪನ್ಲೆಕ್ಕನೆ ನಮ್ಮ ಓಲು ಪಂಡ ತುಳುವೇರು ನಮ್ಮ ಸಂಸ್ಕೃತಿನ ನಮ್ಮ ಬುಡಾಯ ಅವು ಒಂಜಿ ಚೂರಂಡಲ ನಮ್ಮ ಮೇಯ್ಗೆ ಓಲಾಂಡಲ ಅಂಟದ ತಿರುದಂಡ ಅವು ಖಂಡಿತ ಪೋಯಿನಲ್ಪ ನಮ್ಮ ಅವೇನು ತಿರ್ತು ಪಾಡ್ದ ಆಯ್ತ ದೈ ಕೊಟ್ಪಾದೆ ನಮ್ಮ ಬುಲೆಕ್ಕೊಂದು ಬರ್ಪುನಂಚಿನ ಖಂಡಿತ ಸಿರಿ ಸಿಂಗಾರದ ನಮ್ಮ ತುಳು ಅಪ್ಪನ ಚಾವಡಿ ಅವು ಆ ಪಾತೆರ ದುಂಬುದಾಗ್ಲು ಪಂದಿನಿ ಅವು ಸುಲ್ಲತ್ತೆ ಓಲ್ ಪೋಂಡಲ ನಮ್ಮ ಬುಡಾಯ ಅಂಚಾದಿಪ್ಪನಾಗ ಲೋಕಡು ಓಲೆಪ್ಪುಗ ಓವೇ ಕೆಲಸ ಮಲ್ಪಗ ತುಳು ಭಾಷೆಯನ್ನು ಸುರು ಬುಲಿಪಾಗ ನಮ್ಮ ಜೋಕ್ಲಿಗೆ ಸಂಸ್ಕೃತಿ ಕಲಪಾಗ ಬಂದ ಪಾತ್ರದೊಟ್ಟಿಗೆ ನಮ್ಮಟ್ಟು ಕುರುರಿ ನಮ್ಮ ಹಿರಿಯರುಳ್ಳೇರು ಭಾಸ್ಕರಣ್ಣ ಅಮೆರಿಕೊಡ್ದು ಅಮೆರಿಕೊಡು ಭಾಸ್ಕರಣ್ಣ ರಡ್ಡೆ ಪೊರ್ಲದ ಹಿರಿಣ ಪಾತ್ರ ಭಾಸ್ಕರ್ ಶೇರಿಗಾರೆ ನಮ್ಮಟ್ಟುಳ್ಳೇರು ದಯದಿಂದ ರಡ್ಡು ಪಾತ್ರ ಭಾಸ್ಕರಣ್ಣ. ಮಾತೆರೆಗ್ಲ ಸೊಲ್ಮೇಲು ಕೇನುಡತೆ ಕೇಂಡು ಕೇಂಡು ಭಾಸ್ಕರಣ್ಣ. ರಮಾನಂದಣ್ಣ ಇರ್ನ ಒಂದು ಇನ್ನಿತ ಈ ಲೇಸ್ ಬಾರಿ ಒಂಜಿ ಪೊರ್ಲುದ ಲೇಸ್ ಒಂಜಿ ನಮ್ಮ ಸುರುಕು ತೂಡ ಏನಪ್ಪಂಡ ನಮ್ಮನ್ನ ತುಳು ಸಂಸ್ಕೃತಿ ಒರಿಪಾವನ ಆಯ್ತ ಬಗ್ಗೆ ಈರು ಈ ಲೇಸನ್ನು ಸುರು ಮಲ್ಪನಗನೆ ನಮ್ಮ ಜೋಕುಲೇಡ್ ಸುರು ಮಲ್ತಾರು. ಅವು ಒಂಜಿ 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 ಮಾಮೂಲ ವಿಷಯ ದಾಯಪಂಡ ಜೋಕುಲೆಗ ಒಂಜಿ ಎಲ್ಲಿ ಆದಿಪ್ಪು ಅಕ್ಲ ಐಟೊಂಜಿ ಭಾಗವಹಿಸನ ಆದಿಪ್ಪು ಅಂಡ್ ಅವು ಈರು ಒಂಜಿ ಐಟೊಂಜಿ ಬೀಜ ಪುಟ್ಟದ ಪುಡಿಯರ್ ಅಕ್ಲಿಗೆ ದಾಯಪಂಡ ಆ ತುಳುತ ಬಗ್ಗೆ ತುಳುತ ಭಾವನೆ ತುಳುತ ಅಭಿಮಾನ ನಮ್ಮನ ಭಾಷೆದ ನಮ್ಮನ ಸಂಸ್ಕೃತಿದ ಬಗ್ಗೆ ಅಕ್ಲೆ ಒಂಜಿ ತೆರಪಾವನ ಅಂಚಿನ ಅಕ್ಲಿನ ಭಾಗವಹಿಸವನ ಅಂಚಿನ ಒಂಜಿ ಅವಕಾಶ ಕೊರ್ದು ಸುರು ಮಲ್ತಾರು. ಒಂದು ಒಂಜಿ ಬಾರಿ ಮಲ್ಲ ಒಂಜಿ ಮರ ಅದು ವಿಶಾಲವಾದ ಒಂಜಿ ಭಾವನೆ ಬೆಳೆಯುವ ಅಂಚಿನ ಒಂಜಿ ಒಂದೇನು ಸುರು ಮಲ್ತಾರೆ ಬಾರಿ ಬಾರಿ ಖುಷಿ ಅಂಡ್ ಆಗುತ್ತದು. ಅಂಚನೆ ಇಂದು ಈ ಯಾನ್ ಪೂರ ಲೇಸನ್ಲ ತುಯ್ಯಾನೆ ಎಂಕ್ಲೆಗ್ ಇನಿ ವರ್ಕಿಂಗ್ ಮುಲ ಅಂಡಲ ಈರ್ನ ಪೂರ ಒಂದೇನು ಮಾತ ತುಯ್ಯ ಬಾರಿ ಲಾಯ್ಕ್ ನಮ್ಮ ತುಳುನಾಡದ ಬೇತೆ ಬೇತೆ ರೀತಿದ ಸಂಸ್ಕೃತಿ ತೋಜಪಾವನ ಅಂಚನೆ ಕಂಗೀಲು ನೃತ್ಯ then ಬೊಕ್ಕ ಈ ಪಿಲಿತ ಮತ ಮಾತ ತೋಜಪದ ಕೊರ್ಯಾರ್ ಬಾರಿ ಬಾರಿ ಪೊರ್ಲುದ ಪ್ರೋಗ್ರಾಮ್. ಒಂದು ಎಂಕುಲು ಇಂಚಪ ಕರಿನ 4 ತಿಂಗಳು ದುಂಬೊಂಜಿ ಆಲ್ ಅಮೆರಿಕ ತುಳು ಅಸೋಸಿಯೇಷನ್ ಬಂದ್ ಮಲ್ತ ಅಂಚನೆ ನಾನ ಬೇತೆ ಏರ್ಲ ಏರ್ಲ ಎಂಚಿನ ಒಂಜಿ ಇಂಚಿನ ಕಾರ್ಯಕ್ರಮ ಮಲ್ಪೊಡ್ಡ ಎಂಕ್ಲೆಗ್ಲ ಎಂಚಿನ ಒಂಜಿ ಇಂಚಿನ ಒಂಜಿ ಲೇಸ್ ಮಲ್ಪೊಡ್ಡ ಒಂದೊಂಜಿ ಮಾದರಿ ಲೆಕ್ಕ ಮಲ್ತ ತೋಜಪಾಯರು ನಿಕ್ಲು ಮಲ್ತನ ಮಾತ ದುಮ್ಮುದ ಪ್ರೋಗ್ರಾಮ್ ಎಲ್ಲ ಮತ್ತ ತೂವೊಂದಿತ್ತೇನೆ ಬಾರಿ ಎಡ್ಡೆ ಮಲ್ದರು. ಅಂಚನೆ ಇಂದು ನಮ್ಮನ ಸ್ವಾತಂತ್ರ್ಯ ಉತ್ಸವದ ಸಮಯ ಒಂದಿಪ್ಪನ ಈ ಪೊರ್ತುಡು ನಮ್ಮ ಒರಿ ಹಿರಿಯರಾಯನ ಬಂಡಾರ್ ಬಂಡಾರ್ಲನ್ ಲೆತ್ತದು ಈ ಕಾರ್ಯಕ್ರಮ ಉದಿಪನ ಮಲ್ತಾರು. ಆರ್ ಆರು ಬಾರ್ ಲಾಯ್ಕಡ್ ಪಾತ್ರೆಯರು ನಮ್ಮ ಈ ನಮ್ಮ ನಮ್ಮ ದೇಶನು ರಕ್ಷಣೆ ಮಲ್ತೊಂದಿಪ್ಪನ ಅಂಚಿನ ಸೈನಿಕರಿಗೊಂಜಿ ಈ ಅಕ್ಲೆಗೊಂಜಿ ಕೃತಜ್ಞತೆ ಕೊರ್ಪುನ ಅಂಚಿನಲ್ಲ ಒಂದೊಂಜಿ ಕಾರ್ಯಕ್ರಮ ಆಂಡ್ ಬಾರಿ ಶೋಕ್ ಆಂಡ್ ಉಂದೆನ್ ಆಯೋಜನೆ ಮಲ್ತನಂಚಿನ ರಮಣದಣ್ಣ ಬೊಕ್ಕ ಈರ್ನ ಮಾತ ತಂಡದ ಅಕ್ಲೆಗ್ ಎಂಕ್ಲನ ಎನ್ನ ಉಡಲ್ ಸೊಲ್ಮೇಲು ಇಂಚಿನೆ ಮಿತ್ತುಗಳ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಆವಡು ಪಣದು ಬಯಕುವೆ. ಅಂಚನೆ ಇಂಚನೆ ಎಂಕಲ್ನ ಆಟದ ಉದಿಪನದ ಒಂಜಿ ವರ್ಚುವಲ್ ಲೇಸ್ ಎಂಕ್ಲು ಆಟ ಪಂಡ ಆಲ್ ಅಮೆರಿಕ ತುಳು ಅಸೋಸಿಯೇಷನ್ ಅವು ಇಂಚಪ ಎಂಕ್ಲು ಸುರು ಮಲ್ತ ಮೂಲ ಇಡೀ ಅಮೆರಿಕ ಒಂಜಿ ತುಳುಕೂಟ ಅಂದ್ ಐತ ಲೇಸ್ ಎಂಕ್ಲು ಈ ಮಾರನೇಮಿದ ಪೊರ್ತು ಮಲ್ಪೊಡುಂದುಲ್ಲ ಐಕ್ ನಿಕಲ್ ಮಾತಾಡಿನ ಸಹಕಾರ ಇಪ್ಪಾಡು ಎಂಕುಲು ನಿಕಲ್ ಪೂರ ತೆರಿಪಾಪ ಸೊಲ್ಮೇಲು ಪೊರ್ಲುದ ಭಾಸ್ಕರಣ್ಣ ನಿಜವಾದ್ಲ ನಿಗ್ಲಿಗಿದ್ದ ಅಲ್ಪ ಆಫೀಸ್ ಟೈಮ್ ಇತ್ತದಿಲ್ಲ ಲೆತ್ತಿನ ಎಂಕಲ್ ಒಂಜಿ ಕೋರಿಕೆಗೆ ಬರ್ತದೆ ಈ ಪೊರ್ಲುದ ಲೇಸನ್ ತುಯ್ಯರು ದಯಪಂಡ ಎಕಡೆ ಅನ್ಪಂಡಲೇಕ ಕಲಾವಿದರಿಗೆ ಕಲೆನೆ ಆಗ್ಲಿಕ್ಕೆ ಪೂರಲ ನುಪ್ಪುಲ ಪೂರಲ ಪನೊಲಿ ಅಕ್ಲೆಗ್ ಅಂಚಿನ ಕಲಾವಿದರೇನು ಲೋಕಗು ಮುಟ್ಟಾವನಂಚಿನ ಬೇಲೆ ನಾವು ಮಾತಿರ್ಲ ಸೇರಾದ್ ಮಲ್ಪೊಡು. ಅತ್ಯತೆ ಕಲಾವಿದರೇನು ಈ ಒಂಜಿ ಸಂಕಟದ ಕೊರೋನಾ ಪನ್ಪಿನ ಮಹಾಮಾರಿ ಬತ್ತದೆ ಮಾತಿರ್ಲ ಬಂಗೊಡುಪುನ ಪೊರ್ಲುಡು ಆ ನಮಲ ಬಾರಿ ಬಂಗೊಡುಲ್ಲ ಆಂಡಲ ಎಕಡೆ ಜಯರಾಮನ್ಯ ಪಂಡಿ ಪಾತಿರದ ಲೆಕ್ಕನೆ ಮೂಜಿ ಪೊರ್ತು ಪೊರ್ಲ ಗಂಟದ ಒಣಸು ಮಲ್ಪೊಂದು ತಂದಂಡ ಐಟ್ ಒಂಜಿ ಪೊರ್ತುನು ಖಾಲಿ ತೆಲಿ ಬರೊಂದು ಅವೇನು ನರೊಲಿ ಸಂಕಟದಾಯಕ ಒಂಜಿ ಸಹಕಾರ ಮಲ್ಪುನಂಚ ಬೇಲೆ ನಮ ತುಳುವೆರ್ ಮಲ್ಪೊಡು. ಅಂಚ ಮಾತೆರ್ನಲ ಸಹಕಾರ ಸದಾಕಾಲ ಉಪ್ಪಡು ಪನ್ಪಿನ ಕೊರಿಗೆ ನಮ್ಮೆಟ್ಟು ಏನ್ ಅಡಿಗೆರುಲ್ಲೇರು ಅಡಿಗೆರ ಇನ್ನೊಂಜಿ ರಡ್ಡು ಪಾತೆರ ಪೊರ್ಲುದ ಪಾತೆರ ಬೋಡು ಎಂಕ್. ಅವೇ ತುಳುನಾಡ ಐಸಿರಿ ಒಂಜಿ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲುಡೆ ಮಾಡ್ತಾರೆ. ನಮ್ಮ ತುಳುವೆರ ಪಂಟ ಅಂಚನೆ ಓಲೆ ಇಪ್ಪಡು ಎಂಚನೆ ಇಪ್ಪಡು ನಮ್ಮ ಸಂಸ್ಕೃತಿ ನಮ್ಮ ಕ್ರಮನ ಬುಡ್ತಿ ಪೂಜೆರು ಅಂಚನೆ ಓಲಿ ತಿಂಟ್ಲ ಐನ ತುಳುತ ಪೆರ್ಮೆನೆ ಮಾಲ್ತದಿಕ್ಕ ಪರಡುವೆರು. ನಮ್ಮ ದೇಶ ಬುಡ್ತು ಹೋಡ್ಲ ಕಡಲಾಯರಡಿ ತಿಂಟ್ಲ ತುಳುತ ಒಂಜಿ ಗೌರವನು ಏಪ್ಪಲ ಒರಿ ಪಾಪೆರು ಐಟ್ ಒಮ್ಮನ್ ತುಳುವೆರ್ಲ ಬಹಳ ದುಂಬುಳ್ಳೇರು ಬಣ್ಯರ ಖುಷಿ ಪಡ್ಪೇನು. ಪಂಟ ಇನ್ನೊಂಜಿ ಸ್ಕ್ವಾಡನ್ ಲೀಡರ್ ಬತ್ತದ ಪಾತಿರೇರು ಬಾರಿ ಪೊರ್ಲುತ ಪಾತೆರ ಅರಿದ ಬೊಕ ನಿರೂಪಕರ್ನ ಎಂಕ್ ಮಸ್ತ್ ಖುಷಿ ಆಂಡ್. ವಾ ಪೊರ್ಲುತ ಭಾಷೆ ವಾ ಪೊರ್ಲುತ ನಿರೂಪಣೆ ಅಂಚನೆ ರಮಾನಂದೇರ್ನವಲ ಎಂಕ್ ಮಸ್ತ್ ಖುಷಿ ಆಪುಂಡು. ಒಂಜಿ ನಿಮಿಷದ ಸಮಯ ಹಾಲ್ ಮಲ್ತೊಂಡು ಜೇರು ಅಂಚನೆ ಬತ್ತಿನ ಮಾತೆರ್ಲ ಎಣ್ಣೊಂಡುವೆರು ಮಾಲ್ತೆರ್ಲ ತೊಡಗಿಸಾಣುಪೆರು. ಆರ್ನ ಒಂಜಿ ತರೆಟಿಪ್ಪುನ ಭಾವನೆಗಳನ್ನ ವ್ಯಕ್ತಪಡಿಸಾಪುನ ರೀತಿ ಇಪ್ಪು ಬುಕ್ಕ ಆ ಜೋಕಲ್ನ ಕಾರ್ಯಕ್ರಮಗಳು ಒಯ್ಯಿನ ಪನ್ಪುಣೆ ಒಂಜೆರ್ತು ಒಂಜಿ ಒಂಜೆರ್ತು ಒಂಜಿ ಮಾಲ್ತೆಲ ಪೊರ್ಲಾತುಂಡು. ಒವ್ವೇದಾಗಿಟ್ಲ ಒಂತೆಲ ಸಮಯ ಹಾಳಾತಿಜಿ ಆತು ಪೊರ್ಲಟೆ ನಡಪಾತು ಕೊರ್ತಾರೆ. ನಿಜವಾದ ಪನ್ಪುಂಡ ನಿಕ್ಲೊಂಜಿ ಮಾದರಿಂದ ಪಣಿಯರ ಮಸ್ತ್ ಖುಷಿ ಆಪುಂಡು. ತುಳುವೆರೆ ಪಂಟ ಇಂಚ ತುಳು ಮನಸ್ಸು ಪಂಟ ಇಂಚ ತುಳು ನಾಡು ಪಂಟ ಇಂಚ ಇಂದು ಮಾಲ್ತ ಒಟ್ಟು ಸೇರಿನಾಗ ಇಂಚನ ಕಾರ್ಯಕ್ರಮಗಳು ಕೂಡುದು ಬರಕೊಂಡು ಪಣಿಯರ ಮಸ್ತ್ ಖುಷಿ ಆಪುಂಡು. ರಮಂದರೆ ಈರ್ನ ಒಂಜಿ ಹುರುಪು ಉಂಡತಿ ಇಂಚನೆ ನನ್ನ ದುಂಬುಕು ಪೋವಡೆ ಈರು ಮಾಲ್ತರಿಗಳ ಮಾದರಿ ಆಯರೆ ಈರೊಟ್ಟಿಗೆ ಏತು ಜನ ಸೇರಿದ್ರೆ ಕೆಲವರು ಕುದೇರು ಮಾಲ್ತ ಪಂಡರು ಅವಲ ಆತೆ ಮುಖ್ಯ ಮಾಲ್ತರ್ಲ ಒಟ್ಟು ಸೇರ್ಸಾವಂತು ಒಟ್ಟು ನಡಪಾವಂತು ಒಂಜಿ ಸಂಸ್ಕೃತಿ ಉಂಡತಿ ಅವು ಈರಿಟ ಉಂಟು. ಐನು ಬುಳೆಪಾಲೆ ಅಂಚನೆ ಐನು ತೂತು ನಮಲ ಕಲ್ಪುವ ಅಂಚನೆ ರಾಜಧಾನಿ ಬೆಂಗಳೂರು ಮಾಲ್ತೆರೆ ಪರವಾತು ಈರೆಗೆ ಅಂಚನೆ ಈರೆ ಸಂಸ್ಥೆಗೆ ಕಲಾವಿದರ ನಕ್ಲೆಗೆ ನಿಟ್ಟು ಸೇರಿನ ತಂತ್ರಜ್ಞರಿಗೆ ಪೂರ ಸೊಲ್ಮೆ ಸಂದ ಒಳ್ಳೆ ಸೊಲ್ಮೆಲು. ಮಾಮಲ್ಲ ಮಾಮಲ್ಲ ಪಾತೆರ ಅಡಿಗಣ್ಣ ದಯಗೊಂಡ ಇನಿ ಎಂಕಲ ಒಮಾನ್ ತುಳುವೆರ್ನ ಚಾವಡಿ ದಾದ ಪಂಡ ಏರ್ಲ ದಾದ ಅಂದ್ ಕೇಂದ್ರ ನನ್ನ ಇನಿ ಎಂಕಲು ಪತ್ತಪ್ಪೆ ತುಳುವೆರ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಇನಿ ಈ ಊರುಡು ಬರ್ತದೆ ಈ ತುಳು ಭಾಷೆನೆ ತುಳುಕು ಬೋಡುದು ಪೂರ್ವಮುನಕುಲು ಎಂಕಲು ಮಾತೆರ್ಲ ಮೂಲು ಹೂವೆ ಪಟ್ಟದ ಆಸೆ ದೀವಲ್ಲ ಅಪ್ಪೆನ ಸೇವೆ ಮಲ್ಪ ಪಂಡ ಜೈದಿನಕುಲು ನಿತ್ಯ ನಿರಂತರ.